ಅಸ್ಮಿ ಉಡುಪಿ ರಿಯಲ್ ಲೈಫ್ ಕನ್ನಡ ತುಳು ಹಿಂದಿ ಬ್ಲಾಗ್ ಚಾನಲ್ ಉಂಡಾ ಅಸ್ಮಿ ಚಾನಲ್ ಉಂಡಾ ಎಂಚೊಲ್ಲರು ಸೌಖ್ಯ ತುಳು ಹಿಂದಿ ಬ್ಲಾಗ್ ಚಾನಲ್ ಉಂಡು ಓಕೆ ಎಂಕ್ ಕಮೆಂಟ್ ಪಾಡ್ಲೇವಾ ಯಾನು ಚಾನಲ್ ಸಪೋರ್ಟ್ ಓಕೆ ಓಕೆ ಥ್ಯಾಂಕ್ ಯು ಗೊತ್ತಾನ್ ಎಂಕ್ ಕಮೆಂಟ್ ಪಾಡ್ಲೆ ಯಾನು ಸಪೋರ್ಟ್ ಮನ್ಪೆ ಎನ್ನ ಚಾನಲ್ಗೆ ಸಪೋರ್ಟ್ ಮನ್ಪಲೆ ಸಬ್ ಮನ್ಪಲೆ ಮನ್ಪೆ ಓಕೆನಾ ಓಕೆ ಥ್ಯಾಂಕ್ ಯು 4 ಜನರಲ್ಲಿ 2 ಲೈಕ್ ಗುಡುಂಜೇರು ಶೋಭಾ ಕವಿತಾ ಆ್ಯಂಡ್ ಪ್ರವೀಣ್ ಕೇಶವಣ್ಣ ವಾಣಿ ಮಾತವಲ್ಲೇರು ಸಚ್ಚು ಲಾಗ್ ಮನ್ಪರ ಅಶ್ಮಿತ್ ಬ್ಲಾಗ್ ಮನ್ಪರ ಸುಳ್ಳು ಬಿಸಲಿ ಯಾನ್ ಕೊರ್ಪುಜಿ ತೀರುಂಡದ ಎಪ್ಪಲೆ ಆ ಮಲ್ಲೆಜ್ಜಿ ಕೊರೊಡ್ಸಿ ಹಿಂಗ ತೀರುಜಿ ಅದು ಎಪ್ಪುಲ್ನೆಜ್ಜಿ ನೀರು ಸುಡು ಬಿಸಿಲು ಕೇಶವಣ್ಣ ಹೆಂಗ್ ಗೊತ್ತಾನ ಕೇಶವಣ್ಣಿ ಹೆಂಗ್ ಕೊರ್ಪುಜಿ ತೀರ್ನ ದೇವತಲ್ಲೆ ದೇತನ ಅಂತಿಲ್ಲ ಒಂತ ಬರ್ತಾವಡು ಅವೇ ಹೆಂಗೆಲ್ಲ ಮಾತ ಜನ ಬರಡು ಹಾಯ್ ಅಕ್ಕು ಹಾಯ್ ಶೋಭಾ ನೀರು ಸುಡು ಬಿಸಿಲು ನೀ ಓಯ್ ಕೇಶವಣ್ಣ ಮುಲ ಅಶ್ಮಿತ್ ಉಲ್ಲೇರು ಉಡುಪಿ ಚಾನಲ್ ಸಪೋರ್ಟ್ ಮನ್ಪಲೆ ಶೋಭಾ ಅಶ್ಮಿತ್ ಉಡುಪಿಲೇರು ಚಾನಲ್ಗೆ ಸಪೋರ್ಟ್ ಮನ್ಪಲೆ ಮಾತಾ ಓಲೇರು ಮಾತಾ ಕವಿತಾ ಯಾನ್ ಬತ್ತೆ ಕವಿತಾ ಬತ್ತಾಲ್ ಮೂಜಿ ಬತ್ತಡು ನನಂಜೋಡು ಮೂಜಿ ಲೈಕೋರು ಮಲ್ಪಲೆ ಬೆಲೆ ಮಲ್ಪಲೆ ಅಸ್ಮಿಗೆ ಉಡುಪಿ ಅಸ್ಮಿತ್ ಉಡುಪಿ ಅರೆಗೆ ಚಾನಲ್ಗೆ ಸಪೋರ್ಟ್ ಮನ್ಪಲೆ ಯಾನ್ ಬತ್ತೆ ಇಲ್ಲ ಬತ್ತನ ಪೂರ ಒಟ್ಟಿಗೆ ಬರ್ತೀನಿ ಈಗ ಒಂಜೇ ಬಸ್ಸರು ಬರ್ತೀನ ಪ್ರವೀಣ ಒಂಜೇ ಬಸ್ಸರು ಬರ್ತೀನ ಮಾತಾ ಅವೇರು ಸುಡು ಬಿಸಿಲು ಗೊತ್ತುಂಡ ಅಣ್ಣ ಹಾಯ್ ಅಕ್ಷಿತಾ ಕೂರ್ಗ್ ಬರ್ತೀರ ಹಲೋ ಅಕ್ಷಿತಾ ಎಂಜೋಲರು ಸುಡು ಬಿಸಿಲು ರಾಧಿ ಅಂಬಿ ಬೆಜ್ಜ ಅಲ್ಲ ಅಚ್ಚು ಅಂಬಿ ಬೆಜ್ಜರೆಗೈ ಇದು ಏನು ಗೊತ್ತುಂಡ ಕೇಶವನ್ನೇ ಪ್ರವೀಣ್ ಅಂದ ಹಾಯ್ ಶೋಭಾ ಎಂಕ್ಲು ಇತ್ತಿನ ನಿಖುಲ್ ಬತ್ತಿನ ಗಾಡಿ ಡಾಕುಲ್ ಪೂರ ಬತ್ತಿನ ಒಟ್ಟಿಗೆ ಜತ್ತಿನ ನಿಖುಲ್ ಅಂಚನ ಟಿಕೆಟ್ ಏರ್ಕೊರ್ನಿ ಅಕ್ಕ ಪಿನ್ ಮಾಡಿ ಸ್ವಲ್ಪ ಟೈಮ್ ನಿಲ್ಲಿ ಮಾಡ್ತೇನೆ ಗ್ರಹಣತ ಅಂಚ ಬಿಸಿಲು ಬೇದಿ ಅಂದು ಮಾರೆ ನಿಗ್ರಹಣ ದಾದಿಯರು ಪಿನ್ ಮಲ್ಪುನ ನೀರು ಮಾತ್ರ ತೋಜಾರ್ ಮೆಸೇಜ್ ಇದ್ದ ಬುಕ್ಕ ಲೈಕ್ ಅಂದ ವಂಚೇನಿ ಗೊತ್ತಿದ್ದು ಹ್ಯಾಂಗ್ ಅಪ್ ಸಪೋರ್ಟ್ ಮಾಡಿ ಫ್ರೆಂಡ್ಸ್ ನನ್ನ ಚಾನೆಲ್ ಅಶ್ವಿತಾಗ ಒಂದು ಸಪೋರ್ಟ್ ಮನ್ಪಲೆ ಅಂಚೆನೆ ಮೂಲು ಅಶ್ವಿತ್ ಮನ್ ಏರ್ ಮಾರ ಪುದರ್ಲ ಮತ ತಗೊಂಡ ಅಸ್ಮಿತ್ ಉಡುಪಿದಾರಲ್ಲ ರಾರೆಗ್ಲ ಇದು ಯಾರು ಗೊತ್ತುಂಡ ಅಕ್ಷಿತಾ ಇವರಿಗೆ ಅಸ್ಮಿತ್ಗೆ ಚಾನಲ್ಗೆ ಸಪೋರ್ಟ್ ಮಾಡಿ ಅದು ಅವರು ಮಾಡ್ತಾರೆ ಉಡುಪಿ ಅಸ್ಮಿತ್ ಉಡುಪಿ ಅಕ್ಷಿತಾ ಕೋರ್ಗು ಅವರವ್ರಿಗೆ ಅದು ಮಾಡಿ ಕನೆಕ್ಟ್ ಆಗ್ತಾರೆ ಆಯ್ತಾ ಆಯ್ ಮಾತೇರಿಗ್ಲಾ ಅನ್ನಗ್ಲಾ ಅಕ್ಷಿತಾ ಗಿಫ್ಟ್ ಕೊಟ್ಟೆ ಅಕ್ಷಿತಾ ಅವ್ರು ಗಿಫ್ಟ್ ಕೊಟ್ಟರು ನೀವು ವಾಪಸ್ ಮಾಡಿ ಅದು ರಿಟರ್ನ್ ಗೋಪಾಲಕೃಷ್ಣ ಬತ್ತೇರು ಸೀಡ್ ಹಾಯ್ ಗೋಪಾಲಕೃಷ್ಣ ಬೆಲೆ ಬರ್ಪರ ಒಟ್ಟಿಗೆ ಅಂಬಿ ಪೆಜ್ಜಾರೆ ಕೇಶವನ್ನ ಆರು ಸುಡು ಬಿಸುದಿಲ್ಲ ಪ್ರವೀಣ್ ಕುಮಾರ್ ಆಯ್ ಮಾತೇರಿಗ್ಲಾ ಆಯ್ ಸುಡು ಬಿಸಿಲು ಪುಲ್ಯ ಕಾಂಡೆನೇ ಕುಪ್ಪಿ ಪರ್ಸ್
ಕುಪ್ಪಿ ಪರ್ಸುಡು ಜೈದೇರ ದಾದಮನ್ ಬರಿ. ಹಲೋ ಅಕ್ಕ ಗೋಪಾಲ ಗೋಪಾಲ್ ಕೃಷ್ಣ ಬರ್ತೀರ. ಹಲೋ ಅಕ್ಕ ಗೋಪಾಲ್ ಎಂಚೊಲ್ಲರು ಸೌಖ್ಯತೆ ಗ್ರಾಣತ ಯಾನು 5 ಗಂಟೆಗೆ ಉಂಡೆ ಯಾನ ಬೇಗ ಉಂಡೆ ಎನ್ನ ಮನಸ್ಸು ನನ್ನ ಮನಸ್ಸು ಲಕ್ಕೆರಿಜ್ಜಾನು ಶೋಭಾ 5 ಗಂಟೆಗೆ ನಿಮ್ಮ ಮನಸ್ಸು ಬಂತಲ್ಗೆ. ಶೋಭಾ ಅರುಣಣ್ಣನ ಪ್ರೊಫೈಲ್ ತುಲಿ ಹಾ ಓಲಿಯಾ ಪಾಡ್ದಾನ ಈ ಪಾಡ್ದಾನ ಮಗ್ಗೆನೆ ಮುಖ ಭಾವನ ಪೂರಾ ಪಿಕ್ಕೊಂಡು ವೈಟ್ ಯಾನಿತ್ತೆ ವನಸ್ ಮಲ್ಪರ ಕುಲ್ಲಿನಿ ಈ ಆ್ಯಪಲ್ ಅಂಚೇನೆ ಇದು ಪೊರ್ತುಗ ನನ್ನ ಚಂದ್ರ ಬರ್ಪ ಸುಡು ಬಿಸಿಲು ಬರ್ಸ ಇಜ್ಜ ಎಲ್ಲ ಬರ್ಸ ಇನ್ಸ್ಟಡ್ ಯಾನು ಬತ್ತೀನಿ 6 ಬಟ್ಟೆ ಬರ್ತೇವರಿಗೆ ಅಂಬಿ ಬೆಜ್ಜಿ ಕುದರ್ದಾದ ಅಪ್ಪಣ್ಣ ಅಂಬಿ ಬೆಜ್ಜಿಡ್ದಾಲ ತಪ್ಪಿಜ್ಜಿ 24 ಗಂಟೆ ಆಯ್ನ ಮೇರೇಜ್ಗೆ ಕ್ಲೀನ್ ಒಂಜಿ ವರ್ಷ ಆಂಡು ಏನ ಎನ್ನ ಆಂಡು ವನಸ್ಸು ದಾದ ಕಜಿ ಪಚ್ಚು ಕೋರಿ ಐನಿ ಬಾವಿ ಗರಡಿ ಜಪ್ಪುನ ಉಂಡು ಬೊಂಬೈ ಡಿಪ್ಪುನಿಯೇ ಮೋರ ವನಿತ ಬೈಜತೇನಿ ಹಾ ಕುಲ್ಲುದು 5 ಮಿನಿಟ್ಸ್ ಆನಗ ಸ್ಟಾರ್ಟ್ ಮಾಡ್ತಾಯಿರು ಯಾ ಬೇಗ ಮಾಡ್ಕೊಂಡಿರ್ತದೆ ಅಂಚ ಬಕ್ಕಂತ ಬುರ್ಚಿ ಮಾತ ಇನ್ನು ಗ್ರಾನತ ಅಂಚ ಪಚ್ಚು ಪಚ್ಚು ರಚ್ಚು ವ್ಲಾಗ್ ಅಂದ ನಿಗ್ ಗುರ್ತುಂಡ ಪಚ್ಚು ರಚ್ಚು ವ್ಲಾಗ್ ನಿಗ್ ಗುರ್ತುಂಡ ಶೋಭಾ ಗುರ್ತುಂಡ ಸುಬಿಸಿಲು ಅತ್ತು ಶೋಭಾ ದುಬಾಯ್ ಅಂದ ಶೋಭಾ ಕೇಶವನ್ನ ಯಾನು ಪಾತೆರುಜಿ ಕೋಪ ಪಡಾಡ ಮ್ಯಾಂಗ್ಳೂರ್ ಬತ್ತೇರು ಓ ಅಕ್ಕ ಇಂಚ ಉಳ್ಳರು ತರಬೇನೆ ಕಮ್ಮಿ ಆಂಡ ಕಮ್ಮಿ ಇತ್ತೆ ಆಂಡ್ ಪಂಡ ಯಾನು ಕುಲ್ನಾಕನೆ ಟ್ಯಾಬ್ಲೆಟ್ ತಂದೆ ಗುಲ್ಲುನು ಬೊಕ್ಕ ಎಲ್ಲ ಕಾಂಡೆ ಸರಿ ಎಲ್ಲ ಕೋಪೆ ಮಾಡ್ತದೆ ದಾಯಿಗೆ ಈರು ಕೋಡೆ ನೆತ್ತಿ ಸೇರ್ ಬಂದದ ಈಗ ಕೋಪಗೆ ಅಲ್ಲ ಬತ್ತೀನಿ ಬೋರ್ ಮಂಡ ತಪಲೆ ಕವಿತಾ ದಾದಾ ಇಗು ಗಾಡಿದ ತೂಪೆ ಟ್ಯೂಬುಲೆಸ್ ಟೈರ್ಗೆ ಏತಾಪುಂಡು ಕೇನಂಡ ಕೇಶವನ್ನರ ಧನಮೂರ್ತಿ ಕಲಿವೆದಿ ಒಲ್ಲಲು ದಾದೇ ಕೇಶವನ್ನ ವನಿತಾನ ಪಾಪ ವನಿತಾ ಬನ್ನ ಅಂಚ ಬೇಗ ಬತ್ತಿನ ಅಂದ್ ಏರು ಸಚ್ಚುಲೆ ತಪ್ಪು ಅಮ್ಮಿ ತುಂಬರೆ ಟೆಂಪಲ್ ನಿಕ್ಕತ್ತ 1,000 ಏನ್ ಬರ್ಪಿತ್ತೆ ಇಂಕ್ ಕಾಲ್ ಬರ್ತುಂಡು ಓಕೆ ಕಾಲ್ ಬತ್ತೇರು ಪ್ರವೀಣ್ ಕುಮಾರ್ ಸಚ್ಚು ಸಚಿನ್ ಅಂದು ಉಂಡು 4,000 40,000ಗೆ ನಿಖುಲು ಜಾಸ್ತಿ ರೇಟ್ ಬಂದು ಕಾಸೇ ಮಲ್ಪುನು ತಪಲೆ ಏರಕ್ಕ ತಪಲೆ ಮೂಲಲೆ ನಮ್ಮ ಸಚ್ಚು ಬೋರ್ಮಂಡೆ ತೋಜುನೇರಿಗ ತಪಲೆ ಬೋರ್ಮಂಡೆ
ದಾದಿ ಗೊತ್ತುಂಡೆ ಮೇರ್ನ ಅರವಿಂದ್ ಬೋಳರ್ನ ಫೋಟೋ ಪಾಡ್ದಿನಿ ಮಾರ್ರೆ ಮಂಗಿ ತಪಾಲ ಸಚ್ಚು ಸಚಿನ್ ಅಂಬಿ ಬೇಜಾರೆ ಬಾಪನ ಯಾನ್ ಗಾಡಿ ಶೇರ್ ಪನ್ನಿ ಯಾನು ಗಾಡಿಗೆ ಸೇರ್ಡ್ ಪನ್ನಿ ಗಾಡಿಗೆ ಶೇರ್ ಸೋಬಾ ದೊಡ್ಡ ಡಿ ಪಿ ಚೇಂಜ್ ಮಲ್ಪಾರ ಸನ್ನಿ ಏರಿಗ ಶೋಭಾ ಗ್ರಹಣಜ್ಜ ಇಜ್ಜಿ ಎಂಕ್ಲೆ ಮತ್ತ ಗ್ರಹಣಜ್ಜಿ ದೊಡ್ಡ ಏರ್ನ ಶೋಭಾ ದೊಡ್ಡ ಹೀಗೆ ಸಚ್ಚಿಗೆ ದೊಡ್ಡಗೆ ಬೋರ್ಮಂಡೆ ಇರಕ್ಕ ಬೋರ್ಮಂಡೆ ಆಯ್ನೆ ತಪಲೆ ನಮ್ಮ ಸಚಿನ್ ಸಚ್ಚು ಉಳ್ಳೈತೆ ಒಂಚೂರು ಓದಿಲ್ಲ ಅಲ್ವಾ ಬೋರ್ಮಂಡೆ ಆಯ್ನೆ ಐಕೆ ಸಚಿನ್ ಸಚ್ಚು ಬೋರ್ಮಂಡೆ ದೀತೀನಿ ತಪಲೆ 5 ಗಂಟೆಗೆ ಆಲ್ ಬೇಗ ಉಂಡಲ್ಲಿನಿ ಶೋಭಾ ಲೈವ್ ಇಡು ಮಸ್ತ್ ಪ್ರಪೋಸ್ ಉಂಡು ಅಂದ ಮಾರೆ ಆಲ್ ಫುಲ್ಲು ಗ್ರೇಟ್ ದಾದೆ ಪ್ರಪೋಸ್ ಏರಿಗೂ ನಿಕ್ಕಿಗೆ ಎಂಕತ್ತು ನಿಕ್ ಬಂಜಿಗೆ ಹಾಕದು ಕಾಸು ಮಲ್ಪುನ ಮಾರ ಇವನ್ ಕೆಲಸ ಅನ್ಪು ತಿರ್ಗುದುಂಟು ನನ್ನ ಬೇರಿಕೆ ಹಾಕದ್ ಕಾಸು ಬಂಪುಗ ಒಪ್ಪಡ ಬಲ್ಲೆ എന്നപ്പോ പോത്തിരിയാ ആർപ്പോതെല്ലാം 2 ವರ್ಷ ನಿನ್ನಂಚೆನೆ ಬಾತಿರ್ಲ ಮಾತ ಬೋರ್ಮಂಡೆ ಪ್ರವೀಣನ್ನ ಬಾರಿ ಕೋಪಡ್ತಲ್ಲ ಓಲ್ಲೇರು ಪೂರ ಐಡ್ ಉಳ್ಳೇರ ಐಡು ಪೂರ ತಿರ್ತವೇದೇರು ಅಕ್ಷಿತಾ ಕೂರ್ಗ ಅಶ್ರಫ್ ಇದನ್ನ ರಿಟರ್ನ್ ಸಬ್ ಮಾಡಿದ್ದೀನಿ ನೀರಿಗ ರಿಟರ್ನ್ ಸಬ್ ಮಂದಲ್ಗೆವೆ ಬಾಕಿದಕ್ಕೆಲ್ಲ ಇಜ್ಜಿ ನಿಕ್ಕ ಮಾತ್ರ ಜಾಸ್ತಿ ರೇಟ್ ಶೋಭಾ ಕ್ಯೂಟ್ ಅತಯ ಇದು ಇಪ್ಪಡು ಇತ್ತದು ನೆರ್ರೆ ಅಂದ್ ಶೋಭಾ ಸಿಸ್ಟರ್ ಗಿಫ್ಟ್ ಕೊಡ್ತೇವೆ ಮ್ಯಾಂಗ್ಳೂರು ಓ ಅಸ್ರಪ್ಪು ದಾದಿ ಗೊತ್ತುಂಡೆ ಮೇರೆ ಶೋಭಾಗ ಚಾನಲ್ ಇಜ್ಜಿ ಅವು ದಾದ ನಾ 5 ಮಂತ್ ಪೋತಿನ್ಗೆ ಬಗ ದಾಲ್ ಹೆಚ್ಚಿ ಓಕೆ ಥ್ಯಾಂಕ್ ಯು ಮಂತೆ ಕೋರಿ ಪುತ್ತದು ಕಮ್ಮಿ ಇರ್ನ ತರ ಶೋಭಕ್ಕ ಸಬ್ ಮಾಡ್ತೀರಾ ಶೋಭನಿಗೆ ಚಾನಲ್ ಇಲ್ಲ ಆಯ್ತಾ ಅಕ್ಷಿತಾ ಹಾಯ್ ಅಕ್ಕ ಸಬ್ ಮಾಡುವ ಮಾಡ್ತಾರೆ ಅವರಾಯ್ತಾ ಸಬ್ಮಿಟ್ ಮೆಸೇಜ್ ಹಾಂ सबोपर अक्षी सबोपर ना रा अक्षी रिटर्न कोरलेवे शोभा सिस्टर अंद पिर कोर दिवडचवा शोभा यालना पातेजेरु यान अरड पातेरुजी एरड शोभड कोपನ ಕೇಶವನ್ನೇ ನಿರ್ಪುಜೇರು ಕವಿ ನಿಕ್ಕೇಪ ಗುಡ್ ಮಾರ್ನಿಂಗ್ ಆತಿಂದು ಗುಡ್ ನೈಟ್ ದಾನೆ ಇಂದು ಎಂಚಿನ ಗ್ರಾಣ ಅದು ಕಾಂಡ ತೋಜಿನ ಸುವಸ್ಕೋಟಿಯ ಓ ಕವಿತಾ ಓಗೆ ಯಾನ್ ಎಕಡೆ ಬಂಡೆ ಇನಿ ಬೇಗ ಅಂದಿಯ ಇಜ್ಜಿಯ ಒರ್ಂಬ ಕಾಲಿಕ್ಗೆ ಗ್ರಹಣ ಬರ್ತಾರ ಎಂಕಲ ಮತ್ತು ಒಂದು ಸಾಂಡು ಅಂದ ಆಪಾತಿರುಜಿ ಎಂತೂತಜಿ ರಿಟರ್ನ್ ದೆತ್ತೆ ದಾಯಿಗೆ ಏನ ರಿಟರ್ನ್ ದೆತ್ತೀನಿ ಶೋಭನನ ಅಲ್ಲಿಗೆ ಚಾನಲ್ ಇಜ್ಜಿ ಶೋಭಾಗ ದಿಷ್ಟು ದೆಪ್ಪೇರು ಯಬ್ಬ ಒಂದು ಏರು ಮಾರ ಅಜ್ಜಿ ಕತೆ ಸಚ್ಚು ನಿನ್ನ ಅಜ್ಜಿ ಬರ್ತೀರಿ ಕತೆ ಬಂದ ಕತೆಗೆ ಏನು ಅಜ್ಜಿದ ಒಂಜಿ ಕತೆ ಬಲ್ಲೆ ಅಜ್ಜಿ ಒಂಜಿ ಕತೆ ಬಲ್ಲೆ ಮಾರ್ರೆ ಓ ಮಾತ ಕತೆ ಬರ್ಪುಂಡು ಮಾರ್ರೆ ಒಂಜಿ ಕತೆ ಅಜ್ಜಿ ಕತೆ ಬತ್ತೇರು ಬೈಕರಾರ ಅಜ್ಜಿ ಕತೆ ಸ್ಯಾಂಡಲ್ವುಡ್ ಸೆಲೆಬ್ರಿಟಿ ಆಯ್ಸೈತೆ ಕೊಡೆ ಎಂಕ್ಲೆಗೊಂಜಿ ಅಜ್ಜಿ ಕತೆ ಕೇನೋಡು ಅಂದ ಮಸ್ತ್ ನೆನಪಾಪುನ ಅಜ್ಜಿ ಕತೆ ಕೇನರೆ ಕೋಡೆ ಹೈಡ್ ಮಾಡ್ತದೆ ತಕ್ಕ ಅಂದು ಶೋಭಾ ಕೋಡೆ ಹೈಡ್ ಮಂತಿತ್ತ
ಈ ಓಲ್ಲ ಇತ್ತ ಮೂಲುಲ್ಲ ನವಲುಲ್ಲ ರಜತ್ ಎನ್ನಿ ಕೀನೊಂದಿತ್ತೀರು ಅಂದ ಈ ಓಲಿತ್ತ ಇತ್ತ ಮೂಲುಲ್ಲ ನವಲುಲ್ಲನಾ ವರುಣ ಅಂದಕ್ಕ ಸಚಿನ್ ಅಂಕಲ್ ಇಜ್ಜೆರ ಸಚಿನ್ ಅಂಕಲ್ ಉಳ್ಳೇರು ಹೆಂಗೆ ಡೌಟ್ ఉంది ಸಚಿನ್ ಅಜ್ಜಿ ಕತೆ ಎಲ್ಲ ಒಂಜೇನಾ ದಾದನ ದಾದ ಶೋಭಾ ಅಜ್ಜನ ಕತೆ ಉಂಡ್ಗೆನಾ ಇತ್ತ ಅಜ್ಜಿ ಕತೆ ಬರ್ತೇನೆ ನಾನು ಅಲ್ಲ ಸ್ವೀಟಿ ಹಾಯ್ ಶೋಭಾ ಅಜ್ಜಿ ಕತೆ ಓವು ಕತೆ ಬೋಡು ಮಗ ಓವುಲ ಅಜ್ಜಿ ಈರೊಂಜಿ ಕತೆ ಪಂಡಾಡೆ ಎಂಕುಲ್ಕೇನು ಐತೆ ಇಂದಿಯರು ಸಚಿನ್ ಅಜ್ಜಿಯ ಪ್ರವೀಣ್ ಅಜ್ಜಿಯ ಶೋಭನ್ ಅಜ್ಜಿಯ ಒಂಜಿ ಊರುಡು ಒಂಜಿ ಪೊನ್ನು ಇತ್ತಲ್ಗೆ ಅಲ್ಲ ಪುದರ್ ಸೋಬಗೆ ಪುಟ್ಟ ನೇ ಅಜ್ಜಿ ಎಂಗ್ಲಿಗೆ ಒಂಜಿ ಕತೆ ಬಲ್ಲೆ ಶೋಕುದ ಸುವರ್ಸ್ ಕಾಯ್ತೆ ಗೋಬಿ ಬೋಡ ಇಜ್ಜಿ ಯಾನ್ ಗೋಬಿ ಬೋಡ ತಿನ್ಪುಜಿ ಮಾರೆ ಹುಷಾರಿಜ್ಜಿ ತರಬೇನೆ ಒಂಜಿ 2 ವಾರ ಅಂಡಿಯ ವರುಣು ತರಬೇನೆಡುಂಡತಾ ಇದು ಎಲ್ಲ ಪೋಡು ಮರ್ದು ಹುಷಾರಿಜ್ಜಿ ಎಲ್ಲ ಮರ್ದು ಪೋದು ಸ್ಕ್ಯಾನ್ ಮನ್ಪೋಡು ಮಂಡದ ಅಂಚಾತನ ಪರಿಸ್ಥಿತಿ ಒನಸಾಂಡ ನಿನ್ನ ಇವಲ್ಲ ಮುಲ್ಲನ ಉಲ್ಲನ ಯಾನ್ ಗೋಬಿ ಬುರ ತಿನ್ಬಿಟ್ಟು ಬಿಡ್ತೆ ಐಡು 9 ಜನ ಉಳ್ಳೇರು ಅಕುಲು ಕೆಬಿ ಕೊರ್ಪೇರು ಇಜ್ಜಿಯ 7 ಜನ ಉಪ್ಪುನ ಮಾರಾಯ್ತಿ ದಾದ ಎಲಿಯ ಮಂಡ್ಯಡ ದೀಪೆ ಕವಿ ಪುಂಡ್ಯ ಅಜ್ಜಿ ಕತೆ ಇನಿ ಕತೆ ಬಂಡ್ರೆ ಬಲ್ಲಿ ಮಗ ಗ್ರಾಣಾತ ಈರ್ ಮಲ್ಲೆಜ್ಜಿ ಈರ್ ಸೂರ್ಯನ ಕತೆ ಬನ್ನೆ ಈರ್ ಚಂದ್ರನ ಕತೆ ಬನ್ನ వచ్చి ಸೂರ್ಯನ ಕತೆ ಪಂಡೆ ಎಂಕುಲ್ಕೇನು ಚಂದ್ರಗ್ ಗ್ರಾಣಾತೆ ಇಜ್ಜಿ ಉಲ್ಲ ಅಜ್ಜಿ ಪುಳ್ಳಿಂಡೆ ಅಜ್ಜಿ ಕತೆ ಇರೇ ಪುಳ್ಳಿಂಡೆ ಅಜ್ಜಿ ಸಚಿನ್ ಅಜ್ಜಿ ಅಂದು ಸಚಿನ್ ಬಂದಾಗ ಮಾತ್ರ ಬರ್ಪಿನಿ ಅಜ್ಜಿ ಸಚಿನ್ ಇಜ್ಜನ ಬರ್ಪುಜೇರು ಕತೆ ನಾಳೆ ಹೇಳುತ್ತೇನೆ ಕೊಕ್ಕಡ ಏ ಕೊಕ್ಕ ಕವಿ ತೊಂದರ ಕರೆಕ್ಟ್ ನೀರು ಪಾಡ್ಲ ಪುಂಡಿ ಅಡಿಬತ್ತು ಆ ನೀರು ಪಾಡ್ದೆ ಬೈಪೋನಕು ಹಾಯ್ ಸಿಸ್ಟರ್ ಯಾವುದು ಕಣ್ಣಯ್ಯ ಬ್ಲಾಗ್ಸ್ ಹಾಯ್ ಸಿಸ್ಟರ್ ಹೌ ಆರ್ ಯು ಸಿಸ್ಟರ್ ಐ ಆಮ್ ಫೈನ್ ತಿನ್ನಾರ ಸಿಸ್ಟರ್ ತಿಂದೆ ಊಟ ಆಯ್ತು ಇವತ್ತು ಗ್ರಾಂಡ್ ಹಾಗೆ ಸಚಿನ್ಗೆ ಬೊಕ್ಕರೆಗ್ ದಾದನ ಲಿಂಕ್ ಉಪ್ಪೊಡು ಅಂದ ಲಿಂಕ್ ಉಂಡು ಅಜ್ಜಿಗೆ ಪುಲ್ಲಿ ಬೋಡು ನಿಕುಲೇ ಎನ್ನ ಪುಲ್ಲಿಯಲ್ಲೇ ಮಗ ಅಜ್ಜಿಗೆ ಮಾತ್ರ ಏತು ಪುಲ್ಲಿ ನಗಲಿರು ಮಾರ ಅಜ್ಜಿ ಮದಿ ಮಾತನೇರೀಗ ಅಜ್ಜಿ ಗಂಟೆಗೂ ಉಂಡೆ ಇತ್ತೆ ಬಡ ಅಪ್ಪನು 2 ವನಸ್ ಬಂತು ಶೋಭಾ ಏರ್ ಬನ್ನಿ ಅಂಚ ಅಜ್ಜಿ ಬನ್ನಿ 2 ದಿನ ಎಲ್ಲಿ ಹೋಗಿದ್ರಿ ನಾನು ಬರ್ತಾ ಇದ್ದೇನೆ ನೆನ್ನೆ ಬಂದಿದ್ದೇನೆ ಮೊನ್ನೆ ಬಂದಿದ್ದೇನೆ ನೀವೇ ಇಲ್ಲ ಸೂಪರ್ ಲವ್ ಏನು ಯು ಟ್ರೈ ಗಿಫ್ಟ್ ಕನ್ನಯ್ಯ ಬ್ಲಾಗ್ ಗಿಫ್ಟ್ ಕೊರೋಡಿಗೆ ಅವೆ ಮಾತೆಲ್ಲ ಸಪೋರ್ಟ್ ಮನ್ಪಲೆ ಸೂಪರ್ ಸಪೋರ್ಟ್ ಥ್ಯಾಂಕ್ ಯು ಲೈಕ್ ಥ್ಯಾಂಕ್ ಯು ಲೈಕ್ ಕೊಟ್ರಾ ಥ್ಯಾಂಕ್ ಯು ಲೈಕ್ ಸೂಪರ್ ಥ್ಯಾಂಕ್ಸ್ ಆಯ್ತಾ ಕನ್ನಯ್ಯ ಶೋಭಾ ಗ್ರ್ಯಾಂಡ್ ಊರಿನ ಕಜ್ ಮಲ್ಜಿ ಅಂದ ನಾವು ರಜೆ ಹೌದಾ ನೀವು ರಜೆನೇ ಇವಾಗ ಹಾಗೆ ಮದಿಮೆ ಅದು 4 ಪುಲ್ಲೆಲ್ಲೂ ಇಲ್ಲ 4 ಪುಲ್ಲೆಲ್ಲೂ ಉಲ್ಲ ಮಗ 2 ಆನು 2 ಪೊನ್ನು ಅಂದೆ ಅಜ್ಜಿ ಮಲ್ಲೊಂಡ ಲೈಕ್ ಡನ್ ಸಿಸ್ಟರ್ ಇಂದೇ ಕನ್ನಯ್ಯ ಕೊಕ್ಕಡ ಕನ್ನಯ್ಯ ವ್ಲಾಗ್ಗೆ ಕನೆಕ್ಟ್ ಆಗಿ ಆಯ್ತಾ ಅವ್ರು ನಿಮಗೆ ರಿಟರ್ನ್ ಮಾಡ್ತಾರೆ ಇಂಕುಲು ದಾದಯ್ಯ ಮಜ್ಜತ್ತ ಅಜ್ಜಿ ಸುಹಾಸ್ ಕೋಟೆ ತೆಲಿಪುನ ಅಜ್ಜಿ ಬೈದೇರು ಅಂತು ಶ್ರೀಹರಿ ನಮಸ್ತೆ ಮಾರ್ರೆ ಲೈಕ್ ಡನ್ ಥ್ಯಾಂಕ್ ಯು ಲೈಕ್ ಡನ್ ಅಲ್ಲ ಥ್ಯಾಂಕ್ ಯು ನೇ ಅಜ್ಜಿ ಇರಿಗೆ 2 ಪೊನ್ನಾತೆ ಐಟ್ ಏರಿಗೆ ಮದುವೆ ಆಯ್ತು ಏರಿ ಮದುವೆ ಆಯ್ತಿಜ್ಜಿ ಪಲ್ಲೆಗೆ ಸಚ್ಚು ಅಂದೆ ಅಜ್ಜಿ
ಇರ್ನ ಸಡಾನೆ ಮೆಚ್ಚು ಅತ್ತಿಯ ಶೋಭಾ ಅಜ್ಜಿ ಬತ್ತೇರು ಅಜ್ಜಿಗೆ 35 ಜನ ಪುಲ್ಲಿ ಅಜ್ಜಿ ಕೊಡು ನಿನ್ನ 35 ಜನ ಇಜ್ಜಿಯ ನೆಟ್ಟು 8 ಜನ ಒಲ್ಲೆ 10 ಜನ ಒಲ್ಲೆ ಕವಿತಾ ಓ ಅತ್ಯ ಅರೆ ಈಗ 4 ಪುಲ್ಲಿ 4 ದುಡ್ಡು ಎಷ್ಟು ಕೊಡ್ತಾರೆ ನಿಮಗೆ ಯಾರು ಕೊಡ್ಬೇಕು ದುಡ್ಡು ಲೈಕ್ ಕೊಟ್ರೆನಾ ಸಬ್ ಮಾಡಿದ್ರೆ ನೀವು ಕೊಡ್ತೀರಾ ಹಾಗಾದ್ರೆ ನಂಗೆ ಕೊಡಿ ಹಾಗಾದ್ರೆ ನಾನು ಮಾಡಿದ್ದೇನಲ್ಲ JK ಭಟ್ ಅಕ್ಕೆ ಎಂಚೊಲ್ಲರು ಯಾನ್ ಸೌಖ್ಯ ದಾದಿ ಗೊತ್ತಿನ JK ಭಟ್ ಮೂಲಂಜಿ ಅಜ್ಜಿ ಬೇದಿರು ಅಜ್ಜಿಡೊಂಜಿ ಕತೆಗೆ ಏನಂದಿಲ್ಲ ಇನಿ ಗ್ರಾಣಗೆ ಈಕ ಗ್ರಾಣದ ಕತೆ ಪನ್ಪುಜೇರಿಗೆ ಚಂದ್ರನ ಈಕ ಸೂರ್ಯನ ಬಲ್ಲೆ ಬಂಡೆ 1,00,000 ಥ್ಯಾಂಕ್ ಯು JK ಭಟ್ರೆ ಥ್ಯಾಂಕ್ ಯು ಮಲ್ಲಕ್ಲೆಗ್ ಗ್ರಾಣ ಇಜ್ಜಿ ಪಾಪದಕ್ಲೆ ಮಾತ್ರ JK ಭಟ್ ಕವಿತಾ ಹಾಯ್ ಅಲ್ಲೇ ಅಕ್ಕೆ ಕಕ್ಕೆ ಬತ್ತೇರು ಭಟ್ರು ಅಡ್ಡ ಬೂರಲ್ನೇ ಸಚಿನ್ ಒಲ್ಲೆ ಅಲ್ಲೇ ಹಾಯ್ಗೆ ಕವಿನಾ ಇಡ್ಡಿಟು ಆಯ್ಗೆ ಕವಿನ ಇಡಿಟ್ ಆಯ ಪ್ರವೀಣ್ ಹಾಯ್ ಅಲ್ಲ ಪ್ರವೀಣ್ ಹಾಯ್ಗೆ ಅಡ್ಡ ಬೂರಂಡೇರು ಆರಿ ಎಂಕ್ ಹಾಯ್ ಪಂಡೇರು ಅಂದು ಅತ್ತ ಅಜ್ಜಿ పోయినాయా ಐಕಿ ಯಾನು ಹಾಯ್ ಪನ್ನಿ ಓಕೆ ಇತ್ತೆ ಅಜ್ಜಿ ಒಲ್ಲೇರು ಅಜ್ಜಿನ ಕತೆಕೆ ನೋಡಿತ್ತನ ಥ್ಯಾಂಕ್ ಅಜ್ಜಿ ಒಲ್ಲಾರು ಅಡ್ಡ ಬೂರಿಯ ಭಟ್ರೆ ಹಾಯ್ JK ಭಟ್ ದೇ ಮೇರುಲ್ಲತ್ತೆ JK ಭಟ್ ಅಸ್ಮಿಗೆ ಕನೆಕ್ಟ್ ಅಲ್ಲೇವಿ ಕೊಕ್ಕಡ ಅಸ್ಮಿ ಅವ್ರಿಗೆ ಕನೆಕ್ಟ್ ಆಗ್ಯತಾ ಉಡುಪಿ ಅವರಿಗೆ ಕನೆಕ್ಟ್ ಆಗಿ ಅವರಿಗೆ ನೀವು ಕೂಡ ಅವರಿಗೆ ಕನೆಕ್ಟ್ ಆಗಿ ಅವರು ಕೂಡ ಆಗ್ತದೆ JK ಭಟ್ ಲಕ್ಕೋನಿ ಉದ್ದೇಶ ಇಟ್ಟು ಬರ್ತಿರದಾ ಡನ್ ಥ್ಯಾಂಕ್ ಯು ಸೂಪರ್ ಥ್ಯಾಂಕ್ ಯು ಇವತ್ತು ಮಧ್ಯಾಹ್ನ ನಿಮ್ಮ ಊರಲ್ಲಿದ್ದೆ ಹೌದಾ ಒಳ್ಳೇದಾಯ್ತು ಊರಿಗೆ ಬಂದ್ರಲ್ಲ ಅಷ್ಟಾದ್ರೂ ಸಹ ಎಕಡು ಫ್ರ್ಯಾಂಕ್ ಆಯ್ನಿ ನಮಾತಿಜ ನಮಗೆ ಗೊತ್ತುಂಡು 2 ಇಂಚ ಪಾತೆಡು ಬಂಡದು ಅಕ್ಕ ಗ್ರಹಣ ಜೂರಿತ್ತ ಇಲ್ಲ ಎಂತಂತ ಗೊತ್ತಿಲ್ಲ ಆಕಾಶ ನೋಡ್ತಾ ಇದ್ದೇನೆ ಎಲ್ಲಿಯಾದ್ರೆ ಬಂದ್ರೆ ನೋಡುವ ಅಂತ ಹೇಳಿ ಇನ್ನು ಬಂದಿಲ್ಲ ಗ್ರಹಣ ಅಲ್ಲ ಮಾರ್ರೆ ಈಗ ಎಲ್ಲಿ ಬರುದು ಈಗ ಚಂದ್ರ ಎಲ್ಲಿ ಬರುದು ಚಂದ್ರ ಇಲ್ಲ ಸಂತೂರ್ ಸೋಪು ಪ್ರಮೋಷನ್ ನಮಗ್ ಗೊತ್ತುಂಡು ಅಕ್ಕ ಊಟ ಆಯ್ತು ಉದಯ್ ಶೆಟ್ಟಿ ನಮ್ದಾಯ್ತು ಅಂದರೆ ನಮಗೆ ಇವತ್ತು ಗ್ರಹಣ ಅಲ್ವಾ ಅದಕ್ಕೆ ನಾನು ಬೇಗ ಮಾಡಿದ್ದೇನೆ ಊಟ ಸ್ವಲ್ಪ ಮಾಡಿ ಜಾಸ್ತಿ ಇಲ್ಲ ಟ್ಯಾಬ್ಲೆಟ್ ತಗೊಳ್ಳಿಕ್ಕಿತ್ತು ಹಾಗೆ ಊಟ ಆಯಿತು ನಿಮ್ದಾಯ್ತಾ ಉದಯ್ ಶೆಟ್ಟಿ ನೆಟ್ಟು ಬತ್ತಿನಾಗಲು ಪೂರ ವನಸಾಂಡ ಅಕ್ಕ ಇದೇನ ಗ್ರಹಣ ಬುಡ್ಲು ಎನ್ನ ಗ್ರಹಣ ಬುಡ್ತಿಜ್ಜಿ ಹೆಸರಪ್ಪು ಎಲ್ಲ ತೋಡು ಆಸ್ಪತ್ರೆ ಪೋಯ್ಬೇಕ ಬಿಡು ಪಂಡ್ರೆ ಅಪ್ಪಜ್ಜಿ ಓಲೇರು ಏರು ವನಿತಕ್ಕ ಅದನ್ನು ಗೊತ್ತಿಜ್ಜಿ ಎಂಕಲ ವನಿತ ಇಜ್ಜತ ಎಂಕಲ ಗೀತ ಡ್ರೈವರ್ ಇಜ್ಜೇರು ವನಿತ ಇಜ್ಜೇರು ಕೆಲವು ಜನ ಇಜ್ಜೇರು ಸಚ್ಚು ಹೆಂಗ್ ಗೊತ್ತು ನಾವು ಅಜ್ಜಿ ಕತೆ ಸಚ್ಚು ನಾನೇ ವನಿತ ಗ್ರಹಣ ನಾವು ಊಟ ಮಾಡಿದ್ದೇವೆ ನಿಮಗೆ ಗ್ರಹಣ ಇಲ್ವಾ ಅನ್ನೆಗಿಲ್ಲ ಗ್ರಹಣ ಬರ್ತದನ್ ಬೈಜೇರು ನಿಮಗೆ ಊಟ ಮಾಡ್ಲಿಕ್ಕೆ ಉಂಟಾ ಭಟ್ರೆ ಅದೇ ಇನ್ನು 8 ಗಂಟೆಗೆ ಗ್ರಹಣ ಬರ್ತಾರೆ ಭಟ್ರೆ ಅವನು ಬಂದನ ಯಾರು ಬಂದನ ಅಸ್ರಪ್ಪ ಬಂದ್ರು ನೀವು ನೋಡ್ಲಿಲ್ವಾ ನೇ ಅಸ್ರಪ್ಪು ದಾದಿ ಗೊತ್ತೇನೆ ಯಾರಿಗೆ ಒಂಜಿ ಕನೆಕ್ಟ್ ಅಲ್ಲೇವೆ ಏರೇ ಗೊತ್ತುಂಡೆ ನಮ್ಮ ಏರು ಅಸ್ಮಿತ್ ಉಡುಪಿಗೆ ಕೊಕ್ಕಡ ಮತ್ತೆ ಅಸ್ರಪ್ ಕನೆಕ್ಟ್ ಆಗ್ಯಾತ ಅವರು ರಿಟರ್ನ್ ಮಾಡ್ತಾರೆ ಅಸ್ರಪ್ಪು ಬೇಗ ಬೋದು ಕನೆಕ್ಟ್ ಮನ್ಪ್ಲಿ ಕಮೆಂಟ್ ಮಾಡಲಿ ರಿಟರ್ನ್ ಮನ್ಪೇರು ಹಾಂ ನೀರು ಅದ್ಯಾರು ಫಾಜಿಲ್ ಬಜ್ಜು ನೀರು ಆಂಟಿ ನಿಮಗೆ ಕೆಲಸ ಇಲ್ಲ ಅದಕ್ಕೆಲ್ಲ ಬಂದು ಕುತ್ಕೊಂಡಿದ್ದು ನಾನು ರವೀಂದ್ರ ಹಾಯ್ ವನಸಾಂಡ ಆಂಡಿ ಇನಿ ಉಂದತೆ ಗ್ರಾಣತೆ ಅಂಚ ಬೇಗನು ವನಸ ಅಜ್ಜಿ ಬತ್ತೇರ ಅಟಿಲಾಂಡ ಮಗ ಆಂಡಜ್ಜಿ ಎಂಕಲ್ಲ ಅಟಿಲಾದು ವನಸ ಆಂಡು
ಆಂಡವೇ ಇರ್ನ ಆಂಡೆ ದೊಡ್ಡ ಅಜ್ಜಿ ಇರ್ನವನ್ನ ಸಾಂಡೆ ಅಜ್ಜರು ಒಲ್ಲೇರು ಐನು ಪಿ ಎಂ ಎಂಕ್ ಕೆಲಸ ಯಾಕೆ ಕೆಲಸ ಕೊಡ್ತೀಯಾ ಅಂದ ಹೆಂಗ್ ಕೆಲಸ ಹೆಜ್ಜ ಅಂದ್ಕೇನು ಹಸ್ರಪ್ಪು ದೊಡ್ಡ ಚರೆ ಮಾರ್ರೆ ಅವರು ದೊಡ್ಡ ಚರೆವಾ ನೀವೇ ದೊಡ್ಡ ಚರೆವಾ ನನಗೆ ಗೊತ್ತಿಲ್ಲ. ಫಾಜಿಲ್ ಯಾಕೆ ಹಾಗೆ ಕೇಳಿದ್ದು? ನನಗೆ ಕೆಲಸ ಇದ್ರೆ ನೀವು ಕೊಡ್ತೀರಾ? ಸುಡು ಬಿಸಿಲು ಏರಿ ಆಯೇ ಕೆಲಸ ಇಜ್ಜ ಅಂದಿ ಏನ್ ಲೈವ್ ಅಂತಂದಿಲ್ಲ ತೆಂಕ ಕೆಲಸ ಇಜ್ಜಗೇನು ಆಯನ ಇಲ್ಲ ಕುಲ್ದು ಏನ್ ಲೈವ್ ಇದು ಮಂತಂದು ಪಿಲಕ ಮನ್ಪೆ ಮಾರ ಆಯನ ಇಲ್ಲ ಅದೇ ತಂದು ಆಯನ ಒಯ್ತದೇ ತಂದು ಯಾರು ಮನ್ಪನು. ನಿಮ್ಮ ಲೈವಲ್ಲಿ ಬರುವ ಎಲ್ಲ ಉಡುಪಿ ಮಂಗಳೂರು ಎಲ್ಲ ನಮ್ಮವರೇ ಬರೋದು. ಹೌದು ಹೌದು ಉದಯ ಶೆಟ್ಟಿ, ನಮ್ಮವರೇ, ಹೊರಗಿನವರು ಯಾರಿಲ್ಲ. ಹೊರಗಿನವರೊಂದು ಇರುವುದು ಒಂದು ಅನ್ನ ಮತ್ತೊಂದು ಪಂಚಮಿ, ಅವರು ಮಾತ್ರ ಹೊರ ದೇಶದಿಂದ ಫಾರಿನಿಂದ ಬರೋದು, ಮತ್ತೆ ಬಾಂಬೆಯಿಂದ ಬರ್ತಾರೆ. ತುಂಬ ಜನ ಇದ್ದಾರೆ, ಖುಷಿ ಆಗ್ತದೆ. ರವೀಂದ್ರ ನಮಸ್ತೆ. ಸ್ವೀಟ್ ಕಮೆಂಟ್ ಮಾಡಿ ಈರ್ಲ ಕೊರ್ಲೆ ಯಾರ್ಲ ಕಮೆಂಟ್ ಮನ್ಪಿರವೆ ಸಬ್ ಮನ್ಪಲೆ. ಕೆಲವೊಂದು ಹಾಗೆ ಕೆಲಸ ಹುಡುಕ್ಲಿ ಬರ್ತಾರೆ. ನಿಮಗೆ ಅಲ್ಲ ನನ್ನ ಹತ್ರ ಕೇಳೋದಕ್ಕೆ, ನೀವೇ ಹೋಗಿ ಕೆಲಸ ಮಾಡ್ಬೋದಲ್ಲ ಇಲ್ಲಿಗೆ ಬರೋದಕ್ಕೆ. ರವೀಂದ್ರ ಗ್ರಹಣ ಅಂತ ಬೇಗ ಮಾಡ್ತಿದ್ವಿ. ಹೌದು ಎಂಕುಲ, ನಾವು ಕೂಡ ಹಾಗೇನೆ, ಗ್ರಹಣ ಅಲ್ವಾ, ಹಾಗೆ ನಾವು ಬೇಗ ಊಟ ಮಾಡಿದ್ದು. ಹಾಯ್ ರವೀಂದ್ರ, ನೀವು ಅವರಿಗೆ ಕೊಟ್ರಾ? ಮಂಗಳೂರು ಹಸ್ರಪ್ಪ ಅವರಿಗೆ ಕೊಟ್ರಾ? ಅವ್ರು ರಿಟರ್ನ್ ಮಾಡ್ತಾರೆ ನಿಮ್ಗೆ ಆಯ್ತಾ? ರವೀಂದ್ರ ಅಣ್ಣ ಗ್ರಹಣ ಇಜ್ಜ ಸುಡು ಬಿಸಿಲು. ಫಾಜಿಲ್ ಯಾಕೆ ಕಮೆಂಟ್ ಪಾಡ್ಲೆ ಇಜ್ಜಿದ ದಾದಪ್ಪ ನಡು ಗೊತ್ತುಂಡು. ಫಾಜಿಲ್ ಪಜ್ಜು ಬಂದುಂಡಿಯೇ ಇಟ್ಟು ಕೇಶವನ್ನ ಮರ್ಲೇರು ಮಾತಾ. ಗ್ರಹಣ ಇರಲಿಲ್ವಾ? ಇಲ್ಲ, ಇನ್ನು 9 ಕಾಲಿಗೆ ಅಂತೆ ಹಿಡಿಯುದು, 9 ಕಾಲು. ಅಧಿಕ ಪ್ರಸಂಗ ನೀವು ಪುನಂದದೆ ಹಚ್ಚು ಕರ್ಮ ಬರ್ರ ಬಿಡ್ಸೋತಿಜ್ಜಿನೇಟೆ. ಗ್ರಹಣ ಉಂಡ ಬ್ರೋ, ಗ್ರಹಣ ಉಂಡಿ ಸ್ಟಾರ್ಟ್ ಆಪುಂಡು. ಅಜ್ಜಿ ಕತೆ ಅಜ್ಜರಿಜ್ಜರು ಮಗ ಅಜ್ಜರಕೇನ್ಯಾನ ಅಜ್ಜರಿಜ್ಜ ಬಂಡದು. ಅಜ್ಜರಿಜ್ಜರಿಗೆ ಓಡಿಪೋತೇರಾರು ಇರ್ನ ಅಜ್ಜರು ಓಡಿಪೋತೇರು. ಅಸ್ಮಿತ್ ಗಿಫ್ಟ್ ಡನ್ ರಿಟರ್ನ್ ಕೊಡಿ. ಅಜ್ಜಿ ಇರ್ನ ಡಿಪಿ ಸೋಕುಂಡು. ಅಜ್ಜಿ ಇರ್ನ ಡಿಪಿ ಸೋಕುಂಡು ಅಂದ್ಯಾ ಸೋಕುಲೇರ ಅಜ್ಜಿ ಆಯ್ತಾ. ಸಾರಿ, ತಪ್ಪಿ ಹೇಳಿದ್ದು. ತಪ್ಪಿ ಹೇಳಲಿಕ್ಕಿಲ್ಲ ಆಯ್ತಾ. ನಮ್ಮ ಲೈವಲ್ಲಿ ಬೇರೆ ಲೈವಲ್ಲಿ ಎಂತ ಹೇಳ್ತೀರಂತ ನನಗೆ ಗೊತ್ತಿಲ್ಲ. ಇಲ್ಲಿ ನಮಗೆ ಬೇಕಾದವರು ಇರೋದು, ನಮ್ಮ ಫ್ಯಾಮಿಲಿ ಇದ್ದಾರೆ, ಅಣ್ಣ ತಮ್ಮ ಇದ್ದಾರೆ, ಎಲ್ಲರೂ ಇದ್ದಾರೆ. ನಾವೆಲ್ಲರಿಗೂ ಸಹ ಗೌರವ ಕೊಡ್ತೇವೆ. ನಮ್ಮ ಹತ್ರ ಒಳ್ಳೆ ರೀತಿಯಲ್ಲಿ ಮಾತಾಡಿದ್ರೆ ನಾವೆಲ್ಲರಿಗೂ ಸಹ ಗೌರವ ಕೊಡ್ತೇವೆ. ಅದೇನಾದ್ರೂ ರಾಂಗ್ ಆದ್ರೆ ಇಲ್ಲಿ ಯಾರು ಕೂಡ ನಾನು ಅಂತ ಬಿಡೋದಿಲ್ಲ. ಆದ್ರೆ ನನ್ನ ಲೈವಲ್ಲಿ ಬರುವವರು ಕೂಡ ಯಾರಿಗೆ ಸಹ ಬಿಟ್ಟು ಕೊಡೋದಿಲ್ಲ ನಮ್ಮನ್ನ ಆಯ್ತಾ. ನಾವು ಅವರನ್ನು ಬಿಟ್ಟು ಕೊಡುದಿಲ್ಲ, ನಾವು ನಮ್ಮನ್ನು ಅವ್ರು ಬಿಟ್ಟು ಕೊಡುದಿಲ್ಲ ಅಷ್ಟೇ. ಅಣ್ಣ ತಂಗಿ ಅಕ್ಕ ತಮ್ಮ ಅಷ್ಟೇ ಇರೋದಿಲ್ಲ ಲೈವಲ್ಲಿ ಆಯ್ತಾ. ನೀವು ಹೇಳುದಕ್ಕೆ ಸ್ವಲ್ಪ ನೋಡಿ ಮಾತಾಡಿ. ಓಕೆ ಯಾರು ಸಾರಿ ಕೇಳಿರವೆ. ಅಶ್ರಫ್ನಿಗೆ ಹೇಳಿ ನನ್ನ ವಿಷಯಗ ಬರೋದು ಬೇಡ ಅಂತ. ಅದು ನೀವು ಮಾತಾಡಿ ಮಾರ್ರೆ, ನನ್ನ ಹತ್ರ ಹೇಳ್ಬೇಡಿ. ನೀವುಂಟು ಅವರುಂಟು ಅಷ್ಟೇ. ರವೀಂದ್ರ ನಾವು ಫ್ಯಾಮಿಲಿ ಲೈವ್ಗೂ ಏರಿನ ಮೋಕೇಡು ಎದುಕೊನ್ನ ಇದೇನು ಮೋಕೇಡು ಎದುಕೊನ್ವಾ ಅಂದು ಲಾಸ್ಟಿಗೆ ತತ್ತೆ ಹೋಗ್ತೀನಿ ಬಕ್ಕ ಎಂಕಲ ಬಾಡಿ ಕೇಂಡ ಕಿವಿಟನ್ನು ಎತ್ತರ ಬರ್ಪುಂಡ ಆತೆ. ರಿಟರ್ನ್ ಡನ್. ಜಗದೀಶ್ ಮೂಲ್ಯ ಹಾಯ್ ಬತ್ತೇರತ್ತೆ. ಜಗದೀಶ್ ಮೂಲ್ಯ ಗೊಂಜಿ ಲೈಕ್ ಕೊರ್ದು ಬಲೇವೆ ಪ್ಲೀಸ್. ಪಾಜಿಲೇರು ಗೊತ್ತಿಜ್ಜಿ ಯಾರು ಸಾರಿ ಕೇಳಿರು ಮಾತ್ರ. ಸಾರಿ ತಪ್ಪಿ ಬಂದದು ಒಂದು ಅಕುಲ್ಕೇನ ರೀತಿ ಎಂಚ ಬಂಡ ಅಕುಲ್ಕೇನು ಸರಿಯೇ ಗೊತ್ತಾನತೆ. ನಿಕ್ಲೆ ಕೆಲಸದಾದ ಅಂದ್ಕೇನು ನಿಕ್ಲೆ ದಾದ ಬೇಲೆ ಇಜ್ಜ ಅಂಚಕೇನು ಅವು ಎಂಕ್ಲೆಗ್ ಕೇನ್ನಾಗ ಒಂಚೂರು ರ್ಯಾಶ್ ಕೇನು ಅಂಚ ಒಂಚೂರು ನಮ್ಮ ಒಂಚೂರು ರ್ಯಾಶ್ ಬಂದು ಪಾತಿ ಅಂಡ್ ಅಕು ರಿಟರ್ನ್ ಅವೇನು ಪನೋಡು ಸಾರಿ ಕೇಳಿ ಬಕ್ಕ ನಮ್ಮ ಪೂರಲ್ಲ ನಮ್ಮ ಮದತ ಬಿಡೋಡವೆ ದಯಪಂಡ ಎಂಕ್ಲು ಕೆಲವು ವಿಷಯ ಇಡ್ಲಂಚೇನಿ ಏರು ಸಾರಿ ಕೇಳಿ ತಪ್ಪು ಮಂತ್ ಉಪ್ಪಿರು ಮಸ್ತ್ ಅಂಡ ಸಾರಿ ಕೇಳಿ ಬೇಕ ನಮ್ಮ ಅವೆಂದು ಎತ್ತು ಬಿಡೋಡು ಅಕ್ಲಿಗ್ಲೆ ಒಂಜಿ ಚಾನ್ಸ್ ಕೊರ್ಕ ನಮ್ಮ ಅವೇ ಬೇಜಾರು ಮನ್ಪಚೇರ್ಲ. ನಿನ್ನ ವಿಷಯ ಎಂತ, ನೀನು ದೊಡ್ಡ ರೌಡಿಯಾ? ಹೌದಾ ಕೊಕ್ಕಡ, ನೀವು ದೊಡ್ಡ ರೌಡಿಯಾ? ನೀವು ಮಂಗಳೂರಿನವ್ರ ಹತ್ರ ರೌಡಿ ತೋರಿಸುದಾ?
ಹೌದವಾ, ಇದು ಕುಡ್ಲ ಬ್ರೋ. ಜಗದೀಶ್ ಮೂಲ್ಯ ಸೇಡ್ ಹಾಯ್. ಹಾಯ್ ಆಯ್ತಾ. ತಪ್ಪಾಗಿದೆ, ಕ್ಷಮೆ ಉಂಟು, ರೆಸ್ಪೆಕ್ಟ್ ಇದ್ರೆ ಮತ್ತೆ ನೋಡುವ. ಹೌದೌದು. ಹ್ಮ್. ತಪಾಲೆ ಒಳ್ಳೆ ತಪಾಲೆನೆ ಹೋದ ಅಜ್ಜಿ ಕತೆ ಬತ್ತೀನಿ ಅವಳು. ಹೌದು, ಹಾಗೆ ಕೇಳಿದ್ದು, ಕೆಲಸ ಇಲ್ವಾ ಅಂತ. ಓಕೆ ಓಕೆ, ನೀವು ಸಾರಿ ಕೇಳಿದ್ರಲ್ಲ, ಓಕೆ ಆಯ್ತಾ. ಇಲ್ಲಿ ನಾವೆಂತ ಒಮ್ಮೆ ಒಂದು ಸರ್ತಿಗೆ ನಾವು ಕ್ಷಮೆ ನಮ್ಮ ಹತ್ರ, ಮತ್ತೆ ನಾವು ಅಂದ್ರೆ ನಮ್ಗೆ ಏನು ಮಾಡ್ಲಿಕ್ಕೆ ಆಗುದಿಲ್ಲ, ಮತ್ತೆ ನಾವು ಹೈಡೆ ಮಾಡ್ತೇವೆ, ಟೈಮ್ ಮಾಡ್ಕೊಡ್ಬಿಡ್ತೇನೆ. ಅಂದ್ರೆ ನಮ್ಮ ಇದರಲ್ಲಿ ಬರುವುದು ಎಲ್ಲ ಹೆಣ್ಣು ಮಕ್ಕಳು ಇರ್ತಾರೆ, ನಿಮ್ಮವರು, ನಿಮ್ಮ ಹಿಂದೂ ಮುಸ್ಲಿಮು ಕ್ರಿಸ್ತ ಅವರು ಎಲ್ಲ ನನ್ನ ಲೈವ್ಗೆ ಬರ್ತಾರೆ. ಹಾಗಾಗಿ ನಾವು ಅಕ್ಕ ತಂಗಿ ಅದೇ ಭಾವನೆಯಲ್ಲಿ ಎಲ್ಲರ ಹತ್ರ ನಾವು ಮಾತಾಡ್ತೇವೆ ಆಯ್ತಾ. ನನ್ನ ಲೈವಲ್ಲಿ ಬಂದವರು ಯಾರಿಗೆ ಕೂಡ ಏನು ಬೇಡದ್ದು ಕಮೆಂಟ್ ಮಾಡಲಿಲ್ಲ ಇದುವರೆಗೆ. ಇನ್ನೊಬ್ಬರು ಬಂದು ಮಾಡ್ಲಿಕ್ಕೆ ಕೂಡ ನಾವು ಬಿಡುದಿಲ್ಲ. ಓ ಮರ್ಮಯ, ನಿಮ್ಮ ಸಾರಿಗೆ ನಮ್ಮ ಹತ್ರ ಕ್ಷಮೆ ಉಂಟಾಯ್ತಾ. ಆಯೇ ಬಲ್ತೆ ಏರು ಬೆನ ಸಚ್ಚುವ ಪೊಯೆ. ಎಲ್ಲಿರುವೆ ಮರ್ಮಯ, ನೀನು ಕೊಕ್ಕಡದ ರೌಡಿ ಮಾತ್ರ, ನಾವು ಮಂಗಳೂರು ರೌಡಿ. ಹೌದು, ನಿಮ್ಮ ಕೊಕ್ಕಡದಲ್ಲಿ ಎಂತ ನಡೀತದೆ? ಹಾ, ಮಂಗಳೂರಿನವರು ಎಲ್ಲಿಗೆ ಬೇಕಾದ್ರೆ ಕೂಡ ಹೋಗ್ತಾರೆ, ಆದ್ರೆ ಯಾವ ಊರಿನವರು ಬಂದು ಇಲ್ಲಿ ರೌಡಿ ತೋರಿಸ್ಲಿಕ್ಕೆ ಆಗೋದಿಲ್ಲ ಆಯ್ತಾ. ಇಲ್ಲಿಂದ ಯಾವ ಊರಿಗೆ ಹೋಗಿ ರೌಡಿ ತೋರಿಸ್ತಾರೆ, ರೌಡಿ ಮಾಡ್ತಾರೆ ಗೊತ್ತಾಯ್ತಾ. ಹಾಗೆ ನಾವು ಮಂಗಳೂರು ಅಂದ್ರೆ ಹಾಗೇನೆ. ಇಂದು ಕುಡ್ಲ ಬ್ರೋ, ಗೊತ್ತಾಂಡತೆ ಇಂದು ಕುಡ್ಲ. ಮಾನವ ಕೊಡುವ ರೂಪಸಿ ಅತ್ತಾಯ್ಜಿ ಶೋಭಾ. ಹೌದಾದವು ಕವಿ ಆಯೇ ಟೈರ್ ಕನೇರ ಪೋಯಿ ಅಂದಿಯ ಕವಿತಾ ನಿನ್ನ ಅಂಗಡಿಗೆ ಪೊಗ್ಗೇನಾ ಅಂದಾಯೆ. ಅಂಗಡಿಗೆ ಪೊಗ್ಗೇನಾ ಅಂದು ಬೈಕೆ ಬೈಜಿಯ ಕಾದಾ ದಾದಕ್ಕ ಇಂಚಿನೆ ದಾಲೆಜ್ಜಿಯೇ ದಾದಿ ಗೊತ್ತುಂಡೆ. ಆ ಒಂಜಿ ಏರ ಬತ್ತೇರು ಪಜ್ಜಿ ಬಂಡದು ಬೇಲೆ ಹೆಜ್ಜೆ ಅಂತ ಕೇಂಡೇರು ಅಲ್ತು ಬೊಕ್ಕ ಸ್ವಾರಿ ಕೇಂಡೇರು ಗೊತ್ತಂಡೆ. ಆರ್ ಕೇನ ರೀತಿ ಬೇತೆ ಆಡ ಅವು ಎಂಕುಲು ಅರ್ಥ ಮಂತೊನ್ನೆ ತಪ್ಪು ಗೊತ್ತಂಡೆ. ಆಂಡ ಎಂಕ ಅರ್ಥ ಆತ ಐಕೆ ಯಾನ್ ಎನ್ನ ಗ್ಯಾಂಗ್ ಬಂಡಿನಿ ಯಾನ್ ಅಂಚ ಮಾತ ತಪ್ಪೇನು వచ్చి ಯಾರು ಸಾರಿ ಕೇಂಡೀರು ತಪ್ಪಂಡು ಕೇಂಡೀರು ನಮ್ಮಲ್ಲಿ ಆಗ್ಲಿಗ ಒಂತೆ ತಪ್ಪು ತಿದ್ದವನ್ನೇ ಫಸ್ಟ್ ಕೊರುಡತೆ. ನಗುವ ಹೂವಾದ ದಾದದೇ ಸಾರಿ ಅಕ್ಕ, ನಾನು ಒಳ್ಳೆದೇ ರೀತಿಯಲ್ಲಿ ಕೇಳಿದ್ದು. ಹೌದು, ನೀವು ಕೇಳಿದದೇ, ಆದ್ರೆ ನಮ್ಗೆ ಅದು ಕೇಳುವಾಗ ಎಂತ ಗೊತ್ತುಂಟ, ನೀವು ಸಡನ್ ಆಗಿ ಬಂದು ನಿಮಗೆ ಕೆಲಸ ಇಲ್ವಾ ಅಂತ ಕೇಳಿದ್ರೆ ಅದೆಂತ ಆಗ್ತದೆ ಗೊತ್ತುಂಟ. ಸಡನ್ ಆಗಿ ನೀವು ನನಗೆ ಆ ಥರ ಹೇಳಿದಂದ್ರೆ ನಿಮಗೆ ಬೇರೆ ಕೆಲಸ ಇಲ್ವಾ ಲೈವ್ ಮಾಡ್ತಿರಲ್ಲ ಅಂತ ಆ ಥರ ನಮಗೆ ಅದು ಕೇಳಿಸ್ತದೆ ಆಯ್ತಾ. ಅದಕ್ಕೆ ನಾವು ಹೇಳಿದ್ದು ಲೈವ್ಗೆ ಬರುವಾಗ ಈಗ ನೀವು ಸಾರಿ ಕೇಳಿದ್ರಲ್ಲ ಪರವಾಗಿಲ್ಲ ಆಯ್ತಾ, ಇನ್ನು ಸಾರಿ ಕೇಳಬೇಡಿ, ಮಾತಾಡಿ. ನಮ್ಮವರಿಗೆಲ್ಲ ಗೊತ್ತಾಗ್ತದೆ ಯಾರೆಲ್ಲ ಎಂತ ಒಮ್ಮೆ ನಾವು ಏನಾದರೂ ತಪ್ಪಿಗೆ ಕ್ಷಮೆ ಉಂಟಾಯ್ತಾ. ಹಾಗೆ ಆ ರೀತಿಯಲ್ಲಿ ನಾವು ಹೋಗೋದು. ಇಲ್ಲಿ ಎಲ್ಲ ಅಣ್ಣ ತಮ್ಮ ಅಕ್ಕ ತಂಗಿ ನಮಗೆ ಯಾರು ಕೂಡ ಆಗ್ತದೆ ಮಾತಾಡಲಿಕ್ಕೆ. ನಮ್ಮನ್ನು ಒಳ್ಳೆ ರೀತಿಯಲ್ಲಿ ಭಾವಿಸಿದ್ರೆ ಸಾಕು, ಅಕ್ಕ ಅಥವಾ ತಂಗಿಯ ಅಣ್ಣ ತಮ್ಮ, ನಾವು ಕೂಡ ನಿಮ್ಮನ್ನು ಅದೇ ರೀತಿಯಲ್ಲಿ ನೋಡುದು. ಇವೋ ದೇವರ ಹರಿಣಿ ಬೆಳದಿಂಗಳು ಬೆಲೆ ಬೆಲೆ ಆಂಡೆ ಗಮ್ಮತ್ ಆಂಡೆ ಹರಿಣಿ. ಓಯ್ ದಾನಿ ಈರು ಗಣಪತಿನ ಪಾಡೆ ಬಂದು ಪಾಡಿ ಜರತೆ ಹರಿಣಿ ಮೊರೊಂಜಿ ಕಾಲ್ ಮಂತ್ ಕೇಂಡೆ ಪೊಂಜನ ಸುದ್ದಿ ಇಜ್ಜಿ ಗಣಪತಿ ಪೋದು ಪೋದಿ ಪೊಂಜ ನಿದ್ರ ನಾಂದು. ಏ ರವಿ ಎನ್ನಲ ಓ ಅಂಚನಾ. ಏ ರವಿ ಎನ್ನಲ ಸೊಲ್ಮೇಲ್ ಓ ಕೇಶವನ್ನ ಪೆಟ್ಟು ತಿನ್ಪದು ಬರಿತ್ತೆ ಅಂದು ದಾಯಿ ಕನಪರ ಅಂದ. ಹಾಯ್ ಕೇಶವನ್ನ ಅಂದೇ ಕೇಶವನ್ನ ಬಿಸಿಲಾತೇರು ಮಸ್ತ್ ದುಂಬಾತೇರು ದಯಪಂಡ ಗ್ರಾಣತೆ ಅಂಚಾರು ಸುಡು ಬಿಸಿಲಾಯಿನಿ ಕುಕ್ಕಡ ಬಾಯ್ ಬಾಯಾ ಹೋಗುದಾ ಯಾಕೆ. ಸೂಪರ್ ಬೆಳದಿಂಗಳ ಬಾಲೆ ಬತ್ತೇರು ಅಂದೇ ಇನಿ ಬೆಳದಿಂಗಳ ಬಾಲೆ ಇಜ್ಜಿಯೇ ಅರೆ ಗ್ರಾಣ ಬಕ ಓಡೆ ಪಪ್ಪಯ್ಯನು ಇರುಲ್ಲರ ಇಂದೇ ಇನಿ ಗ್ರಾಣ ಮಾರೆ ಇರೆಂಚ ಬತ್ತೀನಿ
ఇని బెలదింగలిజ్జి ఇని గ్రాన చంద్రజ్జి ಬಾನುಡು ಚಂದ್ರೆ ಮೂಡೊಂದುರ್ಲೆ ತುಯನ ಆ ಚಂದ್ರನ ಬೊಲ್ಪು ನಿನ್ನ ಮೋನೆಗು ಬೂರ್ನಗ ಏತು ಪೊರ್ವ ತೋಜುಂಡು ಗೊತ್ತುಂಡ ಸಾಂಗ್ ಸಾಂಗ್ ಪನ್ನೆ ಪನ್ಪೆ ದಮ್ಮಿಲ್ವಾ ರಿಟರ್ನ್ ಬಿಡುಗೊಕ್ಕಡ ಆಯ್ ಬಲ್ತಿ ಹೆಸ್ರಪ್ಪು ನಮ್ಮ ನಮ್ಮ ದಮ್ಮು ಗಾಯಕ ದಮ್ಮು ದೆಪ್ಪ ರ್ಯಾಪುಜಿ ಏಯ್ ಬೆಳದಿಂಗಳು ಜಿಂಕೆ ಜಿಂಕೆ ಮರಿನಾ ಸೂಪರ್ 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 ಅಪ್ ಕೊಂಚ ಸಾಂಗ್ ಪಂಡ ದಾದ ದಾದಾ ಓದುಂಡು ಅಮ್ಮ ಸಾಂಗ್ ಬನ್ನತ ಐ ಕ್ಯಾನ್ ಪಂಡಿನಿ ಎಂಚಿನ ಮಾರ್ರೆ ಬಿಸಿಲು ಬರ್ಸ ಉಂಡು ಬರ್ಸ ಇಜ್ಜಿ ಅಲ್ಲ ವನಿತಾ ಬರ್ತೀನಿ ವನಿತಾ ಅಲ್ಲ ಅಜ್ಜಿ ಬತ್ತೇರತ ದಾದ ಮಗ ಪೂರ పెట్టి ఇచ్చిన నక్కులు వెళ్ళారు ఇంక పొడిగా అప్పుడు వనిత నిన్న అజ్జియా ఈ వర్పు చెబంది అజ్జిని కట్టుప్పుడు తినా ಅಜ್ಜಿರೇ ವನಿತನ ಗುರ್ತುಂಡೆ ನಮ್ಮ ಬೆಲ್ಲದಿಂಗ ಗುರ್ತುಂಡೆ ವನಿತ ಅಜ್ಜಿ ಓ ಅಜ್ಜಿ ಅಜ್ಜಿಗೆ ಅಜ್ಜಿರಿಗೆ ಇಜ್ಜಿರಿಗೆ ಅದ ಮಾರ್ರೆ ಅಂದ್ ಕವಿ ಸೂಪರ್ ದೇ ಈರ್ನ ಏರ್ನ ಅಜ್ಜಿ ಮೇರ್ನ ಬೆಲ್ಲದಿಂಗಳನ್ನ ಗುರ್ತುಂಡ ಅಜ್ಜಿಗೆ ಹರಿನಿನ ಅಜ್ಜಿ ಈರು ಪುಲ್ಲಿನ ಒಟ್ಟಿಗೆ ಬಲೆ ಏಯ್ ಅಜ್ಜಿ ಏರು ಉನ್ಮಿ ಮಲ್ಲ ಜಗುಂಡು ಜರುಗುಳ್ಳಾಡು ಹಾಯ್ ಅಜ್ಜಿ ನೇ ಅಜ್ಜಿ ಏರಿಯೋ ವನಿತಾ ಯಾನ್ ದಾದ ಪಂಡೆ ಕೇಳ್ನೆಗೆ ದಾದ ಪಂಡಾರಿ ಇರು ಹಾಂ ಅಮ್ಮ ನೀರ್ದು ಬಾಟ್ಲಿ ಕೊಡು ನೀರುಂಡೈತೆ ಒಜ್ಜಿ ಅಜ್ಜಿ ಅಜ್ಜಿ ಒಂಜಿ ಕತೆ ಬರಲೆ ಇರ್ನ ಸ್ಟೋರಿ ಬರಲೆ ಇರ್ನ ಲವ್ ಸ್ಟೋರಿ ಬರಲೆ ಅಜ್ಜಿ ಇಂಕ್ ಸೂಪರ್ ಸೂಪರ್ ಹಾಡುವೆಮ್ಮ ಈ ಟೆನ್ಷನ್ ಮೊಕ್ಕಲ್ನ ದಾದಿ ಲೈವುಡು ಬತ್ ಅಕ್ಕಲ್ಲಕ್ಕಲು ಲಡೈ ಮಲ್ಪುನು ಏರೋ ಅವ ಆಯ್ದೆ ಕೊಕ್ಕಡ ಕೊಕ್ಕಡ కొక్కడనే పాతేను గోత అసలు దాలా పాతేడు చేరు అసలు పనిపిని గోతు నాకు ఒక్కడ అవి మళ్ళీ జన్నాను ఆయన మన పంద కుల్లర పని ఎండ పని వైకే పని ఏందే పనుడు నికల్ నికల్ నా తాంది మేరు దాలా పనిపి జరుగుతున్నా అసరాపు అవి వత్తదు మళ్ళీ అవి కారికి ఎండి మళ్ళీ రౌడీ అన్న నిన్న అల్ప అందు కుట్ల మారాయ కుట్ల దక్కలు లడేమ పెరిచి లైవుడు గలటిదే పెట్టే ಮೀನ್ದಾರು ಬೊಕ್ಕ ಕೊಕ್ಕಡ ಅಂದು ಕೊಕ್ಕಡ ಮೇರತ್ತು ಕೊಕ್ಕಡ ಮಾತ್ರ ಮೇರ ಎಡ್ಡೆ ಪಾತಿರಂದು ವನಿತಾ ದಾದ ವನಸ್ಸು ಮಲ್ತಾರು ಇನ್ನು ಯಾನು ಅತ್ತಿಗಾಡಿ ಪೋಯಿನ ವನಿತಾ ಯಾನಂದ 90 ಪಾಡ್ದು ಪಾತಿರ ನೀಕಲ್ಲ ಪಾತಿರ ರ್ಯಾಪ್ ಜಿಂಕ್ ಐಕ್ ಪಾಡ್ದು ಪಾತಿರ ಅಂದಿಲ್ಲ ನನ್ನ ಪಾತಿರ್ಲೆ ಅತ್ತಿಗೆ ನಡಿಪೋಯಿನ ಅಲ್ಲಿ ಬಿರಿಯಾನಿ ಇತ್ತು ಎಗ್ ಬಿರಿಯಾನಿ ಕಬಾಬು ಬೊಕ್ಕ ಮಟನ್ ಐಡಿತ್ತಿನ ಅನ್ನ ಮೆಗ್ದಿನ ಹಕ್ಕಲು ಕಮೆಂಟ್ಸ್ ಪಾಡ್ಲೆ ಅಂದ್ ಕಮೆಂಟ್ಸ್ ಪಾಡ್ಲೆ ಅಂಚೆ ಲೈಕ್ ಕೊರ್ಲೆ ಸುಡು ಬಿಸಿಲು ಇಂಕ್ಲೆಗ್ ಉಪ್ಪಿಟ್ಟು ನಾವು ಪದ್ಯ ಉಂಡತ್ತ ಸುಡು ಬಿಸಿಲು ತಂಪಾಯ್ತು ಸುರೇಶ್ ಬಂಗೇರ ಬತ್ತೀರಿ ಇನಿ ಈರು ಜಾಲಿಡುಲ್ಲಾರು ಕಾರಣ ಇರ್ನ ತರಬೇನೆ ಕಮ್ಮಿ ಆತಡು ಅಂದೇ ಸುರೇಶ್ ಒಂತೆ ಕಮ್ಮಿ ಉಂಡು ಪರ್ವಾಯಿಜ್ಜಿ ಎಲ್ಲ ಯಾನು ಮರ್ದು ಪೋಪೈತಿ ತರಕ್ಕೆ ಗೊತ್ತಾನ ಅಂದ ನನ್ನ ಮರ್ದು ಪೋಪಲ್ಲ ನಾಲ್ಕ ದೆಪ್ಪಲೆ ನಾನಂದು ಗ್ರಾನುಂಡ ಇರೀಗ ಗಗನ್ ಶೆಟ್ಟಿ ದಾದನ ಅರ್ಥ ಇಜ್ಜಿ ಅಣ್ಣು ಮೇರೆ ಗಗನ್ ಶೆಟ್ಟಿ ದಾದ ಬಂಡಿರ ಶೋಭಾ ಕೇಶವಣ್ಣನ ಸುಡು ಬಿಸಿಲಿಗೆ ಚಂದ್ರದೇವಿಯರು ಬಲಿಪೇರ ಅಂದು ಚಂದ್ರದೇವಿಯರು ಇತ್ತ ಮೇರು ಕೇಶವನ ಸುಡು ಬಿಸಿಲು ಬರ್ತನ ಚಂದ್ರದೇವಿಯರು ಓಡೆ ಬಲಿಪುನು ಸೂಪರ್ ಬ್ಲಾಗ್ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಎಂತ ಅಲ್ಲ ಅಂತ ಅದು ಅಂತ ಅಂತ ಪಿಕ್ಚರಾ ಅರೆ ನೀ ಲೈವ್ ಮಂದಿಚಾರಾ
ಯಾನ್ ಇನಿ ಬಿನ್ನೇರು ಕಟ್ಟದೆ ಅಂದ ಶೋಭಾ ಓಡೆಗ ಪೋತಾಳ್ಗೆ ಬಿನ್ನೇರು ನಡೆ ಅಜ್ಜಿ ಬೈಜ್ಜಿ ಅಜ್ಜಿ ಬತ್ತೀನಿ ಕೇಂಡೆ ಅಜ್ಜರಿಜ್ಜರ ಅಜ್ಜರು ಪೋತೇರಿಗೆ ಪಾಡ್ಲೆ ಎಂಕ ಎಡ್ಡೆಗೆ ಎಡ್ಡೆಗುಲ್ಲ ತಪ್ಪುಗು ಅದೇ ಸೊಪ್ಪು ಪಾಡುವ ಬಲೆ ಬಲೆ ಆಡು ಪಿದೈ ದೂರ ಶೋಭಾ ಶುಭಾ ಏರವು ಜನ ಗೊತ್ತಿಜ್ಜಿ ಇಂಕ್ ಚಾನೆಲ್ ಇಜ್ಜಂದ ಎಲ್ಪತ್ತೆಮ್ಮ ಸಬ್ಸ್ಕ್ರೈಬರ್ ಆತೀರ ಅಂದ್ಯ ಶೋಭಾ ಚಾನಲ್ ಸ್ಟಾರ್ಟ್ ಮನ್ಪ ಇಂಗುನಿಗೆ ಸಪೋರ್ಟ್ ಮನ್ಪ ನಮಸ್ತೆ ಮೇಡಮ್ ಅರುಣ್ ಕುಮಾರ್ ನಮಸ್ತೆ ಬನ್ನಿ ಒಂದು ಲೈಕ್ ಕೊಡಿ ಆಯ್ತಾ ದಾದಾ ಶೋಭಾ ತೆಲ್ಪುನು ಈರು ನೆಲ್ಲಿದು ಉಲ್ಲರತ್ತ ನೀಲಿಡ ಐಕ ಅಂಚಕೇನಿ ಭಾರತಿ ಆಪುಜಿಡ ನಡಪ್ಪು ಬಿದೈ ನಮ್ಮ ನೀರು ನಡಬರ ಬನ್ಪುನ ಈರ್ಲ ಪೋತಿನ ಮುಲ್ತದ್ದೇವೆ ಈ ಊರದ್ದು ಬೊಂಬೈ ಪೋತೀನಿ ಈರು ಅಪ್ಪಿನ ಬಕ್ಕ ಕುಡ್ಲ ಕಾರ್ ಜೋಡವೆ ಅಪ್ಪಗ ತೂವನು ನೀರೇನು ಅಪ್ಪಗಿನ ನಾನು ಒಂಜಿ ಕೈ ತೂವನುವೆ ಈರು ಮುಲ್ತದ್ದು ಸೀದ ಪೋದು ಅವಳು ಅಂತಂದು ದಾನಿಕೇಂಡ ನಮ್ಮ ಬಿಡ್ಪನ ಬಕ್ಕ ಬರೋಡು ನಮ್ಮ ಕನ್ನಡ ಇಡೆಗೆತೆ ಕುಡ್ಲಗೆತ ಐಕೆ ಅದು ಇಪ್ಪು ಆ್ಯಡ್ ಅದು ಬರ್ತೀರಿ ಅಕ್ಕ ಬಾಯ್ ಅವಿ ಎಲ್ಲೇ ಲೈವ್ಗೆ ಬರ್ಪೆ ಓಕೆ ಅಸ್ರಪ್ಪು ಬಿಸಿ ಇಲ್ಲಾರ ಅಂದತೆ ಓಕೆ ಅವಿ ಥ್ಯಾಂಕ್ಸ್ ಅವೇ ಎಂಕ್ ಲೈವ್ ಬರ್ತದ ಮಸ್ತ್ ಸಪೋರ್ಟ್ ಮಾಡ್ತೀನಿ ಏಕ ಬಿಸಿಲುದಾದ ಮಾರ್ರೆ ಮುಲ್ಪ ಬರ್ಸ ಅಂದು ಇನಿ ಗ್ರಾಣ ಆತ ವನಿತಾ ನಿಕ್ಲೆಗಿಜ್ಜ ಗ್ರಾಣಜ್ಜ ಇನ್ನ ಲೈವ್ ಕಟ್ಟಾಂಡ ಮೊಬೈಲ್ ಮುಗಿಂದು ಎಂಬಿ ಮುಗಿಲ್ ಬಂದೆ ಎಂದುಲೇನಾ ಅಂದ ಓ ದೇವರೇ ಈ 1 GB ನೆಟ್ ಪಾಡ್ದು ಒಡೆಗು ಒಂಜಿ ಪಾಡ್ನತ್ತ 33 ಏರ್ ನನ್ನ ಮೊಬೈಲ್ ತೋದು ಲೈಕ್ ಕೊರ್ದು ಕೂಡ ಕಮೆಂಟ್ ಮಾಡ್ತು ಎಂಬಿ ಖಾಲಿ ಅಂಡ ವೈಫೈ ಇಜ್ಜ ಅಲ್ಲ ಅಜ್ಜಿಲ್ಲ ಪೋತಲ್ಗೆ ಬಿನ್ನರ್ ಕಟ್ಟದಲ್ಲ ಅಲ್ಲ ಎನ್ನ ಆಲ್ರೆಡಿ ಎಂಬಿ ಖಾಲಿ ಅಲ್ಲಿ ಆ ಖಾಲಿ ಅಂಡ ಪಾಡು ವೈಫೈ ಇಲ್ಲಡು ಉಂಡನ್ನ ಯಾನ್ ಇನ್ನಿ ಲೈವಿಗೋಸ್ಕರ 1 GB ಪಾಡಿನಿ ಯಾನ್ ಅಪ್ಪೆಲೋಡು ಲಾಲ ಅಪ್ಪೆಲೋಡು ದಿವ್ಯಾ ದಿವ್ಯಾ ಇದಾನೆ ಬೈಜ ಇನಿ ಕೊಡೆ ತಿಕ್ಕಿನಿ ಅವಳು ಅಚ್ಚು ಇನಿ ಕೊಡೆಯ ತಿಕ್ಕಿನಿ ಸೊಸೈಟಿಡ್ ಯಾನ್ ಪೋದು ಕೊಡೆಕಂತೆ ಗೋದೇವನ ಸಿಕ್ಕಿ ಯಾನ್ ಕೊಡೆಕಂತೆ ಅಜ್ಜಿ ಕತೆ ಬರ್ತೇರು ಕೂಡ ಎನ್ನ ಓದು ಮಗ ಈ ಮಿತ್ತು ಒಂಜಿ ಬರೆದು ಓದು ಮಗ ಓಲ್ ಪಾಡ್ಯಾರ ಅಜ್ಜೀರು ಓಲ್ ಬರತ್ತಾರ ಓಂಡು ಆಯ್ ನಮಸ್ತೆ ಮೇಡಮ್ ಬರ್ತೇರು ಬಕ್ಕ ಓಂಡು ಅಜ್ಜಿ ಕತೆ ಓಂಡು ಅಜ್ಜಿ ಓಂಡು ಯಾನು ಓದೇ ಇರ್ನ ಅಜ್ಜಿ ಈರು ತೂಫಿ ನೋಡೆ ಓಲು ನೆಟೆ ಓಂಡು ದೇ ಅಜ್ಜಿನ ಓಲ್ ಬೈದಿಂದು ಅಜ್ಜಿ ದಾದ ಮಗ ಪೂರ ಪೆಟ್ಟಿಸ್ ನಕ್ಕುಲೆ ಉಳ್ಳೇರು ಎಂಕ್ ಪೊಡಿಗೆ ಆಪಣ ಅವೇ ಅಜ್ಜಿ ಓದಿನಿ ಯಾನು ಅವೇ ಓದಿನಿ ಅವೇ ಪೆಟ್ಟಿಸ್ ನಕ್ಕುಲು ಬಂಡದತೆ ಎಂಕ್ ಪೆಟ್ಟದಕ್ಕಲೆ ಅಂದಿಗೆ ಓಂಡಿ ತುಪ್ಪಲೆ ಕೊಡೆನ ಉಲ ಇಂಡುದೆ ಅಂದೆತ್ತಿಯ ಕೂಡ ಅಡೆ ಪೋನ ಕೂಡ ಲೈ ಹೊಡೆದು ಪೋಡ ಕಪ್ಪುದ ಕೊಡೆ ಈ ಕೊಡೆ ತೂತಿನಿ ಇಜ್ಜ ಬರ್ಸಾ ಬತ್ತನ ಕೊಡೆ ಇದನ್ನ ಡಿಶ್ ಬಂದೇನ್ಯಾನ ಅಕ್ಕ ಅಜ್ಜಿ ಅಂದ ಅವೇ ಎಂಗುಳು ರವಡಿನ ಪೂರ ಪೆಟ್ಟಿಸ್ನಗ್ಲು ಪುನಿ ಯಾರೇ ಪೋಡಿಗೆ ಆಪುನಿ ಅಂದೆ ಶಬ್ಬ ಸಚಿನ್ ಅನ್ನ ಅಂದೆ ಹೆಂಗೆ ಗೊತ್ತಾಂಡವ ಸಚಿನ್ ಬೋಳಿಮಗೆ ಸರಿ ನೆರ್ಲೆ ಮಾರ್ರೆ ಬರ್ಪಿ ಶೋಭಾ ಸುರು ಮಲ್ಪು ವ್ಲಾಗ್ ಎಂಕುಲು ಸಪೋರ್ಟ್ ಮಲ್ಪು ಅಂದ ಶೋಭಾ ಎಂಕುಲು ವನಿತಾ ಬಂಡಲ್ಲ ಎಂಗು ಸಪೋರ್ಟ್ ಮಲ್ಪ ವನಿತಾ ಥ್ಯಾಂಕ್ ಯು ಈರು ಒತ್ತಿಯ ಬನ್ನಿ ಯಾನ್ ಬಂತೆ ಅವ ಶೋಭಾ ಹಾಯ್ ಪಲ್ಲೆ ಮಾರ್ರೆ ಎನ್ನ ಮಂಡೆ ಏರಿ ಕೃಷಿಕ ಹಾಯ್ ಉಂಡರೆ ఆయన ಮನಸ್ಸು ಯಾನ ಏನು ತೂಂದಿಲ್ಲ ಪಂಡದ ಅಂದು ಉಂಡರೆ ಕೃಷಿಕೀರು ಮಂಡೆ ತಿಂಡೆ ಬಿಡಚಾವ കണ്ണരുടെ പൻ എല്ലാ വീഡിയോ മനപ്പോ
ಅಂಚೆ ಒಂದು ಹೆಂಗ್ ಗೊತ್ತಾಂಡ್ರಿ ಯಾನ್ ತೂವೊಂದಿಲ್ಲ ಬಂಡದ ಅದನ್ನ ಒನಸಾಂಡ ಕೃಷಿಗೆ ಒನಸಾಂಡ ಉಂಡೆಗೆನದೆ ಅಜ್ಜಿ ಇಜ್ಜಿಯ ಬನಿತ ಕೇಂಡೆ ಅಜ್ಜಿಡ ಇರೆಗೆ ಅಜ್ಜರ್ ಇಜ್ಜರ ಅಂದು ಅಜ್ಜಿ ಮಿತ್ತು ಹೋತಿರಿಗೆ ರಡ್ಡ ಆನಿಗೆ ಪುಲ್ಲಿಯಲ್ಲಿರಿಗೆ ರಡ್ಡ ಆನಿಗೆ ಎರಡು ಪುನ್ನಿಗೆ ಪುಲ್ಲಿಗೆ ಅಜ್ಜಿ ವೈಕೋಪ ಬ್ಲಾಗ್ ಮನ್ಪೆರೆ ಬುಡೋಡೆ ಅಂದಪ್ಪ ದೇವರೆ ಬುಡ್ಪುಜೆ ಬುಡ್ತದ ಮಂದು ಅದು ಶೋಭಾ ಈರು ಬೇತೆ ಅಕ್ಲೆಗ್ ಆನ್ಸರ್ ಪನ್ನಗ ಆಯೆ ಇರೆಗ್ ರೆಸ್ಪಾನ್ಸ್ ಮಲ್ಪೆ ಅಂದಯ್ಯ ದಾದ ಬನ್ಪೆ ಪ್ರವೀಣ್ ಪೋಯೇನಾ ಅಲಾ ತುಲ ವನಿತಾ ಈ ಕೇಂದ್ರ ಪುಡ್ಸೊತ್ತಿಜ್ಜಿ ಆಯ ಬತ್ತಾಂಡು ನಮ್ಮ ಅಣ್ಣನ ನಿಜ್ಜೆರತ ಇನ್ನು ಆಯ್ತಾರ ತಾರೆ ಈಗ ಬಾಂಬಾಡ್ರೆ போயரா ದೀಕ್ಷಾದಾನ ಬೈಜಲು ದೀಕ್ಷೆನಿ ಬರುವ ಒಂದು ಚೂರು ಸಮಾಧಾನ ತಾಳ್ಮೆ ಸಬ್ಸ್ಕ್ರೈಬ್ ಆವ ಯಾನ್ ಬ್ಲಾಗ್ ಮಂತ್ರ ಖಂಡಿತ ಆಪುಂಡು ದಿವ್ಯ ದಾನೆ ಅಲ್ಲ ಬತ್ತೇರು ವನಿತಾ ತುಲ ಕವಿತಾ ವನಿತಾ ಶೋಭಾ ಕುಸುಮ ಪೂರ ಎನ್ನ ಪುಲ್ಲಿಯಲ್ಲು ಎಂಚ ಉಳ್ಳಾರು ಹೆಡ್ಡೆಡ್ಗೆ ಎಂಚ ಉಳ್ಳಾರು ಆ ತರ ತುಲ ಅಜ್ಜಿ ಬತ್ತೇರು ಅತ್ತಿದೆ ಅಚ್ಚು ಕವಿತಾ ತುಲ ಅಜ್ಜಿ ನಿಕಲ ಅಜ್ಜಿ ಬತ್ತನು ಪುಲ್ಯ ಅಲ್ಲ ಮಾತ ಕುಸುಮ ಇಜ್ಜಿ ಏನೆಟ್ಟು ಕುಸುಮ ಇಜ್ಜವೇ ವನಿತಾ ಕವಿತಾ ಶೋಭಾ ಕುಸುಮ ಪೂರ ಎನ್ನ ಪುಲ್ಯ ಎಂಚ ಉಳ್ಳಾರು ಉಸಾರುಲ್ಲೇರು ಮಾತ ಅಜ್ಜಿ ಈರಿ ಎನ್ನ ಪಿಜ್ಜಿ ಮ್ಯಾಟ್ರ್ ಮುಂದೆ ಇಜ್ಜಿ ಫಸ್ಟ್ ಬರುವೆ ಇಜ್ಜಿ ಮ್ಯಾಟ್ರ್ ಬೇನೆ ಎಂಕುಲು ಐಡ್ ಮಂದ ಯಾನ್ ಹುಷಾರುಲ್ಲ ಅಜ್ಜಿ ಹುಷಾರು ಅಯ್ಯೋ ಕವಿತಾ ಏದಾದ ಗೊತ್ತುನಾ ಮಾತೆಲ್ಲ ಅಜ್ಜಿಗೆ ಆಯ್ ಬನ್ಲೆ ಅಜ್ಜಿ ಇರ್ನ ಪುಲ್ಲಿ ಒಲ್ಲಲು ಯಾನ್ ಬುರ್ಚಗೆ ಅಜ್ಜಿಗೂ ಅಜ್ಜಿ ನಿನ್ನಂಗೆ ಕೇಂಡು ದಿವ್ಯಾ ಈ ಓದಿಗೆ ಒಂಚ ಮೆಸೇಜ್ ಓದು ಅಜ್ಜಿಗೆ ಏನತ್ತ ದಿವ್ಯಾ ಕವಿತಾ ಬೊಕ ಶೋಭಾ ವನಿತಾ ಕುಸುಮ ಏರಿಯಾ ತೂ ದಿಪ್ಪಿ ಇತ್ತೆಲ್ಲ ಒಂದು ಅದಾದ ಗೊತ್ತ ನಿಂಗೆ ಹೈಡ್ ಮಂದಾಯನ್ ಶೋಭಾ ಹೈಡ್ ಹೈಡ್ ಅನ್ಪೊಚ್ಚಿ ಪಿನ್ನೌಟ್ ಕೊರವ ಟೈಮ್ ಔಟ್ ಕೊರ್ದು ಬಿಡು ಹೌದಾದ ಗೊತ್ತು ನಾಗ್ಲಿ 84 ದಿನ ನಮ್ಮ ಲೈವ್ಗೆ ಬರ್ಪಿಸಿರಕಲು ಅಂದು ಅತ್ತಿಯೇ ಶೋಭಾ ಅತ್ತಿಯೇ ಶೋಭನ ಅಕೌಂಟ್ ಸಬ್ಸ್ಕ್ರೈಬ್ ಮಲ್ಪರೆ ಆಯೆ ಫಸ್ಟ್ ಉಪ್ಪೆ ಬನ್ನಿ ಓ ಅಂದ ಬೇನಾ ಏರು ಐನಂಜು ಸ್ಯಾಂಡಲ್ವುಡ್ ಫಸ್ಟ್ ಲೈಕ್ ಕಮೆಂಟ್ ಅಂದಿಗೆ ಶೋಭಾಗ ಪ್ರಪೋಸ್ ಮಾಡ್ತೀನಿ ಆಯ್ತ ಅಂದಿಯ ಪ್ರವೀಣ್ ಆಯ್ಜ ಹಿಡ್ ಬಂದ ಪ್ರವೀಣನ್ನ ಬೆಚ್ಚಾಯ್ತು ಒಂದ ಪ್ರವೀಣ್ ಎಲ್ಲ ಬರ್ಪನ ಮದ್ದು ಬೈರಂಡು ಚೇತನ್ ಆಚಾರ್ಯ ಹಾಯ್ ಲೈಕ್ ಕೊರ್ಲೆ ಪ್ರವೀಣ್ ಎಲ್ಲ ಮರ್ದು ಪೋಯರುಂಡಿಯ ಬಲ ಅಚ್ಚು ರಜಾ ಮನ್ಪು ಸೆಲೆಬ್ರಿಟಿ ಅಂದಂದು ಸೆಲೆಬ್ರಿಟಿ ಏ ರಾಯತ ಚೇತನ್ ಆಚಾರ್ಯ ಬಲೆ ಒಂಜಿ ಲೈಕ್ ಕೊರ್ಲೇವೆ ಕಣ್ಣು ತೋಜುಂಡು ಅಜ್ಜಿಗೆ ಅಡ್ಡೆ ಬರೇಪುಂಡು ಅಜ್ಜಿ ಹುಷಾರುಂಡು ಅಜ್ಜಿ ಕಲ್ದನು ಗುಜಿರಿ ಬೆಜ್ಜಿನಾಯ್ ಏರಿಯೋ ಗುಜಿರಿ ಬೆಜ್ಜಿನಾಯ್ ಶೋಭಾ ಇಲ್ಲರ್ದು ಬಿದ್ದಾಗ ಗುಲಾಬಿ ಬತ್ತಂದ್ರೆ ಉಪ್ಪೇರು ಅಂದು ಇತ್ತೆ ರಜೆ ಮಲ್ಪೆ ಅಂದದೆ ಎಲ್ಲ ಬರ್ದು ಬೇ ಪ್ರವೀಣ್ ನಡೆ ಬರ್ರೆ ಬನ್ಕವೆಲ್ನಾಗ್ತಾರೆ ನೀರು ಬರ್ತೀನಿ ಕೃಷ್ಣ ಮೋಹನ್ ಸಿಎನ್ ಯಾವ ಭಾಷೆ ಇದು ತುಳುನಾಡು ಮಂಗಳೂರು ಭಾಷೆಯನ್ನ ಇದು ಮಂಗಳೂರು ಭಾಷೆ ತುಳುನಾಡು ನಿಮ್ದು ಯಾವ ಊರು
ಚೇತನ ಬೊಕ ವಿಶೇಷ ವಿಶೇಷ ಪನೋಡಿಯೇ ಅತ್ತ 2 ಜನ ಬರ್ತಾರೆ ಅತ್ತ ಲೈಕ್ ಕೊರಿಯರ ಇರು ಚೇತನ್ 17 ಮಾರ ಒಂಜಿ ಲೈಕ್ ಕೊರ್ಲೇತ ಕೇನಂದಿಲ್ಲ ಯಾನ ರಿಕ್ವೆಸ್ಟ್ ನಿಗಲ್ಲ ಕೊರ್ಲೇ ಬಣ್ಣದು ತುಳು ಭಾಷೆ ವಾಣಿ ಇದಾನೆ ಪೆಟ್ಟ ಏನ ಇದು ಭಾಷೆ ಇದ್ದವರ ಭಾಷೆ ಭಾಷೆ ಇದ್ದವರ ಭಾಷೆ ಹೌದು ಎಂಕ್ ದೀಕ್ಷೆ ಬೊರ್ಚಿ ವಾಣಿ ಅವು ದಾ ಪಕ್ಕಡ ಬೊರ್ಚಿ ಬಾರ ಎಲ್ಲ ಕನ್ನಡ ಮೀನಿತ್ತು ನಾಡಬತ್ತ ಹಾಕಿರು ವಾಣಿಗೆ ಮದುವೆ ಆಯ್ತು ಒಂಜಿ ಬಾಬಾ ಉಂಡು ಏನನ್ನು ವಾಣಿ ಜಾಸ್ತಿ ಕೇನುವಲ್ಲ ಅಂದು ಚೆಕ್ ಕೃಷ್ಣ ಮೋಹನ್ ಮೈಸೂರು ಓ ನೀವು ಮೈಸೂರಿನವರಾ ಓಕೆ ಓಕೆ ಒಂದು ಲೈಕ್ ಕೊಡಿ ಆಯ್ತಾ ಮೋಹನ್ ದೀಕ್ಷಾ ವನಸ್ಸು ಬಲಸು ಜಲ್ ಬಕ ಯಾತ ಲೇಟ್ ಪೋಣ ನಿಕ್ ವನಸೇರು ಬಲಸ್ವಿ ಲೈಕ್ ಕೊಡ್ತೆ ಎಂಕ್ ತೋಜೊಂದು ಇಜ್ಜಿರ್ ಲೈಕ್ ಕೊಡ್ತೀನ ಐತೆ ಏತ್ ಲೈಕ್ ಉಂಡೊಂದು ಬಲ್ನೆಗೆ ಶೋಭಾ ಅದಾದ ಚೆಕ್ ಓ ವಾಣಿ ಎಲ್ಲಿರುವೆ ನೀನು ದಾದ ಪ್ರವೀಣ್ ಕವಿ ಲೆಪ್ಪುಯ ಈರ್ನ ಮಂಡೆ ಅಲಯ ವಾಣಿ ತೂಲ ಈ ಫೋಟೋ ಕೋಡ ಡಿಪಿ ಪಾಡಚ್ ಪಂಪಿನ ಐಕೆ ಈರು ದೂರ ಪೋಪಿನಿಯೇ ಏರಿಯೇ ಪ್ರವೀಣ್ ಇರಿಗಿತ್ತೆ ನೆನಪು ಆಯ್ನ ಎನ್ನ ಅಂದಂದ ವಾಣಿನ ನೆನಪುಗೆ ಈರು ಲೆಪ್ಪಲೆ ಎಂಡದಾದೇನು ಬನ್ಪಿನಿ ಬಾಯ್ ಇಜ್ಜಾತ ಬಾ ರುದ್ರೇಶ್ ಊಟ ಆಯ್ತಾರಿ ಇಲ್ಲ ಇನ್ನಾಗಬೇಕು ಇವತ್ತು ಚಂದ್ರಗ್ರಹಣ ಅಲ್ಲ ಅದಕ್ಕೆ ಊಟ ಇಲ್ಲ ಉಪವಾಸ ಓ ಕವಿ ನಿನ್ನ ನೆನಪು ಎಪಲಾ ಉಂಡು ಬೆಣ್ಣೆ ಕೃಷ್ಣ ಇಜ್ಜೇರಿ ಬರ್ಪೇರಿಗೆ 10 ಗಂಟೆ ಬರ್ಪೇರಿಗೆ ತುಳುಕಲ್ಪ ಹುಡುಗರಿ ಈಲಾರೆ ಎಲ್ಲರಿ ಪೋಲೆ ವಾ ಉತ್ತರ ಕರ್ನಾಟಕ ನಿಂಗನ ಬಂದ್ರು ಹಾಯ್ ಅಕ್ಕ ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಊಟ ಆಯ್ತಾ ಅಕ್ಕ ಕಾಫಿ ಸಂಡೇ ನಮ್ಮದು ಊಟ ಆಗಲಿಲ್ಲ ಅಲ್ಲ ಊಟ ಆಯಿತು 6:30 ಆಯಿತು ಮತ್ತು ಇವತ್ತು ಚಂದ್ರಗ್ರಹಣ ಅದಕ್ಕೆ ನಾವು ಊಟ ಮಾಡಲಿಕ್ಕಿಲ್ಲ ಇವತ್ತು ಮತ್ತು ಕಾಫಿ ಸಹ ಕುಡಿಲಿಕ್ಕಿಲ್ಲ ಇನ್ನು ನಾಳೆ ಬೆಳಿಗ್ಗೆ ಕಾಫಿ ಕುಡಿಯೋದು ನಿಮಗೆ ಚಂದ್ರಗ್ರಹಣ ಇಲ್ವಾ ಓ ನಿಂಗಣ್ಣ ನಿಮಗೆ ಅಜ್ಜಿ ಹೋಗಿ ಉತ್ತರ ಕರ್ನಾಟಕ ನಿಂಗಣ್ಣ ಬಂದು ಅಜ್ಜಿ ಬಂದಿದ್ರು ಈಗ ದೂರ ಬೋಡು ನೆಟ್ವರ್ಕ್ ಇಜ್ಜ ಉಂಡು ಅಚ್ಚುನು ಲೆತ್ತೊಂದು ಪೊಲಿ ಆಲೆ ರಾಜೆ ಕೊರ್ಪುಜೇರಿಗೆ ಎಂಕ್ ಡಿಸ್ಪ್ಲೇ ತೋಜುಜಿ ದಾನಿ ನೆಟ್ವರ್ಕ್ ಖಾಲಿ ಹಣ ನಿನ್ನ ಗ್ರಹಣ ಯಾವಾಗ ಹಿಡಿತದಕ್ಕ ಇವಾಗ 9 ಗಂಟೆಗೆ ಹಿಡಿತದೆ ಅಂತೆ 9 ಗಂಟೆಗೆ ಹೊರ ಬ್ಯಾಕ್ ಪೋದು ಆನ್ ಮಲ್ಪೀರೆ ಕನ್ನ ಚಾ ಇಜ್ಜಿ ವನಿತ ನಮ್ಮ ಕನ್ನ ಚಾ ಬೈಜ್ಜಿ ಇತ್ತೆ ನನ್ನ ಬರಡು ಕೇಸವನ್ನೆಲ್ಲೇರು ಸುಡು ಬಿಸಿಲು ಆರೊಂದು ಕೇಸವನ್ನಿ ಸುಡು ಬಿಸಿಲು ಇತ್ತೆ ಬತ್ತನು ವಂಚನೆಯ ಬರ್ಪುಂಡು ಪೋಪುಂಡು ಬರ್ಪುಂಡು ಪೋಪುಂಡು ಪತ್ತು ಜನ ಉಳ್ಳೇರು ಹೈಡ್ ಉಳ್ಳೇರು ಕೆಬಿಗೋಡು ಒಂಚೂರು ತೀರ್ತು ಬಲೆ ಆತ ಚೂರು ತೀರ್ತು ಬೆಲೆ ಒಂಜಿ ಗಾಳಿ ರೇಜ್ಜದ ಅಜ್ಜಿ ಓಲರು ತಿರ್ಗುಂಡ ಆಯ್ಕೆ ಮಂಡ ಸರಿಜ್ಜ ಅಂದ್ರಿ ನಮ್ಮ ಮೊಬೈಲ್ಗು ವನಿತಾ ಸಾಲಿನ್ ಶೋಭಾ ಕೋಟ್ಯಾನ್ ಯಾನ್ ಕವಿತಾ ಕರ್ಕೇರ ಪಾಡುಡಾ ದಾದಾ మా మించనే పడదే ఎగులు కరకెర పడవు కరకెర పడు జగులు తూలే తుయ్య లైండ్ బుదారు ಶೋಭಾ ಕೋಟ್ಯಾನು ವನಿತಾ ಸಾಲಿಯಾನು ತುಯ್ಯ ಕೋಟ್ಯಾನ್ ಗರ್ಲ್ ವೆರಿ ಸ್ಟ್ರಾಂಗ್
ఇంకుల కోటి అనేవా ಅವಲ ಅಂದು ಬೇಗೆ ಬೊಕ್ಕ ನಮ್ಮ ಸ್ಟ್ರಾಂಗ್ ಗೊತ್ತಂಡ ಬಿರುವೇರು ಬಿರುವೇರು ನಮ್ಮ ಯಾಪಲ್ ಅತ್ತೆ ಇಮಾನ ಬರ್ಪುಂಡು ಗೊತ್ತನಟ್ಟೆ ತೋಜು ಅಬ್ಬಾ ಲೈಟ್ ತೋಜೊಂದುಂಡು ನಿಗ್ಲಿ ಇಮಾನ ತೋಜೊಂದುಂಡ ಕರ್ಕೆರ ಅಂದಂದು ಕರ್ಕೆರ ಅಚ್ಚು ಓಡು ಮಾತು ಓಡಿ ಬತ್ತೇರು ಕರಕರತ್ತು ಎಂಕಲ್ಲ ಕಂಚಿದ ಜನ ದಿಕ್ಕುಜಿ ಗೊತ್ತಣ್ಣದ ನಿಕ್ ಸಾಲೇನಾವಡು ಕೋಟ್ಯನಾವಡು ಪೂಜಾರ್ಲೆತ ಪೂರ ಒಂಜೆ ಯಾನ ಹಸ್ಬೆಂಡ್ ಕರ್ಕೆರ ಓ ನಿನ್ನ ಹಸ್ಬೆಂಡ್ ಕರ್ಕೆರನಾ ಎಂಕಲೆ ಗುಂಪುಗೆ ಜನ ಬತ್ತಲು ನೋ ಬಿಲ್ಲವ ತುಲೆ ಅಲೇ ತುಲೆ ದಾದಾ ವನಿತಕ್ಕನ ಹಸ್ಬೆಂಡ್ ಕರ್ಕೆರೆಗೆ ಎಂಕ್ಲಿಗೆ ಆಂಡ್ ಎಂಕಲಾನೆ ಸೈಡ್ ಆಂಡ್ ಏತು ಜನ ಬೋಡು ಕರ್ಕೆರದಕ್ಕಲು ಈಗೆಲ್ಲ ಅಜ್ಜಿರ್ ಕೋಟೇನಾತದೆ ವಾಣಿ ಬರ್ಚಿ ಕ್ಯಾನ್ಸಲ್ಡ್ ದಾನಿಯಾ ಕವಿನಿಕ್ ಎನ್ನ ನೆನಪಿಜ್ಜಿ ಕೋಟಿಯನ್ ಬಂಗೇರ ಇತ್ತೆ ಸುರೇಶ್ ಬಂಗೇರ ಬತ್ತೇರತ ಆರೆ ಆರ್ಲ ಸುರೇಶ್ ಬಂಗೇರ ಸೂಪರ್ ಈ ಪೊಂಜ ಪಿಜಿಂಜಿಚ್ಚು ನಾಂದಿ ದಾರಿನಿಗ್ ಕುಲ್ದಿನವಲು ಯಾಲ್ನ ಬಂಗಾರು ಈಲ ಬಂಗೇರು ಎನ್ನ ನೆನಪಿಜ್ಜಿ ಅಂದಿನಕ್ಕಲ್ಲ ಇಂಕ್ಲ ನೆನಪಿಜ್ಜಿ ಭಯಂಕರ ಸೂಪರ್ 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 ಅರಿನಿ ಆಂಡ ಫಂಕ್ಷನ್ ಪುರ ಪೂಜೆ ಪುರ ಆಂಡ ಕವಿ ನೆನಪುಂಡ ನಿನ್ನ ನಿನ್ನ ನೆನಪುಂಡ ರೇ ನೇ ಅರಿನಿ ಪೂಜೆ ಆಂಡ ವ್ಲಾಗ್ ಮಂತಾರ ಇರು ಬಂಡ್ಲಕ ಅಂದೇ ಅರಿನಿ ಇದು ನೆನಪು ಉಂಡವ ಎಂಕ್ಲೆಗ್ ಆಯ್ಕೆ ನೆನಪು ಹೊರ ಮದತ್ತು ಪೋಪುಂಡು ಯಾನ್ ನೆನಪು ಉಪ್ಪಡಿ ಏರಿಗ್ಲ ಉಪ್ಪದೇನೆ ಗುಲ್ಲಾಡ್ ಗೊತ್ತಲ್ಲ ಏರ್ ನೆನಪು ಮಂತನಲ್ಲ ಏರ್ ನೆನಪು ಮಂತಿಜಿನಲ್ಲ ಎಂಕುಲು ಎಂಕಲ್ಲ ಮನಸ್ಸೇ ಎಂಕುಲು ನೋಡು ಗೊತ್ತಣ್ಣತ ನನ್ನೋರಿನ ಪಿದೈದ ಬೋದು ಉಂಡ್ರೆ ಆಪುಜಿ ಗೊತ್ತ ನಮ್ಮ ಬೆನ್ ಭಿನ್ನಮ್ಮ ತಿಂತೀನಿ ಅಂದತ್ತ ಪನ್ನ ಸರಿಯದಪ್ಪ ಎಸ್ಸರ್ನೋ ಓ ಅರಿನಿ ಆಂಡ ಪೂಜೆದ ಲಾಗ್ ಮಂತಾರ ಇನ್ನ ಪೊಪ್ಪ ಎನ್ನ ಪೊಪ್ಪ ಉನೊಂದುಲ್ಲೇರು ಗ್ರಾಣ ಇಜ್ಜಿಗೆ ಬಾ ಇಜ್ಜ ಸ್ಟಾರ್ಟ್ ಆತಿಜ್ಜ ಶೋಭಾ ಒಂತ ಲೇಟ್ ಉಂಡು ಒರ್ಮ ಗಂಟೆ ಅವಡಿಗೆ ಒರ್ಮ ಆಂಡ ಗಂಟೆ ಅತ್ತೆ ಇಜ್ಜಿಂಡಲ ಎಸ್ ಮೆಂಬರ್ ಬತ್ತೇರು ಮೆಂಬರ್ ಹಾಯ್ ಸೂಪರ್ ಮೆಂಬರ್ ಬತ್ತೇರು ಒಂಜಿ ಲೈಕ್ ಕೊರ್ಲಿ ಏರ್ಲ ಕೊರೊಂದಿಜ್ಜೇರು ಕಣ್ಣಿನಲ್ಲಿ ಕಣ್ಣನ್ನಿಟ್ಟು ನೋಡಬಾರದೆ ನೋಡುದಿಲ್ಲವಾ ನೋಡುದಿಲ್ಲ ಸೂಪರ್ ಥ್ಯಾಂಕ್ ಯು ಮೆಂಬರ್ ಗುಂಡಿಗೆಯ ಗೂಡು ಬಿಚ್ಚಿ ಕೇಳಬಾರದೆ ಹಾಯ್ ಸಿಸ್ ನಮಸ್ತೆ ಸೂಪರ್ ಥ್ಯಾಂಕ್ ಯು ಕೇಳಬಾರದೆ ಹೊಸದಾಗಿ ಶುರುವಾಗಿದೆ ನೀಕಲ್ ಅರ್ಧ ನಿಂಕ ಪದ್ಯನ ಫುಲ್ ಎಡಿಟ್ ಮಾಡ್ಬಾರ ಆಪುಜಿ ಲೈಕ್ ಕೊರಿಯ ಸಿಸ್ ಓಕೆ ಥ್ಯಾಂಕ್ ಯು ಗೊತ್ತಾಂಡವೆ ಬತ್ತನ್ 2 ಜನ ಬತ್ತಿರು ಮಾರೆ ಕೊರಿಯ ಬಂದು ಪೋಯಿರು ಕೊಡ್ತೀನಿ ಜೀರ್ ಕೊರಿನ ಲೈಕ್ ಮಾತ್ರ ಇಂಕ ಬತ್ತೀನಿ ತೋಜುನು ಅಲ್ಲೇ ಹೌದಾದ ವೈನ್ ಹೌದೇ ಓವಿಯಾ ತರಬೇನೆ ಎಂಚ ಉಂಡು ಸಿಸ್ ತರಬೇನೆ ಉಂಡು ದಾದಿ ಗೊತ್ತುಂಡೆ ಮೆಂಬರ್ ಯಾನು ಎಲ್ಲ ಪೋಪೆ ಮಾಡ್ತಿಗವೆ
ಎಲ್ಲ ಪೋಪೆ ಎಲ್ಲ ಪೋದು ಟೆಸ್ಟ್ ಮಂತದ್ದು ಸ್ಕ್ಯಾನಿಂಗ್ ಮಂತ್ ಬರೋಡು ಮಂಡ್ಯದ ಬೊಕ ಬೇತೆ ಓಲ ಬರ್ತಾರೆ ಬೇನೆ ಹಿಂಗೆ ಕನ್ಫರ್ಮ್ ಅನ್ಕೊಡೋದು ಮಂಡ್ಯ ಪುರ ದಾಪು ಈರು ನೂದು ಲೈಕ್ ಮಲ್ಪಲಿ ಜನ ಬತ್ತಡೆ ನೂದು ಮೈಕ್ ಮನ್ ಲೈಕ್ ಪೊಲಿ ವನಿತಾ ಜನ ಇಜ್ಜೇರು ನಾನು ಇಂಚ ಲೈಕ್ ಮನ್ಪುನು ಪನಿಗೆ ಮುಂಗಾರು ಮಲಿ ದಾದಾ ಕೂಡಿಯೇ ಜೋರು ಇತ್ತಂಡ ಅಂದು ಇನಿ ಇಂಚ ಉಂಡು ಅಂದು ಮೆಂಬರ್ ಅನಾಥ ಮಗುವಾದೆ ನಾನು ಅಪ್ಪನೂ ಅಮ್ಮನೂ ಇಲ್ಲ ಅಣ್ಣನೂ ತಂಗಿನೂ ಇಲ್ಲ. ಓಕೆ ಬಾಯ್ ಸಿಸ್, ಥ್ಯಾಂಕ್ ಯು. ಊಪನೆ ಮೇಲ್ ಬತ್ತೀರು ಹರಿನ್ ಬತ್ತಿತ್ತೆ ಪೋಯೇರು ಹರಿಣಿ ಬತ್ತು ಪೋಯೇರು ಎಂಗಲ್ಲ ಗೀತ ಇಜ್ಜತ ಸಚ್ಚುಲ ಪೋಯಿನಿ ಅಜ್ಜಿ ಪೋಜಿ ಎತ್ತಿ ನಾನು ಮಾರ ಕತೆ ಬಂಡು ಸಾಕಾಂಡ ಅಜ್ಜಿ. ಶ್ರೀಗಂಧದ ಗುಂಬೆ ಮೆಲ್ಲ ಮೆಲ್ಲನೆ ಬರುತ್ತಾಳಮ್ಮ ಈ ಪ್ರೀತಿಯರ ಮನೆಗೆ ಮುತುಲೆ ಜೋಜನ ತುಲೆ ಮಾತಲ್ಲ ದೂರ ವಿಮಾನ ಬಂದುಂಡು ಓ ಅಂಚು ಬತ್ತನ ತುಲೆ ಒಂಚೂರು ವಿಮಾನ ಓಡಿ ಹೋಗ್ಲಿಲ್ಲ ಅಲ್ಲಿ ಪದ್ಯ ಹೇಳುದಲ್ಲ ಶ್ರೀಗಂಧದ ಗೊಂಬೆ ಓಡಿ ಹೋದ ನಮ್ಮ ಪ್ರವೀಣ್ ಇದ್ದಾನೆ ಅವನು ಓಡುದು ಯಾವಾಗ. ಈ ಪ್ರೀತಿಯರ ಮನೆಗೆ ಬೆಳ್ಳಿ ಬೆಳಕು ತರುತ್ತಾಳಮ್ಮ ಬೊಕ್ಕದ ಪನಿ ಆತೇನಾ కొంచెం ఫుల్ పాడతా సాంగ్ ವಾಯ್ಸ್ ಮೆಸೇಜ್ ವಿನಿ ಪಾಡ್ರೆ ಆತನ ಆ ಎಂಕಲ್ ವಾಯ್ಸ್ ಮೆಸೇಜ್ ಪಾತಿರೋದಲ್ಲ ಅತ್ತ ಪ್ರವೀಣ್ ಕೆಲವು ಯೂಟ್ಯೂಬ್ ತೂಯೇ ಏನ ವನಿತಾ ದಾದ ಗೊತ್ತನ ಅವು ಅಕುಲು ಓದನತ್ತು ಅವು ಪನ್ಪುಂಡಿಯ ಆಕಲಿಗೆ ಆ ಪಂಡಿನಿ ಕಕುಲು ಆನ್ಸರ್ ಕೊರಂದು ಪೋಪೇರು. ಮನೆತನಕ ಬಂದ ಹೆಣ್ಣು ಈ ಮನೆತನ ಬೆಳಗಲಿ ಶ್ರೀಗಂಧದ ಗುಂಬೆ ಮೆಲ್ಲ ಮೆಲ್ಲನೆ ಬರುತ್ತಾಳಮ್ಮ ಈ ಪ್ರೀತಿಯರ ಮನೆಗೆ ಬೆಳ್ಳಿ ಬೆಳಕು ತರುತ್ತಾಳಮ್ಮ ಮನೆತನಕ ಬಂದ ಹೆಣ್ಣು ಮನೆತನ ಬೆಳಗಲಿ. ಅವು ಅನ್ನೆ ಬತ್ತೇರಾದ ಅನ್ನೆ ಓ ಅಂದು ಡೌಟ್ ಎಂಕ್ ಆರು ಬತ್ತಿನ ಆಂದಿ ಮರ ಅಂಚಿ ತಿರ್ಗಿಂಡು ಇಂಚ ಬತ್ತದು ಫಿರ ಅಂಚಿ ತಿರ್ಗಿಂಡು ಓಲ ಸುರತ್ಕಲ್ಡು ಉಂತವೇರ ಅಂದಿಯಾ ತೋಜ್ಜಿ ಮಾತ್ರ ಮುಂಚೆ ತಿರ್ಗಿಂಡು ರೌಂಡ್ ಅದು ನೆಗ್ಗೆನ ವೈಫೈ ದೆತ್ತನ ಆಯ್ನ ಯಾನು ದಾದಪಾಡು ಪೋಪೆ ಬರಿಕ್ ಪೋಪೇರಿಗೆ ಓಡೆ ಪೋಪಾರೀರು ಸರಿಗ ಮಗಳಲ್ಲಿ ಸಾಗರದಲ್ಲಿ ಅಲೆಗಳ ಹಾಗೆ ಇವಳ ಕಾಲ್ಗೆಜ್ಜೆ ಈ 90 ಬರ್ತೊಂದು ಬರಿಕ್ ಪೋಲೆ ತೂಲೆ ಪ್ರವೀಣ್ ಏತು ಶೋಕದ ಪದ್ಯ ಬನ್ಪೆ ಉಲ್ಲೆ ಮಗ ಇರ್ ಜೈಜರೆ ಅಜ್ಜಿ ಮೂಲು ಪ್ರವೀಣ್ ಇರೇಗ ಪದ್ಯ ಬನ್ನದುಲ್ಲೆ ಅಲ್ಲ ಅಜ್ಜಿ ಬತ್ತೀರಿಯಾ ಅಜ್ಜಿ ಬಂದರು ನೇ ಮೇರ್ನ ಸುಡು ಬಿಸಿಲು ಗುರ್ತಂಡೆ ಅಜ್ಜಿಗೆ ಮಾರ ಅಜ್ಜಿ ಕತೆ ಇರ್ನ ಚಾನಲ್ ಉಂಡ ಮಾರ ಒಂಜಿ ಬ್ಲೂ ಆಂಡಲ ಕೊರ್ಪೆ ಅಜ್ಜಿಗೆ
ಪೂರ ಪೋಯರು ನಿನ್ನ ಪದ್ಯಗೆ ಮಾತ ಜೆತ್ತಿನ ಅಡ್ಡನೆ ಪೂರ್ನಿ ಜೆತ್ತಿನ ಮಾತ ಈ ಅಜ್ಜಿ ಕತೆ ಏರಂದು ಗೊತ್ತಿಜ್ಜೆ ಇಂಕ್ ಅಜ್ಜಿ ಕತೆ ಅದು ಏರಂದು ಉಲ್ಲೇರು ಉಲ್ಲೇರು ವನಿತಾ ಉಲ್ಲಾಲ್ ವನಿತಾ ಅಜ್ಜಿನ ಗುರ್ತಂಡಯ ಅಜ್ಜಿ ರೆಂಕ್ ಲೈಕ್ ಕೊರಿಯಾರ ಓ ಅಜ್ಜಿ ಉಲ್ಲೇರಿ ಹೈಡ್ ಉಲ್ಲೇರು ಗೊತ್ತೇನಾ ಅಂಜ 24 ಗಂಟೆ ತೂಡಬೇಕಷ್ಟು ನೆಕ್ ಇನ್ಸ್ಟಾಗ ಜಾಸ್ತಿ ಹೆಂಗ ಕೋಡೆ ಅರ್ಧರ್ ಹೋಗ್ತೀನಿ ಅನ್ನ ಪಜ್ಜು ಪಾಡ್ಯಾರ ಪಜ್ಜು ಪಾಡ್ಯಾನಾ ಇಲ್ಲ ಉಲ್ಲ ಯಾನಲ ಪ್ರವೀಣ್ ಪನ್ನ ಪದ್ಯಕ್ಕೆ ಮಾತ ಜೆತ್ತೆರ ಬಂದೆನ್ನಿ ಆಯ್ ಪದ್ಯ ಬಂದಿತ್ತೆ ಏರ್ಲೇಜರ ಕನ್ನೆ ಕೂರುಡು ಮಾರ್ರೆ ನಮ್ಮ ಸಚ್ಚಲ ಇಜ್ಜೆ ಆಯ್ ಓಡಿ ಪೋತೆನಾ ಇತ್ತೆ ಬತ್ತಿತ್ತೆ ಒಂದು ಅಜ್ಜಿ ಕತೆ ಏರ್ಲತ್ತು ನಿಕುಲ್ ದಾದ ಉಮ್ಮಿಲ್ದೇರುನ ಏನು ಯಾನ್ ಎನ್ನ ಮೈತಿನಾಗ ಮೆಸೇಜ್ ಮಲ್ತಂದಿತ್ತೆ ಅಲ್ಲ ಮೈತಿನ ಮೆಸೇಜ್ ಮಲ್ತಂದಿತ್ತರಿಗೆ ಪಾತಿರ್ಲೆ ಬಂಡ ನಿಕುಲ್ ಪಾತಿರ್ನ ಯಾ ಪಾತಿರ್ನು ಬೊಕ್ಕ ರಾಜೇಶ್ವರ ಪುಂಡಿ ಬೇಬು ಅಂತ ರಾತೆ ರಾಜೇಶ್ವರ ಪುಂಡಿ ಅತ್ತ ಮಾರ್ರೆ ಗ್ರಾಣಾಗೆ ಮಾರ್ರೆ ಮುಲ್ಪ ಮೀನ್ ಕಾಯ್ತಂದಿಲ್ಲೇರ ಅಂದ್ ಕಮ್ಮೆನ ಬರೋದುಂಡು ಪುದರ್ ಬಂಡ್ರೆ ಬಲ್ಲಿಯ ಏರ್ನ ಪುದರ್ ಬಂಡ್ರೆ ಬಲ್ಲಿ ಇತ್ತೆ ರೆಪ್ಪೊಲಿ ಇತ್ತೆ ಕಂಡನೇನು ಪುದರ್ ಬಂಪುನ ಆಯನ ಪುದರ್ ಬಂಡದಲ್ಲಿ ಎಪ್ಪಿರಿ ಬಲ ಇಂದು ಎಂಕ್ ಗ್ರಾಣ ಇರಿ ಗ್ರಾಣ ಆಮಲ ಅಜ್ಜಿ ಅಜ್ಜಿ ಇಲ್ಲಿ ಇತ್ತಿಂದು ಯಾನು ಉಲ್ಲೆ ಮಗ ಪಂಡನಪ್ಪ ಅಜ್ಜಿಗೆ ಏರ್ಲ ಎಜ್ಜಿರ ಅಂದಿತ್ತೆ ಬೇತೆ ಕಳ್ಡ ಪನೊಲಿ ದಾದೆಂದೆ ಎಂಕ್ ಅರುಣಾಚಲ ದಾದೆ ಅರುಣಾಚಲ ಅಪ್ಪುಜಿ ಪುದರ್ ಅಂಚ ಎಂಗ್ಲೇ ಪನಲ್ಲ ಎಂಗ್ಲೇನ್ ಪೂಜ ಲೆಪ್ಪುನ್ ಫಸ್ಟ್ ಇಂದ ಲೆಪ್ಪುನ್ ಕೇಳಿಜಿನ ಪುದರ ಲೆಪ್ಪುನ್ ಅಪಗರ ಅಪ್ಪದು ಪೇರ್ ಅಂಚತ್ ಇಂದಮೆ ಕುಂಟು ಪುರ ಎಂಚಿನೆ ಅಂಜತ್ ಇಂದಂಬೆ ಕುಂಟು ಪೂರ ಅರ್ಸು ಪಂದು ಬೇಲೆಗ್ ಪೋಲೆ ಬನ್ರಿ ಕುಂಟು ಪೂರ ಅರ್ಧದ ಬೇಲೆ ಪೋಯರೆ ಬನ್ಪುನ ದಾಯಿ ಕಾಪುಜಿ ದಾದೆ ಕಾಪುಜಿ ದಾದಿಕ್ ಬಂಡ ಏರ್ ಬನ್ನಿ ದಾದಿ ಕಾಪುಜಿಂದು ಇತ್ತೆ ಪುದ ದಾದ ಮಾತ ಒಂದೊಂದು ದ ಉಂಡು ಲೋಕಡು ಉಂತುಂಬೆ ಅವನ್ ಮಂತರ ಗೊತ್ತಿಜ್ಜಿ ಮೂಜಿ ಜನಕ್ಕಲ್ಲ ಅಪ್ಪೆ ಬುಡ್ದು ಪೋಯಿನ ತುಯ್ಯಾರ
ದಾಯಿಗೆ ಯಾನ್ ಜೋರಿಲ್ಲ ಯಾನ್ ಜೋರಿ ಯಾನ್ ಜೋರಿ ನನ್ನ ಟಾಪಿಕ್ ಚೇಂಜ್ ಮಾಡ್ಬಿಲೆ ಬರ್ಚಿ ಕಂಡನಿ ಕಂಡನಿ ಬರಬಲ್ಲ ಲೈವ್ಗೂ ಇದು ಕಮ್ಮಿಯಾ ದಿನಕ್ಕೊಂಚು ಕಾಂಟ್ಯಾಕ್ಟ್ ಮಾಡಿ ಬೊಕ್ಕ ಬ್ಲಾಕ್ ಆಪುಂಡು ಅಂದು ನನ್ನ ಕೇಶವನ್ನ ಇರ್ನ ಫುಲ್ ಬ್ಲಾಕ್ ಆಪುಂಡಿ ನಾನು ಏತ ಐಡಿ ಬರ್ಪುಂಡಿಯೇ ಎಂಕು ಜೋರೆ ಅತ ವನಿತಾ ನಮ್ಮ ಏಪಲ ಜೋರೆ ಪಾಪ ಇತ್ತನುಂಡತ ನಮ್ಮನ ಏಪಲ ಮಾರ್ ತಿಂತೀರು ಮಕ್ಕಳು ಪಾಪ ಇತ್ತದನ್ನ ಅತ್ತೆ ಕೇಶವನ ಎಂಕ್ಲೆ ಪಾಪ ಇತ್ತದು ನೋಡತ್ತೆ ಎಂಕ್ಲೆನ ಮಾರ್ ತಿಂತುವೇರು ಈತ್ ಬರ್ತಗು ಎಂಕ್ಲು ಮೂಲೆಡು ಕುಲ್ದೋಡು ಪೆರಜಾರು ಮೂಸಾರ ಜನ್ಮ ಪಾಡಿಯ ಮುನ್ನೂರ ನೀರಾಗ ಕೂಡ ಬೈಜ ಮೂಸ ಇಂಕುಲು ಜೋರು ಕಂಡನಿ ಜೋರುಡು ಲೆಪ್ಪರೆ ಜೋರು ಇಂಕುಲು ಅಂಚೆನೆ ಅವೇ ಉಂಟು ಮೇ ಕವಿಗೂ ಇತ್ತೇನೆ ಗಂಡ ಎಂಚ ಪೂರ ಲೆಪ್ಪೋಡು ಬಂದು ಅಲೆ ಕಲ್ಪೋಡು ಬಂದಿದ್ದ ಅಲ್ಲಿ ತೂದೆ ಕಲ್ತದಲ್ಲ ಮಾತೇರೆಲ್ಲ ಸುರೇಶ್ ಪೂಜಾರಿ ಇಂದು ಸುರೇಶ್ ಪೂಜಾರಿ ಹಾಯ್ ಸೂಪರ್ ಸುರೇಶ್ ಪೂಜಾರಿ ಬರ್ತೇವೆ ಒಂದು ಲೈಕ್ ಕೊರ್ಲೆ ಸೂಪರ್ 15 ಇರುವ ಸೂಪರ್ ಥ್ಯಾಂಕ್ ಯು ಹಿಂಗ ಶಬ್ಬು ಬೈ ಸೂಪರ್ ಥ್ಯಾಂಕ್ಸ್ ಅವೇ ದಾದೊಂದು ಚೆಕ್ ನಾನು ಇವತ್ತು ನಿಮ್ಮ ಹತ್ತಿರ ಜಾಸ್ತಿ ಮಾತಾಡೋದು ಯಾಕಂದರೆ ಇವತ್ತು ಗ್ರಹಣ ಇದೆ ಮಾತಾಡಿದರೆ ಅಕ್ಕ ತಮ್ಮನ ಅನುಬಂಧ ಬೇರೆ ಬೇರೆ ಆಗುತ್ತೆ ಅಂತೆ ಯಾರು ಹೇಳಿದ್ದು ಅದೆಲ್ಲ ಸುಳ್ಳು ಮಾರ್ರೆ ಅದು ಸುಳ್ಳು ಫಾಜಿಲ್ ಬಲ್ತೆ ಇಜ್ಜಿ ಬಲ್ತಿನ ಅತ್ತ ಸಾರಿಗೆ ಎಂದು ಪೋಯರವೇ ಐಟು ಫಾಜಿಲ್ ಫಜ್ಜು ಬಂದುಂಡು ಏರಂದು ಗೊತ್ತಿಜ್ಜಿ ಫೈಜಲ್ ಬಜ್ಜು ಯಾವ್ದೊಂದು ಗೊತ್ತಿಚ್ಚು ಇಲ್ಲವಾ ಎಂತ ಆಗುದಿಲ್ಲ ಸುರೇಶ್ ಪೂಜಾರಿ ಅಣ್ಣ ತಮ್ಮ ಎಂತ ತಂಗಿ ಅಕ್ಕ ತಮ್ಮದ ಎಂತ ಬೇರೆ ಆಗುದಿಲ್ಲ ನೀರು ಲಿಶಿಕಾ ಸೇ ಹಾಯ್ ಹಾಯ್ ಲೈಕ್ ಡನ್ ಥ್ಯಾಂಕ್ ಯು ಲಿಶಿಕ ಬರ್ತೀರು ಇರ್ಲ ಒಂದು ಲೈಕ್ ಕೊರ್ಲೆ ಏರಿಂದ ಗೊತ್ತಿಜ್ಜಿ ಯಾಕೆ ಪುಲ್ಲುಟೆ ಪಾತಿರನಲ್ಲ ಮಾರ ಲೈಕ್ ಕೊಡಿ ಕನ್ನಡ ಮಾತಾಡಿಲ್ಲ ಬರ್ಪು ತುಳು ಒಂಜಿ ಬರ್ಪು ಜತೆ ಇವತ್ತು ಗ್ರಹಣ 9:00 ಅಚ್ಚಿತಾಕು ಹೆಲೋ ಅಂದರೆ ಸುರೇಶ್ ಅವರಿಗೆ ಕೊಡಿ ಆಯ್ತಾ ಅಚ್ಚಿತಾ ಅವರಿಗೆ ಸಪೋರ್ಟ್ ಮಾಡಿ ಅವರು ನಿಮಗೆ ಮಾಡ್ತಾರೆ ಆಯ್ಗೂ ಗೊತ್ತಾಂಡು ಒಂಜೆ ವಾರ್ಡ್ರು ಗೊತ್ತಾಂಡು ಮೂಲ ಆಪುಜಿ ಬಂದು ಇಜ್ಜಿ ಆಯ್ ಬಂಡೆ ಯಾನ್ಕೇನು ಎಡ್ಡೆಡ್ ಅವು ಇರ್ನಿಕ್ಕಲು ಅರ್ಥ ಮಂತಾನೆ ಬೇತೆ ಓಕೆ ಸಾರಿ ಯಾನ್ಕೇನ ತಪ್ಪಾಂಡು ಬಂಡೆ ವನಸಾಂಡ ವನಸು ಆಂಡ್ ಎಕಡೆ ಆತ ನೀ ಗ್ರಾಣ ಆತೆ ಅಂಚ ಬೇಗ ಉಂಡಿ ಕಲರ ರಾಜಾಣ ಪಾತಿರೇನಾ ಹಲೋ ಇರ್ನ ವನಸಾಂಡ ಅಶ್ರಿತ ವನಸಾಂಡ ದಾದಿ ಗೊತ್ತಿಡಿ ಕೇಶವನ್ನ ಕೆಲವರು ಅರ್ಥ ಮಂತನು ಬೇರೆ ನಮ್ಮ ಪೊನ್ನು ಲಂಚ ಪಾತೆರ್ನ ಉಂಡತೆ ಆಕಲೆದ್ರು ಅಂಚ ಪಂಡಿನೇಕ್ ನಮ್ಮ ತಿಳ್ತನ ಉಂಡತೆ ಮರ್ಲೆ ಕಟ್ಟುವೆರು ಆಕಲು ಗೊತ್ತಾಂಡೆ ಮೊಗಲು ಮನೆ ಮೊಗಲು ಒಂಚೂರು ಬನ್ನಗನೆ ಒಂಚೂರು ಗತ್ತಿರ ಪಾತೆರ್ನ ಬಕಾಯಿಕಲೇ ಗೊತ್ತಾಗ್ಬಿಡು ನಮ್ಮ ಬಿಡ್ಪುಜ ಅಂದು ಇವತ್ತು ಸಾಂಗ್ ಇಲ್ವಾ ಇವತ್ತು ಸಾಂಗ್ ಆಡುವವರಿಲ್ಲ
ಇವತ್ತು ಸಾಂಗ್ ಆಡುವವರು ಯಾರಿಲ್ಲ, ಯಾರಿದ್ದಾರೆ? ಎಡ್ಡೆಡ್ ಅಂಡ ಬೊಕ್ಕಲ ಉಂಟು ಅಂದು ಇಜ್ಜಿ ಹೋದ್ರು, ಇಲ್ಲಿ ಹೋದ್ರು, ಎಲ್ಲಿ ಹೋದ್ರು? ಆಡುವವರು ಈಗ ಹೊರಗೆ ಹೋಗಿದ್ದಾರೆ. ಪದ್ಯವನ್ನು ನಾವು ಇದೇ ಸರಿ ಬಾರ್ದು ಈಗ ಬೇ ಹಾಂ ಇನ್ನು ಸಾಂಗ್ ಬಲ್ಲೆ ಏರಂಡಲ್ಲ ಶೋಭಾ ಸಾಂಗ್ ಬನ್ನ ಎಡ್ಡೆ ಒಂಜಿ 4 ರೆಡ್ ಲೈನ್ ಪಾಡು ಹೋಯ್ತು ಬರ್ತಿಂಡ ಪಾಡಿಯ ಅಮ್ಮ ಯಾನ್ ಪಾಡ್ದು ಯಾನ್ ಇತ್ತೀಜಿ ಮೂಲು ಇದುವೇ ಒಯ್ಪ ಗೂಗೆರ ಬನ್ನ ಅಲ್ಪ ಹೋದ್ರು. ಇದ್ದೇವೆ ಇದ್ದಾರೆ ಇಂದು ಪೂರ ನಮ್ಮ ಕಾಮಿಡಿ ಅತ್ತೆ ಅಂದಿಯ ಅವು ಎಂಕ್ ಕಡಪುರ್ದು ಎಂಕ್ ಸಣ್ಣ ಮಂದಿ ನಾವು ಇಂದಾಗ ಇಂದು ಒಯ್ಟು ಬೇಡಿ ನಿಂತು ನೆಟ್ಟು ಪುದರಿಜ್ಜಾತ ಎಂಕ್ ಕಡಪುರ್ದಿನಿ ಇಂದಾಗ ಏರ್ ಕಡಪುರ್ದಿನಮ್ಮ ಉಂಟು ಈರ್ ಕಡಪುರ್ದಿನಿ ಇಂದೇ ನಂಬರ್ ಈರ್ ಉಂದುತುಲೆ ಅವ್ ನಂಬರ್ ಮಾತಿರೆ ಬೊರ್ಚಿ ಉಂತುಲೆ ಈರ್ ಕಡಪುರ್ದಿನಿ ಆಡೆ ನೆಟ್ಟು ವೈಜ್ಜ ಅಂಚ ಒಂದು ನಿಜ್ಜಿ ಪ್ರೀತಿಯಲ್ಲಿ ಮೋಸ ಕೈಯಲ್ಲಿ ತುಸ ಮೋಸ ಅಕ್ಕ ತಮ್ಮ ನಂದು ಬಂದ ಲೈಕ್ ಡನ್ ಥ್ಯಾಂಕ್ ಯು ಪ್ರೀತಿಯಲ್ಲಿ ಎನ್ನೆಡು ಬದ ನಾಡಿ ತಿಕ್ಕೊಂದಿಚ್ಚು ಅವ್ರು ಚೀಟ್ ನಾಡು ಯಾನ್ ಇತ್ತೀಜಿ ಈ ಜನ್ಮವು ಒಂದೇ ಸಾಲದು ನಿನ್ನ ಪ್ರೀತಿ ಪಡೆದ ಋಣವ ತುಂಬಲು ಸದಾ ಇರುವೆನು. ಅಕ್ಕ ತಮ್ಮನ ಅನುಬಂಧ ಲೈಕ್ ಡನ್ ಥ್ಯಾಂಕ್ ಯು. ಬಂತು ಹಾವು ನಾಗರಾವ್ ಈ ಜನ್ಮವು ಒಂದೇ ಸಾಲದು ನಿನ್ನ ಪ್ರೀತಿ ಪಡೆದ ಋಣವ ತುಂಬಲು ಕಾದಿರುವೆನು ಸದಾ ಎನ್ನದಾದ ತೋಜು ನಿಜ ಮಾರ ನಿತ್ಯ ಕರೆಕ್ಟ ಅಲ್ಲಿ ಪೋಯಿರ ಪೂರ ಯಾ ಪದ್ಯ ಪಂಡಯ್ಯ ಜಪ್ಪುನೆಯ ಕಣ್ಣು ಕೂರು ನಾನು ಐಕಲಿಗೆ ಮಾತ ಇಜ್ಜಿಗೆ ಇಜ್ಜನ ಹೊಲ ಜತ್ತನ ಬಂದೆನ್ನೆ ಬಲೆ ಬಲೆ ಕವಿ ಎಸ್ಕೇಪ್ ಅಲ್ಲೇ ಕಾಲ್ ಬರ್ತನ ಅಲ್ಲೇ ಕಾಲ್ ಬರ್ತನ ಗೋಯಲ್ ಇದು ಕೆಲವು ಬತ್ತೀರಿ ಮಾರೆ ಉಳಿಬೇರು ನಾನೆಲ್ಲ ಕೆಲವು ಬರ್ರಿ ಕೋಡೆ ಬತ್ತಿನ ಪೂರ ಬರೋಡು ಕವಿತಾ ಎಸ್ಕೇಪ್ ಕವಿತಾ ವನಿತಾ ವನಸಿನಿ ಕೇಂದ್ರ ನೆನಪಿಜ್ಜಿನಿಂದ ವನಸಾಂಡ ದಾದ ಕಜಿಬಿನಿ ಕಜಿಬು ದಾದನಿ ಇನಿ ಕೋರಿ ಯಾಲ್ನ ಒಂದು ಹತ್ತಿಗೆ ನಡಿಬೋದು ಬಿರಿಯಾನಿ ಎಗ್ ಬಿರಿಯಾನಿ ತಿಂಡೆ ఒక మటన్ కజ్జిపు తిండే ఒక
ಕಬಾಬ್ ತಿಂದೆ. ಚಿಕನ್ ಸುಕ್ಕನಾ, ಚಿಕನ್ ಸಾರು ಸುಕ್ಕ ಕಬಾಬು ಹಿಂಗ ಅನ್ನು ಅನ್ನಿಜ್ಜರತ ಆ ಜನ ಓಡೆ ಪೋತು ನಂದು ಮಾರ್ರೆ ಇಜನಾರು ಒಂಜಿ ಬೈದಿರು ಕನ್ನ ಚಾ ಉಂಡ ದಾಲ್ ಉಂಡ ಕೊರ್ಲೆ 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 ಬಂಡದು ಪೂರ ಖಾಲಿ ಮಲ್ತೆ ಅಂದ್ ರಾತ್ರಿ ಖಾಲಿ ಮಲ್ಪದ ಎಂಕಲ್ಲ ಫ್ರಿಡ್ಜ್ ದೀಪುನಿಯ ಅಲ್ಲಿಗೆ ಅಂಬಿ ಬೆಜ್ಜಾರ ಪೊರ್ತಾಂಡ್ಗೆ ಕುಡಕೆ ಪಾರು ಬರುವಲ್ ಬಟ್ ಇರ್ಬತ್ತಲ್ಲಿ ಅಮ್ಮಿ ಯಾ ಪಾಡ್ವೆ ಅಂದು ಅಮ್ಮಿ ಬತ್ತಂದು ಬೇರೆ ಅಂದಿ ಅಂಬಿ ಪಾಡ್ರ ಒಂದು ಅಕ್ಕ ಪೆತ್ತನೆ ಹೆಜ್ಜಿ ಮಾರಿ ಇವ್ರು ಅಂಬಿ ಎಂಚ ಪಾಡ್ಬಾರು ಅಂಬಿ ತೆಪ್ಪರೆ ಎಂಚ ಪೋಯಿನಾಲು ಈ ಊಡು ಪೆತ್ತನೆ ಇಜ್ಜಿ ಅಕ್ಕ ಇಲ್ಲ ಪೆತ್ತನೆ ಇಜ್ಜಿ ಪುನರ ಮನೆ ಉಂಡು ಪುಚ್ಚೆಂಡು ನಾಯಿ ಉಂಡು ಬಕ ಎಂಚ ತೆಪ್ಪುನು ಸುಕ್ಕ ಮಲ್ತೀನಿ ಆತೇನಾ ಖಾಲಿ ಸುಕ್ಕ ಮಾತ್ರನಾ ಸಾರಿಜ್ಜ ಸಾರಿಲ್ಲವಾ ಬಿರಿಯಾನಿ ಬಿರಿಯಾನಿ ನೀರಿಜ್ಜಿ ನೀರಿಜ್ಜಿ ಕುಲಂ ಕುಲಂದಿ ಒಂಚೂರು ನೀರಿದ್ದ ಖಾಲಿ ಮಾಡಿ పోయింది ಹೆಚ್ಚು ಪ್ರವೀಣ್ ಹೆಜ್ಜಿ ಕೇಶವಣ್ಣ ಪೋಯರು ಮಾತು ಓಡಿಬೇನಿ ಮಲ್ದನಾ ಎಂಕುಲ್ಲ ದಾದು ಗೊತ್ತುಂಡ ಎಂಕುಲ್ಲ ಇತ್ತ ಉಂಡು ಉಂಡನ ಬಜ್ಜು ಹಾಂ ಉಂಡನವೇ ಎಂಕದಾನ ಮಾತೆರ್ಲ ಬಲ್ಲೆ ಓಡಿ ಬರಲು ಶೋಭಾಯನು ಈಗ ಸಚ್ಚು ಪೋಯಿನಿ ಅವ ಜನನೇ ಬರ್ಪುಜೇರಿಗೆ ಸಚ್ಚುಂಡತ ಬನ್ನಗ ಬತ್ತರ್ಬೇಕಜ್ಜಿಯ ಸಂತೆ ಆಯ್ಕೋಡೆತ್ತೆ ನಮ್ಮ ಪ್ರವೀಣ್ ಸಾಲೆಂತೇರು ಸೀತಾಕೂರ್ಗು ನಿಮ್ಮ ಊರು ಕುಡ್ಲನ ಹೌದು ನಾವು ಕುಡ್ಲ ನಿಮ್ಮದು ಯಾವುದೂರು ಗಮ್ಮತ್ತು ಏರಿ ಗಮ್ಮತ್ತು ಉಪ್ಪುನು ಏರಿಗ ಇಂಕಲೆಗ ಅಂದಾದ ಪಾಡ್ದಿ ನಾನು ಎಂತವಾ ಮಡಿಕೇರಿ ಸಾರಿ ಮೊನ್ನೆ ಹೇಳಿದ್ರಲ್ಲ ಹಾಂ ಮಡಿಕೇರಿ ಗ್ರಾನ ಉಂಟಾ ಅಲ್ಲಿ ನಿಮಗೆ ಸಹ ಗ್ರಾನ ಉಂಟಾ ಸೂರ್ಯವಂಶದ ಸೂರ್ಯಪುತ್ರ ಅಕ್ಕ ತಮ್ಮನ ಅನುಬಂಧ ಲೈಕ್ ಡನ್ ಥ್ಯಾಂಕ್ ಯು ಉಂಟು ಸೂರ್ಯಪುತ್ರ ಸೂರ್ಯವಂಶ ಗಸಗಸೆ ಪಾಯಸ ನೆನಪುಂಟಾ ಈಗ ಸೂರ್ಯಪುತ್ರ ಬಂದ ನೀರು ಗುಣಕಾರ್ ಕಾರ್ಲ ಹಾಯ್ ಈ ಜನ ಬನ್ನಗ ಎಲ್ಲ ಪಾಡ್ತೇನೆ ಸೀದ ಹೋಗುದು ಅಂದ್ಯ ಒಳ್ಳೆರು ಮಾತ ಪೋಯಿನದ ಜನ ಬನ್ನ ಬರ್ತೀರ ವರ್ಮ ಜನ ಬರ್ತೇರಿ ಪ್ರವೀಣ್ ಇಜ್ಜೆ ಜಗದೀಶನ್ನೇ ಇಜ್ಜೇರು ಜಗದೀಶನ್ನೇ ಬೈಜೇರು ಗುಣ ಕಾರ್ಲ ಬರ್ತೇರು ಜಗದೀಶ್ ಲಾಸ್ಟ್ ಬರ್ಬೇಕು ಗೊತ್ತಲ್ಲ ಒಂಜಿ 10 ಗಂಟೆನ ಬರ್ಬೇಕು ಜನ ಬತ್ತನ ಹೊರ ಜನಸಾಗರ ಇಜ್ಜನೆ ಇಜ್ಜಿ ಕೋಡೆನೇ ಇತ್ತು 4 ಚಿಲ್ಲರ್ ವಾಚ್ ಅವರ್ ಆತಲ್ಯ ಬಕ್ಕ ತೂನಾಗ ಏತು ಗೊತ್ತಿಲ್ಲ 1,300 ಚಿಲ್ಲರೆ ಎನ್ನ ಮೆಸೇಜ್ ಲೈವ್ದ ಮೆಸೇಜ್ ಬರುವೇರಿತ್ತ ನಿನ್ನ ಊರ್ದಾರ ಜಗದೀಶ್ ಅಜ್ಜಿಲ ಪೊಯ್ನಿ ಸಚ್ಚಿಲ ಪೊಯ್ನಿ ಕವಿಲ ಪೊಯ್ನಿ ವನಿತ ಉಲ್ಲನ ಪೋತನ ಚಂದ್ರಗ್ರಹಣ ಬೆಳಕು ನನ್ನ ಅಕ್ಕನಿಗೆ ಬೀರದಂತೆ ಅದಕ್ಕೆ ಅಕ್ಕ ತಮ್ಮನ ಅನುಬಂಧ ಬೇರೆ ಬೇರೆ ಆಗದಂತೆ ಅದಕ್ಕೆ ಜಾಸ್ತಿ ನಾನು ಮಾತನಾಡುವುದಿಲ್ಲ ನಾಳೆ ಮಾತಾಡುತ್ತೇನೆ ಆಯ್ತಾ ಬಾಯ್ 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 ಆಯ್ತಾ ನಾಳೆ ಮಾತಾಡಿ ಬೇರೆ ಆಗೋದು ಬೇಡ
ಯಾರು ಕೂಡ ಬೇಡ ಬೇಡ, ಒಳ್ಳೆ ರೀತಿಯಲ್ಲಿ ಇದ್ರೆ ಸಾಕು. ಇಲ್ಲ ಗಸಗಸ ಪಾಯಸ ಅಂತೆ ಅಲ್ಲ ಮೇರ್ ಬತ್ತಿನ చెప్పునే అంతే అన్న పూజారీలు లైక్ కొర్లే అన్న పూజారి చెప్పునే ಬರ್ತೀನಿ చెప్పునే నా అందు ప్రవీణ్ ఇత్త పద్య బననిత్తి అయిపోయి పద్య బండది దాని చెప్పును ಗುಡ್ ನೈಟ್ ಅನ್ನ ಪೂಜಾರಿಲೆ ಗುಡ್ ನೈಟ್ ಅನ್ನ ಪೂಜಾರಿಗೆ ದಾನಿ ಯಾರು ಗುಡ್ ನೈಟ್ ಬನ್ನಿ ನಿಕ್ಕೆ ಮಾತಿರಲ್ಲ ನಂಗೆ ಗುಡ್ ನೈಟ್ ಬಂದದ್ದು ಗಿಡಪ್ಪನ ಬಂದ ಅన్నಯ್ಯ ನೀರು ಲೈಕ್ ಕೊರ್ಲಿ ಮುಲ್ಪ ಏರ್ಲ ಇಜ್ಜಿ ಬೊಗದಾದ ಮಲ್ಪನು ಕಣ್ಣು ಕೂರುಂಡು ಲೇ ಮೇರುಲೆ ಸುಡು ಬಿಸಿಲು ಕೇಶವನ್ನೇ ಅರ್ನ ಐಡಿ ಚೇಂಜ್ ಮಂದ ಬೈದೆ ದಾದಾ ಕನ್ನಬೋಡ ಅಲ್ಲೇ ಕನ್ನಬೋಡಗೆರೆ ಪಾಪ ವನಿತಾ ಅಂಡಲ ಬತ್ತಿ ಕೂಡ್ಲೆ ಇಕ್ಕರೆ ಕನ್ನಬೋಡಗೇನು ವೇರು ಗುಣಕರ್ ವನ ಸಾಂಡೆಕ್ಕ ಗ್ರಾಣತೆ ವನಸಿನಿ ಬೇಗ ಆಂಡು ಅಂದಿ ಗುಣಕರ್ ಎನ್ನ ಯಾನು ಆಜಿ ಆಜರಂಡ ನನಗೆ ವನಸು ಮಂತ ಆಂಡು ರಡ್ಡು ಉಂಡೆ ಬಗ ಟ್ಯಾಬ್ಲೆಟ್ ಇತ್ತು ದೇತೊಂಡೆ ತರಬೇನದ ಅಂಚ ಇತ್ತೆ ಇಜ್ಜಿ ನನವನೇ ನಾನು ಎಲ್ಲ ಕಾಂಡೆ ಮೀದು ಫುಲ್ ಕ್ಲೀನ್ ಆಗಿ ಬೊಕ್ಕ ಕಾಂಡು ದಾಲ ತಿಂಡಿ ಬರುವಂತಾರೆ ಎಂಕುಲು ಬೊಕ್ಕ ಎಂಕುಲ್ದಾದ ಕುಲೇನ ಕನ್ನ ಚಾಬೋಡು ಉಂಡ್ಲೆ ಕನ್ಪೇರು ಪೂಜಾರ್ಲೆ ಓಲಿ ಮೇರುಳತೆ ಕೇಶವನ್ನೇಂಡತೆ ಆರು ಯಾಪದ ಪಾರ್ಪುನೆ ಶೋಭಾ ಮೇಡಮ್ ಗುಡ್ ನೈಟ್ ಅಂದೆ ಅಂದಿಯೇ ದಾನಿ ಶೋಭಾ ಲಜ್ಜಿ ಗುಡ್ ನೈಟ್ ಪೂಜಾರಿ ತಾರೈದ ಕೊಡಿತು ದಾದಿ ಪೂಜಾ ತಾರದು ಕೊಡಿತು ವನಿತಕ್ಕ ಖಾಲಿ ಮಂತೇರು ಪೂರ ಅಂದಿಯೇ ಪೂರ ಖಾಲಿ ಮಂತೇರು ಪಾಪ ದಾನೆ ಗುಡ್ ನೈಟ್ ಅನ್ನ ಆರು ಪೋಪನ್ಗೆ ದಾನೆ ಶೋಭಾ ಬೇಗ ಸೂರ್ಯವಂಶದ ಪಾಯಸ ನಾವಿಬ್ಬರು ಕುಳಿತುಕೊಂಡು ಕುಡಿಯುವ ಆಯ್ತಾ. ಪಾಯಸದ ಒಳಗೆ ವಿಷ ಹಾಕುವುದಿಲ್ಲ, ನಾನು ಅಷ್ಟು ಕೆಟ್ಟವನು ಅಲ್ಲ ಅಕ್ಕ. ತವರಿನಲ್ಲಿ ಅಮ್ಮ ಮಾಡಿಕೊಡುತ್ತಾಳೆ ಆಯ್ತಾ. ಆಯ್ತಾಯ್ತು, ಅದು ಪಿಕ್ಚರ್ ನೋಡಿ ಆನಂತರ ಅದೇ ಡೈಲಾಗ್ ನಮಗೆ ಸೂರ್ಯವಂಶ ಬಂದೇ ಸಾಕು. ವನಿತಾ ಮೇಡಮ್ ಮುಲ್ಪ ಪಾತೆರ್ಲೇಜೇರು ಪಾಪ ಬಕ ಎಂಕುಲ್ ಮಾತ ಕುಲೆ ಕುಲತೆ. ಗುಣಕರ್ ಕಾರ್ಲ ಗುಡ್ ನೈಟ್ ಆಲ್. ಮೊಗಲ್ ಪೂರ ಇನಿ ಚಂದ್ರಗ್ರಹಣ ಅಂದು ಪೂರ ಜಪ್ಪುನ ಮಾರ್ರೆ ಅಕಲ ಮನಸ್ಸು ಫುಲ್ ಕತ್ತಲಾಪನ ಬಂದೇನುದೇರ ಅಂದು ಚಂದ್ರಗ್ರಹಣ ಏರಿ ಇಜ್ಜೇರು ಬಕ ಯಾಂದಾನೆ ಈತ ಮಲ್ಲ ಭೂತ ಕುಲ್ದಿನ ನೆಡೆ ಕಾರ್ಲಾ ಮಲ್ಲ ನಮಸ್ತೆ. ಕಾರ್ಲಾ ನಿಮಗೆ ನಮಸ್ತೆ ಅಂತೆ. ಸುಡು ಬಿಸಿಲು ಅಂದ್ರೆ ಕೇಶವನ್ನ, ಈ ಕೇಶವನುಂಡತೆ ಅನ್ನವನ್ನ ವಾ ನಮ್ಮನೆ ಅಂದು ಗೊತ್ತಿಜ್ಜಿ ಎಂಚಿನ ಅವಸ್ಥೆ ಅರ್ನ ಒಂಜೊಂಜಿ ಐಡಿ ಇತ್ತ ಸುಡು ಬಿಸಿಲು ಎಲ್ಲದಾದ ಪಾಡುವೇರ ಎಂತೂ ಓಡೆಂಗ್ ಎಂಚಿನ ನಾಡುವೇರ ದಾದೆ ನಿಗ್ಲೆಗ್ ದಾದ ಗ್ರಾಣನಾ ಭಾರತಿ ಮೇಡಮ್ ಅಂದಿ ನೀ ಗ್ರಾಣ ಆತೆಯೇ ಗೌರ್ಮೆಂಟ್ ಇರ್ಬೇಕ ಪತ್ತರೆಗತೆ ಇರಗಿಜ್ಜ ಗ್ರಾಣ ಅವಳು. ಐ ಆಮ್ ಬ್ಯಾಕ್ ಅಚ್ಚು ಬತ್ತಾಲ್ ಅಚ್ಚು ಬತ್ತಾಲ್ ಇನ್ನೇನತ್ತೆ ಅನಿಲ್ಲದೆದ್ದು ಮಧ್ಯಾಹ್ನ ಲೈವ್ ಮಾಡ್ಬಿಡೋದು ನಿನ್ನಿಂದ ಅಚ್ಚು ಈ ಬತ್ತಾಡ ಆತ್ವರ್ದ ನನಗೆ ಅತ್ತಿಗೆ ಕಾಲ್ ಮಾಡ್ತೇರು ಬಲ್ಲೆ ನಿಕ್ಕುಲು ಬಿಲ್ಲಾಗ ಬಂದದ್ದು ಮಗಲಕ್ಕೊಂದು ಸತ್ತ ಹೋಯ್ ನಿಂಕು ಪೂರ ಅದು ಮಲ್ಲ ಮುಂಬೈದ ಕಿಂಗ್ ಮಾರ್ರೆ ಏರಿ ಕೇಶವನ್ನೇನಾ
ಅಂದಿ ದಾದನ ಎಂಕ್ಲೆ ಗೌಲ ಇಜ್ಜ ಅಂದೆ ಅಲ್ಪದಾಲ ಉಪ್ಪು ಜತೆ ಹೌ ಮೆನಿ ಇಯರ್ಸ್ ಬ್ಯಾಕ್ ಕವಿ ಅಂಬಿಪುರ పెజ్జిదాండ ఈ కేశవన్ ఉండత అమ్మి పెజ్జర పోతలు పండుదు మాత కేను కవి అమ్మి పెజ్జిదాండ కదచ్చు పోదాయ పక్క ఎన్నకు ಬೈದನ ಎಂಕ್ಲು ಕಾಂಡ ಬೇಗ ಪೋತ ಬೇಗ ಪಂಡ ಒಂಜಿ 11 ಜನ ಪೋತ ಈ ಬೈದಗ ಈ ಬೇಲೆ ಮಂತನ ಮಧ್ಯಾಹ್ನ ಏರ್ಚಾಂಡ್ ಮಸ್ತ್ ಅನ್ನೆಲ್ಲ ಪೋಯರ ಅನ್ನಜ್ಜಿ ಅನ್ನೆ ಪಿಚ್ಚು ಅವನು ಪಿಚ್ಚವ ಅಲ್ಲ ಯಬ್ಬ ಈ ಅಜ್ಜಿಗತ್ತೆ ಯಾನ್ ಪೋತಿಜ್ಜಿ ನೇ ಅಜ್ಜಿ ಇರೇಗು ಅನ್ನವನ್ನು ಗುರ್ತಂಡ ಓ ಅಪ್ಪಗನೇ ಅಪ್ಪಗ ಇಜ್ಜಂದ ಬೈದೆ ಅಂದು ಬರ್ಪು ಜಂದು ಗೊತ್ತುಂಡೆ ಇಂಕ ಐಕೆ ಅಂಕೆ ಇಂದಿಜಿ ಅಜ್ಜಿ ಇಲ್ಲ ಕರ್ದಿಂಚಿ ಪಾಪ ಕಾತುಗಳೊಂದಿತ್ತೇರು ಪುಲ್ಲಿ ಅಲ್ಲೇನು ಅಜ್ಜಿ ಮೇರೆಗ ಇರೆಗ ಅನ್ನೊಂದು ಗುರ್ತಂಡ ಇದು 90 ಪಾಡುವಾರ ಕೇಶವನ್ನೆಲ್ಲ ಅನ್ನೊಂದೆಲ್ಲ ಕಂತು ಕೊರ್ಪೇರು ಕೇಶವನ್ನ ದಾದೆ ಸ್ಪ್ರೆಡ್ ಮಾಡ್ತಾರು ಮಾತಾಡಿಲ್ಲ ಅಂದೇ ವನಿತ ಅಜ್ಜಿ ಉಳ್ಳೇರು ಅತ್ತಿಯೇ ಅಜ್ಜಿಗಿಲ್ಲ ಹಾಗೆ ಪೂರ ಮಲ್ಪರೇಗೆ ಗೊತ್ತು ಮೆಸೇಜ್ ಮಾಡ್ಬಾರ ಗೊತ್ತುಂಡ ಅಜ್ಜಿಗೆ ಮೊಬೈಲ್ ಕೊಡ್ತೇರಿ ಯಾರ ಅಜ್ಜಿರೇ ಮೊಬೈಲ್ ಯಾರೇ ಏರ್ ಕೊಡ್ತೀನಿ ಮಾಲುಂಡ ಅಜ್ಜಿರ ಕೇಳಿ ಅಲ್ಲ ಸುರೇಶ್ ಬಂಗೇರಿ ಯಾನ್ ಗಟ್ಟಿ ಉಂಡೆ ಇತ್ತೆ ಉನ್ನಲಿ ಅತ್ತೆ ಗ್ರಹಣ ಬಂದ್ಪೇರಿ ಇತ್ತೆ ಉನ್ನಲಿ ಹೊರಮಾಟದಲ್ಲೇ ಉನ್ನಲಿ ದಾಳ ಆಗುದು ಬೇಗ ಉಂಡರತ್ತೆ ಆತ್ಯಾವು ವಾ ಅನ್ನು ಮಗ ಎಂಕಲ ಇಲ್ಲಗ ತಾರೆ ದಪ್ಪೆರೆ ಬರ್ಪೇನಾಯೆ ತಾರೆ ದಪ್ಪೆರೆ ಹೋಪರಗೆ ಅರೆ ಮಾತಲ್ಲ ಗುರ್ತುಂಡು ತಾರೆ ದಪ್ಪೆರೆ ಹೋಪರೆ ಅನ್ನನ್ನ ಅಜ್ಜಿನೆಲ್ಲ ತಾರೆ ದಪ್ಪೆರೆ ಹೋಗ್ತಾರ ಅಂದ್ರಿಯ ಕವಿತಾ కొంచెం మెల్లదిగా ఇరే తార చెప్పారు జనబోడ ఏది తార ఇండు కేశవన్ ఎవరి పేరు ఓ బిగి బిగి బోరా తొమ్మిది మెల్లదినమ్మా పజ్జు పాపరేట్ గుడ్లువా కేఎఫ్సి కింకనా ಅಜ್ಜಿ ರೇ KFC ಬೋಡೆ ಅನ್ನು ಅಜ್ಜಿ ಉಂಡತ್ತೆ ತಾರದರ ಪೆರೆ ಬೋಪರೆಗೆ ತಾರದ ಪೆರೆಗೆ ಯಾನ್ ಬೋಡ ತಾರದ ಪೆರೆಗ ಅದೇ ಅಜ್ಜಿ ತಾರ ಇದೆ ತಾರ ಇದೆ ಕೇಶವನವರ ಪೇರು ಅನ್ನು ಅನ್ನ ದುಬೈಡು ಅಜ್ಜಿಗು ಮಾಲು ಕಂತು ಕೊರ್ಲೆ ಅಂದಿಯೇ ಇರೇನ ತಾರ ಎತ್ತು ಐಟು ಎತ್ತಿನ ಬೊಂಡರದ ಎತ್ತು ಪಾಡ್ವೆ ಪಾಡ್ಲೆ ಊರಿಗೆ ಎತ್ತು ಪಾಡ್ಲಿ ಅಜ್ಜಿಗೆ ತೇರ್ಲೆ ತಾರದ ಪರ ಜನ ಇಜ್ಜಿಗೆ ಅಜ್ಜಿ ಪಾತಿರ್ಲಿ ಅಜ್ಜಿಗೆ ನನ್ನ ಚಟ್ಟ ಪಾಪಯ್ಯ ಅಜ್ಜಿ ಪರಡಿಯೇ ಇತ್ತು ಅಜ್ಜಿನ ఒకరు ಪರ್ಪೇರು ಗೊತ್ತಾಂಡೆ ಪಾಪ ಮಾರ ಮೇರ್ ಪೂರ ಇಲ್ಲ ಇಚ್ಚಿನ ಕಟ್ಟರೆ ಚಟ್ಟ ಕಟ್ಟರೆ ಇದ್ದದೆ ಎಂಕ್ಲೆ ಕೊಂಚ ಅಜ್ಜಿ ಇಜ್ಜರ್ ಮಾರ ಅಜ್ಜಿ ಇಪ್ಪಡಿ ಒಂಜಿ ಎಂಕಲಟ್ಟು ಕೊಂಚ ಪಾತೆರ್ರೆ ಕೊಂಚ ಅಜ್ಜಿ ಉಂಡು ಬಂಡದ ಅರ್ಥ ಮಾತೆರ್ಲ ಪನ್ಪೆರಪ್ಪಗ ಅಜ್ಜಿ ಉಳ್ಳೇರು ಅಜ್ಜಿ ಬಂದರು ಮ್ಯಾಜಿಕ್ ಅಜ್ಜಿ ಬಂದರು ಬಂದು ಅವೇ ಕೇಶವನ್ನ ಅಂಚೆ ಮಾತ ಬಣ್ಣದಲ್ಲಿ ಕನ್ನ ಮಂತೀರಾ ಅನ್ನಲ ಶೋಭಲ ಓಲೇರು ಪೂರ ಪೋಯೇರು ಉಲ್ಲಾಲು ಅಜ್ಜಿ ಬುಜ್ಜಿ ತುಂಟಿ ಅಜ್ಜಿ ಭಾರಿ ಜೋರುಂಡು ಅಜ್ಜಿ
ತುಂಟಿ ತುಂಟಿ ಯಾನುಲ್ಲೆ ಮಗ ಪುಲ್ಲೆಲ್ಲ ದಾದೆ ಪಾತೆರು ತೂಪಿನಿ ಇರುಲ್ಲರು ಬಣ್ಣದೆ ಮಾತ ಪಾತೆರ್ನು ತಾರೆ ದಪ್ಪರ ಜನ ಬೋಡೆ ಅಜ್ಜಿರೇಗ ಕೇಶವನ್ನೇ ಬರ್ಪೇರಿಗೆ ಪೂರದೆತ್ತು ತಿತ್ತು ಪಾಡುವರಿಗೆ ಉಂಡ ಆಯ್ತು ಸಬಾಸ್ ಪ್ರವೀಣ್ ಸನೀಲ್ ಹಾಯ್ ఏం చొల్లారు నీకు రానుండా ఉండారా నీ బేగడే యానిజ్జిన నీకులు మాతా ఉల్లారు ఈ ఇచ్చిన ఇంకులు మాత ఉల్లాను ఓల్లా అజ్జి 90 ఉండా ప్రవీణ్ వనసాండి ఏర్నా శోభ మేడం దాదమల్దారు పులి ముంచుండి నీకు ఒక్క సుక్కగే ఒక్క సుక్క ಅಜ್ಜಿಗೂ ಅಡಿಗೆ ಮಲ್ಪೇರ ಆಪುಂಡ ಅಜ್ಜಿ ಮಲ್ಪುಂಡು ಕೇಶವೇ ಬುರ್ಚಿ ಮಗ ಬಚ್ಚಿರೆ ಪೊಲ್ಲಿತ್ ಬಚ್ಚಿರೆ ಪುಲಿತಿಗೆ ದಾಯಿಗ ಅಜ್ಜಿ ಕೇಶವೇ ಬುರ್ಚಿ ಆರು ತಾರೆ ಬೊಂಡ ಪೂರ ಎತ್ತು ಪಾಡುವರಿಗೆ ಮಡಲಿತ್ತಿನ ಪೂರ ಕರ್ತು ಪಾಡುವೇರು ಅನಿಲ್ ಅನ್ನು ಅರೆಗ್ ಬಚ್ಚಿರೆ ಪೂಲ್ ಇತ್ತಿನ ಪೊರೊಡಿಗೆ ಕಂತು ಕೊರ್ಲೆ ಪಾರಿಂದ ಅಜ್ಜಿ ದಿನಾಡು ಅಜ್ಜಿ ದಿನಾಡು ಬರ್ಸ ಉಂಡೆ ಇಜ್ಜಿ ಪ್ರವೀಣ್ ಬರ್ಸ ಇಜ್ಜಿ ಮುಗಾಲುಂಡು ಬರ್ಸ ಇಜ್ಜಿ ಮಾತ್ರ ಗೊತ್ತಿಜ್ಜಿ ಬರ್ಪಣ ಇಜ್ಜಿ ಅಂದು ಗೊತ್ತಿಜ್ಜಿ ನಾನು ಬರು ಕೂಡಿಂಡ ಅಜ್ಜಿಗ ಅಜ್ಜಿಗ್ಲಾ ಅಜ್ಜೇರು ಬೋರ್ಡ್ಗೆನಾ ಬೋರ್ಡ್ಗೆ ಅಜ್ಜಿಗೆ ಕೇಂಡೆ ಎನಗೆ ಅಜ್ಜೇರು ಒಳ್ಳೆಯ ಅಜ್ಜೇರು ಇಜ್ಜಿ ಮಗ ಪೋತೆ ಹೇಗೆ ಬನ್ನಿ ಅಜ್ಜೇರು ಬೋಡ ಅಜ್ಜಿರೇಗ ಅಜ್ಜೇರು ಬೋಡ ಬೋರಾಪಿನ ಕಾಪು ಕತೆ ಬಂಡ್ರೆ ಒಟ್ಟಿಗೆ ಒಂದು ಕತೆ ಬನ್ನಿ ಅಜ್ಜಿಲ ಅಜ್ಜೇರ್ಲ ಈ ಅಜ್ಜಿ ಉಂಡತ ಹೆಂಗೆ ಡೌಟು ಸಚ್ಚು ಅವ ಸಚ್ಚುವೆ ಮಂಗಿ ಅಜ್ಜಿರೇಗ ಅಜ್ಜೇರು ಬೋಡ ದಿವ್ಯ ಉಂಡ ಅಜ್ಜೇರು ಉಳ್ಳೇರ ಓಲಾಂಡಲ ಅಜ್ಜಿ ಕೊಂಚ ಮದ್ವೆ ಅನ್ಪುಗನ ಅಜ್ಜಿ ಕೊಂಚ ಮದ್ವೆ ಅನ್ಪುಗನ ಅಜ್ಜಿ ಕೊಂಚ ಮದ್ವೆ ಅನ್ಪುಗ ಪೂರಾ ಪೋಕಿರಿಲು ಎಂಡ ಕಣ್ಣನ ನೆನಪು ಮಲ್ಪಿ ಕೋಡೆ ಸಚ್ಚು ಉಪ್ಪುನಾಗ ಅವು ಅಜ್ಜಿ ಕತ್ತೆಲ್ಲ ಇತ್ತು ಅಂದು ಎಲ್ಲೇ ಬರುವ ಬರ್ಸ ಬಸಾರಿ ನಾದೇ ಗೊತ್ತೀನಿ ಬರ್ಸ ಎಲ್ಲೇ ಬರ್ಪುಣ ಇಜ್ಜ ಗೊತ್ತಿಜ್ಜಿ ತೂಡಾನ ಬತ್ತನ ಬರ ಇಜ್ಜಿನ ಇಜ್ಜಿ ಶೇ ಪಾಪ ಅಜ್ಜಿ ಕೂಲಿ ಉಂಡ ಅಜ್ಜಿ ಅಜ್ಜಿರೇ ಕೂಲಿ ಉಂಡ ವನಿತ ಕೇಣಿ ಎಲ್ಲೇ ಬರುಯೇ ಬರ್ಸ ಪ್ರವೀಣ್ ಪಂಡ್ರೆ ಅಪ್ಪಜ್ಜಿ ഇനി മുകളിലുണ്ട് ഓരത്തെ ലൈക്സ് ആണ്ടാ ಅನ್ನದೇ 26 ಆಂಡು ಬರುತ್ತಾ ಕೂಲುಂಡು ಮಗ ಅಗ್ಗೆರೆ ಆಪುಜಿ ಕೂಲಿ ಉಂಡಿಗೆ ಅಗ್ಗೆರೆ ಆಪುಜಿಗೆ ಅಂಚನ ತೆಪ್ಪುಲೆ ಕೂಲಿ ಬರ್ಚಾವು ಅಜ್ಜಿ ಹಿರೇಗ ಅಜ್ಜರು ಕೂಡ ಸೆಟ್ ದೀತಾರ ಅತ್ತದೇ ಅಜ್ಜಿ ಕೊಂಚ ಅಜ್ಜರು ಬಡಗೆ ಅಜ್ಜಿ ಕೊಂಚ ಅಜ್ಜರು ಅಜ್ಜಿ ಮದ್ಮೆ ಪರ ನಮ್ಮನ ಲೈಕ್ ಡನ್ ಕೊರಿಯಾರ ಲೈಕ್ ಅವೇ ನಾನು 25 ನಿಜ 25 ಇತ್ತು ಕೋಡದ ಲೈಕ್ 20 ಮುಟ್ಟಬೋತು ನನ್ನ ವಾಚ್ ಅವರು ಎತ್ಬೋತು ಗೊತ್ತಿಲ್ಲ ವಾಚ್ ಅವರ್ಲ ಅಂತ 450 ಮುಟ್ಟ ಆತನ ವಾಚ್ ಅವರು ಆರು ನಾಡೊಂದು ಪೋವೇರಿ ಇಜ್ಜಿ ನೆಟ್ಟು ಸಟ್ಟು ಮಂತ್ ಕೊರ್ಕ ಒಂಜಿ ಅಜ್ಜಿಯರ್ನ ಏರ ಲೈಕ್ ಪಿರದೆತ್ತೇರ್ಬಾರ್ದು ಅಜ್ಜಿ ಕತೆ
ಇಂದ್ರಮ್ಮನ ಲೈವಿಗೂ ನೆಪ್ಪೆ ತಾಯಿಗೆ ಶೋಭಾ ಅಡ್ಡಿಗಳ ಬರ್ಪುಂಡ ದಾದನ ಈ ಬಂಡ ಅಪ್ಪಗನ ಒಂಜಿ ಲೈಕ್ ಇದೆ ಎಣ್ಣೆ ಇಟ್ಟು 24 ಲೈಕ್ ತೋಜೊಂದುಂಡು ನಮ್ಮ ಎರ್ದೆತ್ತಿನ ಎಂಬಿಕಾಲಿ ಆಗ್ಬೋಯಲ್ ಬಂದೀನಿ ನೀವು ಒನಸಂಡೆ ಒನಸ ಆಂಡಿಯೇ ಬೇಗ ಆಂಡಿನಿ ಪೂಜಾರನ ಪೊನ್ನ ಏರಿಗೆ ಪೊನ್ನು ಬೊರ್ಚಿ ಮಗ ಎಂಕಿ ಎನ್ನ ಯಜಮಾನರೇ ಎಂಕ್ ದೇವರು ಎಂಕಲ್ಲ ಕಾಲಾಡು ಒಂಜೇ ಮದಿಮೆ ಒಬ್ಬ ದೇವರೇ ಎಡ್ಡುಂಡು ಅಜ್ಜಿ ಪೊನ್ನು ಉಂಡು ಅನ್ನ ಪೊನ್ನು ಏರಿಗೆ ಅರೆಗು ಪ್ರವೀಣ್ ಸನಿಲ್ಗು ಯಾನ್ ಕ್ಯಾಂಡೇರು ಅವು ಏರಿಗೆ ಪೂಜಾರನ ಪೊನ್ನು ಅಮ್ಮ ಕೇಂಡೇರು ಪ್ರವೀಣ್ ಸನಿಲ್ಗು ಪೊನ್ನುಗೆ ಅಂದ ಪೊನ್ನುಲೆಗ್ ಪೂರ ಫಿಕ್ಸ್ ಸಂದಿಗೆನಾ ಅಂದ ದಾದ ಸ್ಪೆಷಲ್ ಕೋರಿಯೇ ಯಾನ್ ಅತ್ತಿಗೆ ನಿಲ್ಲ ಬಿರಿಯಾನಿ ತಿಂದು ಬರ್ತೈತೆ ಎತ್ತಿ ಬಿರಿಯಾನಿ ಮಟನ್ ಬೊಕ ಕಬಾಬು ಬೊಕ ಇಡ್ಲಿ ಮಂದಿತ್ತೇವೆ ಬುಕ್ಕ ಇತ್ತೆ ಹಾಲು ಮದಿಮೆ ಆಪುಲೆ ಅಜ್ಜಿ ಇತ್ತೆ ಪಂಡ್ರೆ ಪೂಜ್ಯ ಶೋಭಾ ಈ ಪೊನ್ನುಡ ಆಯ್ಜು ಮಾರೆ ಅಂದಿಯೇ ಅನಿತಕ್ಕ ಬಾ ಶೋಭಾ ಕವಿ ಭಾರತಿ ಬಾಯ್ ದಾನಿ ಇಲ್ಲಿ ಪೋಪಿನ ಅಜ್ಜಿನಟ್ಟು ಪೋಪಾರ ತಾರೆ ದೆಪ್ಪರ ಇತ್ತೆ ದುಂಡೆ ಫಿಕ್ಸ್ ಆದು ಪುನತೆ ಅಂದಂದು ಬಾಯ್ಗೆ ಪೋಪಿನ ಕೇಶವನ್ನೇ ಪೋಪಿನಿ ಎನ್ನ ಲೈಕ್ ಏರ್ದೆತ್ತಿನಿಂದ ಅವ್ರು ಏರ್ ಕೊನೇರ ಶೋಭಕ್ಕ ಕವಿಗೂ ಡೈಲಾಗ್ ಪಾಡಿ ದಾದ ಬಂಡದು ಡೈಲಾಗ್ ಬಾಡಿ ದಾದ ಬಂದು ಇಜ್ಜಿ ಕವಿ ನಿಕ್ಕತ್ತವ ಆರ್ತಿಕ್ಕ ಬಾಡ್ರಿಗೆ ತುಪಿನಿ ಒಂಚೂರು ಉಂತಲೆ ಯಾನಂತೆ ನೀರು ಪತ್ತಂಬರ್ಪೆ ಚೂರು ನೀರು ಪತ್ತಂಬರ್ಪೆ ಅಂಚೆ ಇತ್ತ ಮೇಲೆ ಹೊಲ್ದು ದೋದೋಡು
ಇಜ್ಜಿ ಕವಿ ನಿಕ್ಕತ್ತು ಪನ್ನೆ ಅಡಿಮುಟ್ಟೋದದ್ದು ಮಾತಲ ಸುರುಟಿ ಯಾನ್ ಎಲ್ಲಿ ಆತೆ ಎಂಕ್ ಡೈಲಾಗ್ ಪಾಡ್ರೆ ಆಲೆಲ್ಲಿ ಅತ್ತಿಗೆ ಎಂಕಲ್ನ ಇಲ್ಲದ ಮುಟ್ಟದ ಇಲ್ಲಜಿ ಮದಿಮೆ ಅವು ಫೇಸ್ಬುಕ್ ಲೈವ್ ಯಬ್ಬ ದೇವರ ಎಂಕ್ ಮೂಜಿ ವರ್ಷ ಬುಡ್ನಾಲೆ 30 ವರ್ಷ ಆಪುಂಡು ಬೊಕ್ಕ ಫೇಸ್ಬುಕ್ ಒಂದ ಎಂಕ್ ಲೇಟ್ ಫಿಕ್ಸ್ ಆಯ್ನಿ ಯಾನ್ ಏರೆಗ್ಲ ನೆರ್ತುಜಿ ಮಗ ಏರೋ ಪೊಕ್ಕಡೆ ಪನ್ಪಿನಿ ಯಾನ್ ನೆರ್ಪೆ ಪಂಡದು ಇಜ್ಜಪ್ಪ ಈರು ಓಲು ನೆರ್ಪಿನಿ ಈರು ನೆರ್ಪುಜಾರು ಈರು ನೆರ್ಪುಜಾರು ಪೊನ್ನು ಇಜ್ಜಪ್ಪ ನಂಟೆ ಪೊನ್ನು ಇಜ್ಜಿ ಅವಳು ಅಜ್ಜಿಡೆ ಕೇಳ್ನೆ ಪೊನ್ನುಂಡ ಅಂದು ಅಜ್ಜಿಡೆ ಕೇಳ್ನೆ ಪೊನ್ನುಂಡ ಅಂದು ಕೇಳ್ನೆ ಅರ್ನೆಲ್ಲಡುಪ್ಪು ಫೇಸ್ಬುಕ್ ಲೈವಾ ಅಜ್ಜಿ ಈರು ಕೊನತಡ ಫೇಸ್ಬುಕ್ ಲವ್ ಅಂದ ಪೊನ್ನುಲೆಗ್ ಮದಿಮೆಗ್ ಪೊನ್ನುಲೆಗ್ ಮದಿಮೆ ಆಗ್ತದೆ ಊರ ಮದಿಮೆ ಆಗ್ತದೆ ಲವ್ ದೀಕ್ಷಾ ಬರ್ತೀನಿ ಹಾಯ್ ಲೈಕ್ ಕೊರ್ಲೇವೆ ಏರಿಗೂ ಲವ್ಗೆ ಮೇರಿಗೂ ನಮ್ಮ ಪ್ರವೀಣ್ ಸನಿಲ್ಗೂ ಪೊನ್ನು ಬೊಡಿಗೆ ಪೂಜಾರೇನ ಪ್ರವೀಣನ್ನೇ ಇತ್ತೆ ಬರ್ಪೇರು ಒಂತೆಂತು ದೀಕ್ಷಾ ಬರ್ತೀನಿ ಆತ ಇತ್ತೆ ಬರ್ಪೇರು ಶೋಭನ ಗುರ್ತದಾರಿಗೆ ಎಂಕಿಲ್ಲೆನ ಮುಟ್ಟದ ಇಲ್ಲದ ನಂದ ಏರು ಬೆಣ್ಣೆ ಕೃಷ್ಣ ಇಜ್ಜೇರ ಬೈಜ್ಜೇರು ಬೈಜ್ಜೇರು ಫೇಸ್ಬುಕ್ ಲೈವ್ ಲವ್ ಎಲ್ಲಂಜಿ ಮದಿಮೆಗೆ ಪೊನ್ನಿಜ್ಜಿಯೇ ಪ್ರವೀಣ್ ಪೊನ್ನಿಜ್ಜಿ ಏಪ ಎಲ್ಲಂಜ ಡಿಸೆಂಬರ್ 10ಕ್ಕೆ ಏರ್ ಬನ್ನಿ ಅಜ್ಜಿ ಎನ್ನ ಮದುವೆದಾನಿ ಅವನಿಕ್ಕೆ ಪನ್ಪಿನ ಅಲವ ಶೋಭಾ ಗುಡ್ ನೈಟ್ ಅನ್ನು ಪೂಜಾರಿ ದಾನಿ ಪೊಪ್ಪುನಿ ಅಜ್ಜಿ ಒಂಜಿ ಪಲ್ಲೆ ಕಣ್ಣು ಕೂರುಂಡಿಜ್ಜಿನ ಸತೀಶ್ ಶರ್ಮಾ ಸತೀಶ್ ಹಾಯ್ ಬಲೆ ಶರ್ಮನ ಐಕೆ ಫೇಸ್ಬುಕ್ ಇನ್ಸ್ಟಾ ಎಡ್ಡೆ ಹತ್ತು ಬಂದು ಇನ್ನ ಊಡ್ದ ಎಂಕಲ್ನ ಊಡಿಜ್ಜಿ ಪೂಜಾರ್ಲೆನ ಪೊನ್ನು ಎಂಕಲ್ಗಳಿಜ್ಜಿ ಊಡಿಜ್ಜಿ ದೀಕ್ಷಾ ಲೈಕ್ ಡನ್ ಕೊಡ್ತು ಜಾರ್ ಬೈಜಿ ದೀಕ್ಷಾ ಹಾಯ್ ಏಯ್ ಎಂಕಲ್ನ ಎನ್ನ ಸೀನಿಯರ್ಸ್ ಕಾಂಟ್ಯಾಕ್ಟ್ ಆಯ್ನಿ ಫೇಸ್ಬುಕ್ ದಾಯ್ ಒಂಜಿ ಪದಪನ ಮಗ ಎಕ್ಕಸಕ ಹೆಂಗ ಗೊತ್ತಿಜ್ಜಿ ಪದ್ಯ ಬಂಡ್ರೆ ನಿತೇಶ್ GS ಹಾಯ್ ಬನ್ನಿ ಈ ಸೀನಿಯರ್ ಹಾಯ್ ಶೋಭಕ್ಕ ಬೊಕ್ಕ ಇಂಚ ಸೀನಿಯರ್ಸ್ ಬಂದು ಕಂಡನಿ ಆ ಒಂದು ನೀರು ರಾಜೇಶ್ ಅನ್ನಿನ ಅರೆ ದೀಕ್ಷಾ ನೀನು ಚಂದ ಇದ್ದಿ ನಿನ್ನೆಲ್ಲ ಫೇಸ್ಬುಕ್ ಅಲ್ಲ ಫೇಸ್ಬುಕ್ ಅತ್ತ ಅಂದ ಟಚ್ಚು ಫೇಸ್ಬುಕ್ ಟಚ್ ಆಯ್ನಿ ಕೂಡ ದಾದಿರಿ ಪ್ಲೀಸ್ ದಾದಿ ಪ್ಲೀಸ್ ಓಕ ದಾದೆ
ಸೇಮ್ ಏಜ್ ಇಜ್ಜಿ 5 years ಡಿಫ್ರೆನ್ಸ್ ಅಂದ ಅಂದು ಒರೀಲ ಇಜ್ಜರ ಉಲ್ಲೇರಿ ಅಜ್ಜಿ ಈತ ಶೋಕ ಪಾತಿರ್ದು ಪದ್ಯ ಬಲ್ಲೆ ಎಂಗುಲ್ಲ ಎಂಗುಲ್ ಕುಲೆ ಕುಲ ಅಂಚಂಡ ಕುಲೇನಾ ಯಾನ್ ಬರ್ಪೈತೆ ಬಲ ಪೂರ ಪೋಯಿ ಇಜ್ಜಿ ಅನ್ನೊನ್ನ ಈರೊಂಜಿ ಪದ್ಯ ಬಲ್ಲೆ ಎಕ್ಕಸಕ್ಕ ಅಜ್ಜಿಗೆ ಒಂಜಿ ಪದ್ಯ ಬನ್ನೊಡಿಗೆ ಈರು ತಾರೆ ದೆಪ್ಪರೆ ಬೋಡಿಗೆ ಅಜ್ಜಿ ನಡೆ ಹೋಪರ ಶೋಭಾ ಈ ಚೂರು ಜೋರಾತ ಮಗ ಅದಂತ ಮನಸ್ಸು ಮಲ್ತಾರ ಏರಿ ನಾತನಿ ಕಡೆ ಓಕೆ ಟೇಕ್ ಕೇರ್ ಸ್ವೀಟ್ ಡ್ರೀಮ್ಸ್ ಗುಡ್ ನೈಟ್ ದಾನಿ ಕೋಪುನಿ ಬೇಗ ಅಜ್ಜಿ ಹಾಟ್ ಹೇಟ್ ಯು ಈ ಶೋಭಾ ಜೋರ್ಗೆ ಚೂರ್ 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 ಜೋರ್ ಆತ ಮಗ ಅಜ್ಜಿ ಒಂಜಿ ಪಾತೇರ್ ನಾವಲು ತುಲ ಎಂಚ ಕಲ್ತೇರ ಅಜ್ಜಿ ಪಾತೇರೊಂದುಂಡು ಅಜ್ಜಿ ಅಜ್ಜಿ ಬಂದರು ಮ್ಯಾಜಿಕ್ ಅಜ್ಜಿ ಬಂದರು ಗುಡ್ ನೈಟ್ ಅನ್ನ ಆರು ಪೋಪನಿ ಬೇಜಾರು ಮಲ್ಪರ್ಚಿ ಮಗ ಬೇಜಾರು ಮಲ್ಪರ್ಚಿಗೆ ಅಜ್ಜಿ ಈಗ ದೀಕ್ಷಾನು ಗುರ್ತುಂಡ ದೀಕ್ಷಾವಾ ದೀಕ್ಷಾ ಮದ್ಮೆ ಆತಿಜ್ಜಿ ಎಲ್ಲಿ ಪೊನ್ನು 18 ವರ್ಷದ ಅದ ದೀಕ್ಷಾ ಬಂದರು ಬಾವ ಬಂದರು ಅಜ್ಜಿ ಬಂದರು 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 ಅಜ್ಜಿ ಬಂದರು ಅಜ್ಜಿ ಎಂಕೊಂಜಿ ಮಗೆ ಉಂಡು ಅಜ್ಜಿ ಎನ್ನ ಮಗೆ ದಾದ ಡಿಗ್ರಿ ನಾನು ಜೆಪ್ಪುನು ಪೊನ್ನಿಜ್ಜಾತ ಇಜ್ಜಿ ಪೊನ್ನಿಜ್ಜವೇ ಪೊನ್ನಿಜ್ಜಿ ಪೊನ್ನು ಪುರ ಖಾಲಿ ಅಲ್ಲ ಪೂಜಾರನ ಪೊನ್ನು ತಿಕ್ಕುಜಿ ಪೂಜಾರನ ಪೊನ್ನು ತಿಕ್ಕುಜವಿ ನಾಟ ತಿಕ್ಕಂತ ಪೂಜಾರರ ಪೊನ್ನು ಬಂದರು ಬಂದರು ಅಕ್ಕ ಬಂದರು ಅಲ್ಲಿ ಬಂದರು ಬಾವ ಬಂದರು ದೀಕ್ಷಾ ನೀವು ಅಕ್ಕ ಬಂದರು ಅಜ್ಜಿಗೆ ಎನ್ನ ಮಿತ್ತು ಕಣ್ಣು ಬಕ ಅಂದಜ್ಜಿ ಇದಕ್ಕೆ ಶೋಭನ್ ನಿತ್ತೆ ಕನ್ನ ಎಂಕಲ ಮಿತ್ತು ಕಣ್ಣಿಜ್ಜ ಮಲ್ಪೆಡ ಮುಲ್ಪೆಡು ಐಟ್ ಮಲ್ಪೆಡು ಮುಲ್ಪೆಡು ಮುಲ್ಕಿ ದೀಕ್ಷಾ ಪ್ರವೀಣ್ ಕೇಂಡೇರ್ ಕೇಂಡೇರು ಕೇಂಡೇರು ಗೊತ್ತುಂಡಾ ಆದಿನಾಥ್ ಜೈದವ್ ಬೆತ್ತೆ ಬತ್ತೆ ಭೂತಾಯ್ ಗುಡ್ ನೈಟ್ ದಾನಿಯ ಜಪ್ಪುನ ದೀಕ್ಷಾ ದೀಕ್ಷಾಗ ದಿವ್ಯಾ ಸೂ ದಾದದೆ ಭೂ ದಾದನ ಗೊತ್ತಿಜ್ಜೆ ಆದಿನಾಥ್ ಭೂಗೆ ಎಂಚಿನ ಭೂವ ಎಂಕಿ ನಿಕುಲು ಮಾತ ಒಂಜೆ ಮಗ ಅಂದಂದ ಅಜ್ಜಿಗೆ ಮಾತೆಲ್ಲ ಒಂಜೆ ಬರ್ಪುಜಿ ತೋಜೋಡು ಬಾಯಿ ಬರ್ಪುಜಿ ಅಂದ ಆಗಿಜಿದಲ್ಲ ಜಮೀಲ್ಗೆ ಕುಡಾಂಗೀರು ತೋಜುಜ ಸವಿತಾ ಪೂಜಾರಿ ಹಾಯ್ ವನಸ್ಸಾಂಡೆ ದಾದೆ ಕಜಿಪು ಕಜಿಪು ಕೋರಿಯೇ ನೂಲ್ತಾ ಸವಿತಾ ಪೂಜಾರಿ ರಿಕ್ಷಾದಾರ ಕಜಿಪು ಕೊಕ್ಕ ಕೈಪು ಕೈಪು ಅಂದು ಅಂಚಿದ ಕುಂದಾಪುರದಾರ ಉಡುಪಿದ ಅಂಚ ಕೈಪು ಅಕ್ಕ ನಿಮ್ಮ ವಿಡಿಯೋವನ್ನು ನೋಡಿದೆ ಹೌದಾ ಹೇಗುಂಟು
ದೀಕ್ಷಾ ಪ್ರವೀಣ್ ಪಾಪ ಮಗೆ ಇಂಚ ಪಾಪ ಮಗ ಇಂಚ ನೆರೊಡ್ಚಿ ಆಯಲ ಎನ್ನ ಪುಲ್ಲಿ ಏರಾಯೆ ಪ್ರವೀಣ್ ಬರ್ಲಿಲ್ವಾ? ಪ್ರವೀಣ್ ಬಂದು ಹೋದದು, ನಿಮ್ಮನ್ನು ಕೇಳಿ ಹೋಗಿದೆ ಆಯ್ತಾ. ಇದೀಗ ಏತು ಪುಲ್ಲಿಗೆ ನೆದ್ದಪ್ಪಲ ಪ್ರವೀಣ್ ಇಜ್ಜಿ ಬಿಜಿ ಪ್ರವೀಣ್ ಡನ್ ಅದು ಒಲ್ಪ ಎರಡು ಸೈಡ್ ಉಂಟು ಬಲತನ ನೀರು ಬರೀ ನಂಚು ನೀರು ನೀರು ಕಂಡಿದ್ದ ಗ್ಯಾಸ್ಟ್ರಿಕ್ ಇಲ್ಲ ಎಲ್ಲ ಹೋಗ್ಬಿಡದ ಜಾಸ್ತಿ ಮೊಬೈಲ್ ಉಂಡಲ್ಲ ಅಂಚಾರ ಎಲ್ಲ ಲೈವ್ ಮೊಬೈಲ್ ಲೈವ್ ಇಲ್ಲ ಅವು ಈ ಜೊತೆ ನಿದ್ರೆ ಬರಿಜ್ಜಿಗಿತ್ತು ನೈಟ್ ಮಾತಾಡ ಬಾದಾಂಡಿ ಇತ್ತು ಬಾರಿ ಅವೇ ನಾ ಶಿವಗೊಂದು ರಿಟರ್ನ್ ಮಾಡ್ಬೋದಾಗ್ಯದ. ప్రవీణ్ ఇచ్చి బిజీ ప్రవీణ్ గుడ్ నైట్ స్వీట్ డ్రీమ్స్ దాన్ని పోపినా చెప్పున్నానా గుడ్ నైట్ టేక్ కేర్ ವನಿತಾ ಜಾಲಿನ್ ಗುಡ್ ನೈಟ್ ಇದ್ದಾನೆ ಬೇಗ ಅಂದ ಮಾತ ಬೇಗ ಜೊತೆ ಗಂಟೆ ಪತಂಜಿ ಆಯ್ತು ಜಿ ದಾಲ್ ಅಜ್ಜಿ ದಾದಿಗೆ ಅಜ್ಜಿಗೆ ಯಾನ್ ಜಪ್ಪೆ ಮಗ ಆವಿ ಈ ಜಪ್ಪಲಿ ಪಾಪ ಜಪ್ಪೆ ಅಜ್ಜಿ ಎಲ್ಲ ಕಾಣರ ಕೊಡತ್ತಾರ പത്തിലാത്തച്ച് വേറെ 5 നിമിഷം ഉണ്ടോ 10. ಪ್ರಾಯದ ಅಜ್ಜಿ ಬೇಗ ನಿದ್ರೆ ಮಲ್ಪಲಿ ಆರೋಗ್ಯ ಗೆಡ್ಡೆ ಎತ್ತು ಅಜ್ಜಿ ಮಲಗಬೇಡಿ ದಾಗಿ ಇನ್ನೇನು ಇಲ್ಲ ಪೋತಿನಿಯೇ ಇಲ್ಲಡ ತೆತ್ತಿ ಬಿರಿಯಾನಿ ಇತ್ತನು ಬೊಕ್ಕ ಕಬಾಬ್ ಇತ್ತನು ಮಾಂಸ ಗಂಜಿ ಬಿತ್ತನು ಬೊಕ್ಕ ಕೊಟ್ಟಿಗೆ ಎತ್ತನು ಯಾನ್ಸರಿ ತಿಂಡೆ ಸೂಪರ್ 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 ಉದಯಶೆಟ್ಟಿ ನೋಡಿದ್ರೆ ನೀವು ಎಲ್ಲ ಚಾನಲ್ ಇವತ್ತು ಮಾಡಿದ್ದೆ ಮತ್ತು ಇವತ್ತು 3 ವಿಡಿಯೋ ಹಾಕಿದ್ದೆ ನಿನ್ನೆ 3 ಹಾಕಿದ್ದೆ ಅಲ್ಲ ರವೀಂದ್ರ ಇತ್ತ ಬತ್ತೇರಿ ಏರಿ ಅಜ್ಜಿ ಇಲ್ಲೇರಿ ನೆಟಿ ಒಂಜಿ ಅಜ್ಜಿ ಇರ್ನ ಪಿಜ್ಜಿ ಎಂಕ್ಲೆಗೆ ಅಜ್ಜಿ ನಿಕ್ಕಿ ಪಿಜ್ಜಿ ರವೀಂದ್ರ ಮುಲ್ಲಂಜಿ ಅಜ್ಜಿ ಉಂಡಿಯೇ ಏರುಂದು ಗೊತ್ತನೆ ಎಂಕ್ಲಿನ ಮಂಗೆ ಮನ್ಪುನ ಅಜ್ಜಿ ಅಜ್ಜಿ ಬಂಡದು ಇರ್ನ ಮನಸ್ಸಂಡೆ ಲೈಕ್ ಕೊರಿಯಾರ ಲೈಕ್ ಕೊರ್ಲಿ ಫಸ್ಟ್ ಯಾನ ಜಪ್ಪ ಎಲ್ಲ ಬೇಗ ಲಕ್ಕೊಡು ಟೆಂಪಲ್ ಪೋಯರೆಂದು ಎಲ್ಲ ಎಂದು ಅತ್ತ ಗ್ರಾಣ ಅತ್ತ ಇನಿ ಗ್ರಾಣ ಅದೆಲ್ಲ ಟೆಂಪಲ್ ಪೋಯರಂಡ ಏರು ಮಾರ್ಗ ಗೊತ್ತಿಜ್ಜಿ ರವೀಂದ್ರ ಅಜ್ಜಿ ವೈದ್ಯರು ಏರಿಂದು ಗೊತ್ತಿಜ್ಜಿ ನಮ್ಮ ಚಾನೆಲ್ ಹೊಸತ್ ಜಾಯಿನ್ ಆಯ್ತೀನಿ ಅಜ್ಜಿ ಪಾಡೆಲ್ಲ ವೈದ್ಯರು ಅಜ್ಜಿ ಅಂದಿ ವನಸಾಂಡಿ ನಾಂಡ ಎನ್ನಾಂಡಿ ಎನ್ನ ಕಡತನು ಶೋಭಾ ಕುಂಪಲಕ್ಕೆ ಹೌದು ನಾನಿದ್ದೆ ಅವರು ಕುಂಪಲಕ್ಕೆ ಹೋಗುವಾಗ ನಾವು ಈಚೆ ಬಂದದ್ದು ಅವರು ಕುಂಪಲಕ್ಕೆ ಹೋಗಿದ್ದು ಶೋಭಾ ಮತ್ತು ಚಾರು
ಎನ್ನ ಅಜ್ಜಿ ಅರೆಗ್ ಇನಿ ದಾಲ ಕೊರ್ತುಜ ಐಕಿಂಚ ಏರ್ನಜಿ ಅಜ್ಜಿ ಎನ್ನ ಅಜ್ಜಿ ಪಾಪನಿಗುಲು ಅಜ್ಜಿ ನಂಜಿಂಚಿ ಒಯ್ತೊಂದು ಅಜ್ಜಿ ನಂಜಿ ಲಗಡೆ ದೆಪ್ಪೊರ್ಚಿ ಕುಂಪ ಮಂಗಳೂರಿನಲ್ಲಿ ಅಲ್ವಾ ಹೌದು ಅಕುಲು ಅವಳಿ ಪುಣ್ಯ ಮೇರೆ ಗೀತಾ ಒಳ್ಳೆದ ದೀಕ್ಷಾ ಆರ ಅವಳಿ ಕುಂಪಲ್ ಅಂದ ಕುಂಪಲಡು ದೀಕ್ಷನೆ ಹಾ ಅವಳೆ ಅವಳೆ ಅಕಲು ಕುಂಪಲ ಆ ಧನುಪುರ ಅವಳಿಪುನು ಕುಂಪಲಡು ಮೊಗಲು ಬತ್ತಿತ್ತೇರು ನರೇಶ್ ಭವನ ಬೊಡಿದಿಲ್ಲ ಬಾಲೆ ಬೊಕ್ಕ 2 ಜನ ಅಂಚಾರು ಬುಡ್ರೆ ಪೋಯಿನ ನಡೆ ಕುಂಪಲ ಒಂಜಿ ಲಕ್ಷ್ಮಿ ಗುಡ್ಡೆ ಗೊತ್ತಿ ಶೋಭಾ ನನ್ನ ತಂಗಿಯ ಹೆಸರು ಶೋಭಾ ಎನ್ನ ಅತ್ತಿಗೆನ್ನ ಪುದರ್ ಶೋಭಾ ನೇ ದೀಕ್ಷಾ ಓಲಿ ಲಕ್ಷ್ಮಿ ಗುಡ್ಡೆ ಪ್ರವೀಣ್ ನನ್ನ ಜಿಪ್ಪುನು ಅಂದೆ ಜೆಪ್ಪಲಿ ಪಾಪ ಇಲ್ಲಿ ಜೆಪ್ಪಲಿ ಅಕುಲು ಮಾತ ಇತೆಂಗುಲು ಅಂಚ ತೆತ್ತಿ ಬಿರಿಯಾನಿ ಕಬಾಬು ಬೊಕ್ಕ ಮಟನ್ ಬೊಕ್ಕ ಇಡ್ಲಿ ಇತ್ತು ಮೂಡೆ ಕೊಟ್ಟಿಗೆ ಮಾಮಿ ಎನ್ನ ಶೋಭಾ ಗೊತ್ತಿದ್ದೆ ಫೋಟೋ ಕಡಿಬಿಡ್ದೆ ಮೇರು ದೀಕ್ಷಾ ಎಂಕತ್ತಿಗೆ ಅಲೆಗೆ ಮಾಮಿ ಭಾರತಿ ಆಂಟಿನ ಅಣ್ಣನ ಬೊಡೇದಿ ಶೋಭನ ಅಕ್ಕ ದೀಕ್ಷಾ ಶೋಭಾ ಓಲ್ಡ್ ನೇಮ್ ದಾದಿ ಚಿಕ್ಕಗೆ ಪೊನ್ನಿಜ್ಜದೆ ಅಯ್ಯೋ ದೇವರೇ ಪೊನ್ನು ಬಡ ದೀಕ್ಷಾ ನೇ ಪ್ರವೀಣ್ ಸನಿಲ ಒಂದು ಪ್ರವೀಣತ್ ಒಂದು ಬೇತೆ ಪ್ರವೀಣ್ ಕುಮಾರ್ ಅತ್ತು ಪ್ರವೀಣ್ ಸನಿಲ್ ಪೊನ್ನು ಬಡಿ ಉಂಡ ಓಲಾಂಡಲ ಪೊಕ್ಕಡೆ ಮುಲ್ಪುರ ಎಗುಲ್ಪುರ ಪೊನ್ನುಲಿ ದೀಕ್ಷಾ ಡೀಪ್ ಉಂಡತ ಸ್ವರ್ಣ ಒಟ್ಟಿಗೆ ಚಂಡ ಡಿಪಿ ಬೇತೆನಾ ಅಂದು ಯಾನಿಕ್ಕೆ ಪುರ ತೊಚ್ಪೈನತೆ ಶೋಭಾ ಯಾನ ಪದ್ಯಡಿ ತಾರು ಶಾರ್ಟ್ ಆರೆ ಆರ್ನಬ್ದರ್ ಮರಳು ಕಟ್ಟಿದ ಅಲ್ಲಿಗೆ ಈಗ ಸಾಸ್ ಇದ್ದಿದ ಶೋಭಾಗ ವಿಡಿಯೋ ಕಡಬಿಡ್ದೆ ನಿನ್ನ ಶಾರ್ಟ್ ವಿಡಿಯೋ ಬುದ್ಧರ್ ಗೀತ ನೆಟ್ ದೀಕ್ಷಾ ಬಾದಿರು ಏರಕ್ಕ ಅಲೆ ನೆಟ್ವರ್ಕ್ ಇಲ್ಲ ನೆಟ್ವರ್ಕ್ ಇಜ್ಜಿ ಕವಿತಾ ಪೂಜಾರಿ ಬೆನ್ನೆ ಕೃಷ್ಣ ಬ್ಲಾಗ್ದಾರ್ ಬರ್ತೀರಿ ನೆಟ್ವರ್ಕ್ ಇಜ್ಜಿ ಇನಿ ಚಂದ್ರಗ್ರಹಣ ಅದೇ ಅಂಚ ನೆಟ್ವರ್ಕ್ ಇಜ್ಜಿ ಕವಿ ದಾದಾ ಗತಿಚ್ಚಿ ಬಿಟ್ಟ ಬಿಡುತ್ತೆ ಯಾನು ಪೋಪೆ ಈರು ಪೋಪರೆ ದೂರ ಪೋಪುನಿ ಈರ್ದಾಯ ಪೋಪಿನಿ ಯಾನ್ ತೋಜ್ಜೆನಾ ಮೂಲು ಕತ್ತಲೆ ಮಂದಿರ್ ಲೈಟ್ ಇದಿರು ಪೂರ ಯಾನ್ ಮುಲ್ಕ್ಲೋ ಅಂದೆ ಹೊರ್ತಿ ಈ ದೂರ ಪೋಪಿನಿ ದಾಯ ಪೋಪಿ ಗಿಂಕುಲುಲ್ಲ ಸುಡು ಬಿಸಿಲು ಉಳ್ಳೇರು ಮಾತೇರ್ಲ ನನ್ನ ಅಂಬಿ ಪೆಜ್ಜರೆ ಪೋಡ್ಚಿ ಏರೆ ಅಂಬಿ ಪೆಜ್ಜರೆ ಪೋಪಿನಿ ಕೇಶವನ ಅಚ್ಚು ಈ ಪಂದೆ ಯಾಕೆ ಪೆತ್ತ ಸಾಂಕದ ಜೀಂದು
ನಂದಿನಿ ಅಮ್ಮ ಇವರು ಸುಡುವಿಸಿಲು ಯಾರು ಗೊತ್ತುಂಟ, ನಿನ್ನೆ ಮಾತಾಡಿದಿರಲ್ಲ ಕೋಡೆ ಪಾತೇರಿ ಇರತ್ತೆ ಅವು ಕೇಶವನ್ನೇ ಆರು ಒಂಜೊಂದು ದಿನಕ್ಕೆ ಒಂಜಿ ಐಡಿ ಸುಡುವಿಸಿಲು ಕೇಶವ್ ಒಕ್ಕಡೆ ಇಜ್ಜಿನಲ್ಲ ಕೇಶವಣ್ಣನ ದಾದೆ ಇರ್ನ ಪೆಟ್ಟಾವು ಧರ್ಮ ಪೆಟ್ಟು ತಿನ್ನೊಚ್ಚವೇ ಕೇಶವಣ್ಣ, ಧರ್ಮ ಪೆಟ್ಟು ತಿನ್ನೊಚ್ಚಿ ಪೆಟ್ಟಾವು ಆರು ಪೊಪ್ಪೆ ಬಂದು ಪೊಯ್ನಾ ಇರಿಗೆ ಪೊನ್ನು ತಿಕ್ಕಡೆ ನನ್ನ ತಿಕ್ಕಿಜ ದೀಕ್ಷಾವ ನಮ್ಮ ಆಂಟಿ ಎಷ್ಟು ಗಂಟೆ ನಿದ್ದೆ ಮಾಡೋದು? ಇಲ್ಲ, ಇನ್ನು ಸ್ವಲ್ಪ ಹೊತ್ತಲ್ಲಿ ಲೈವ್ ಎಂಡ್ ಮಾಡ್ತೇನೆ ಮತ್ತೆ ನಿದ್ದೆ ಮಾಡ್ತೇನೆ. ನಿಮ್ದು ಯಾವ ಊರು? ಫಜಲ್ ಪಜ್ಜು ಯಾವ ಊರು? ಆರು ಬರ್ತೀರಾ ಅಂದು ನಾನು ಬಂದೆ ಅನ್ನುವುದಕ್ಕೆ ಏನು ಹೇಳಬೇಕು? ಯಾನು ಬತ್ತೆ, ಯಾನು ಬತ್ತೆ. ತೂಲೆ ಮಂಗಳೂರು, ಮಂಗಳೂರಾ? ಹೌದಾ, ಓಕೆ ಓಕೆ. ಲೈಕ್ ಕೊಡಾಯ್ತಾ ಒಂದು? ನಾನು ಬಂದೆ ಹೇಳೋದಕ್ಕೆ ಯಾನು ಬತ್ತೆ, ನಾನು ಅಂದರೆ ಯಾನು, ಬಂದೆ ಅಂದರೆ ಬತ್ತೆ. ದಾದ ತೋಡು ಪೊನ್ನು ತೋಡಿಗೆ ಪ್ರವೀಣ್ಗೆ ಸಚಿನ್ ದೇರ್ ಸಚಿನ್ ಎಸ್ ಮಂಟೂರಿಗೆ ಹಾಯ್ ಮೇಡಮ್, ಹಾಯ್ ಹಾಯ್, ಲೈಕ್ ಮಾಡಿದೆ, ಥ್ಯಾಂಕ್ ಯು. ಸಚಿನ್ ಮಂತೂರು ಯಾವುದಿದು? ಸಚಿನ್ ಮಂತೂರು ಓಕೆ. ಯಾವ ಫಜಲ್? ಫಜಲ್ ಪಜ್ಜು, ಅವು ಪಜ್ಜುದಲ್ಲ ಲಾಸ್ಟ್ ಬುಧರು ಆವಡಕ್ಕ ಅಕ್ಕ ಅಕ್ಕ ತಮ್ಮನ ಜಗಳ ಅಮ್ಮ ಬರುವ ತನಕ ಮಾತೆಲ್ಲ ಲೈವ್ ಒಂಜಿ ಲೈಕ್ ಕೊರ್ಲೆ. ಎಸ್, ಎಲ್ಲರೂ ಲೈವ್ಗೆ ಒಂದು ಲೈಕ್ ಕೊರ್ಲಿ. ನಿಜ, ಮಾತೆಲ್ಲ ಲೈವ್ಗೆ ಒಂಜಿ ಲೈಕ್ ಕೊರ್ಲೆ, ಒಂಜಿ ಲೈಕ್ ಕೊರ್ಲೆ ಮಾತೆಲ್ಲ. ವಿಜಯಪುರ ಅಮ್ಮ ತಂಗಿ ಅಕ್ಕ ಏರಿ ಅರ್ರಮಂಡೆ ಕೇಶವಣ್ಣನ ಓಲು ನಮ್ಮ ಓಲು ನನ್ನ ಓದು ನನ್ನ ಅಪ್ಪನ ಹೆಸರು. ಅಪ್ಪನ ಹೆಸರಾ? ಪಜ್ಜು. ಫಾಜರ್ ಅಂದರೆ ಜೋಕ್ಲಿನ್ ಮಾತ ಅಕ್ಕ ಬಂಟಿನಿ ರೆಡ್ ಜನ ಅನ್ನಿ. ಮ್ಯಾಮ್ ಆರ್ ಯು ಫ್ರಮ್ ಕರ್ನಾಟಕ? ಎಸ್, ಮ್ಯಾಂಗ್ಳೂರು. ಇಂದ ಎಂಡ ಆತೆ ಬಂಡಿನಿ ಪೆಟ್ಟಾವು ಪೆಟ್ಟು ಇರುಕುಡ್ಲ ಬತ್ತನ ಪೆಟ್ಟೇವೆ ಕೇಂದ್ರಜ್ಜಿ. ಊಟ ಆಯ್ತಾ? ಆಯಿತು ಆಯಿತು, ನಂದು ಊಟ ಆಯಿತು ಆಯಿತಾ. ನಂದು 6 ಗಂಟೆ 6:30ಗೆ ಇವತ್ತು ಗ್ರಾಣ ಅಲ್ವಾ, ಅದಕ್ಕೆ ಬೇಗ ಆಯಿತು ಊಟ. ನಿಂದು ಊಟ ಆಯ್ತಾ? ದಾದೆ ಅಂಡ್ ದಾಲಾತ್ ಜಿ ಮಾತ ಮುಗಿಬೇಕು ಇತ್ತೆ ಬತ್ತು ದಾದೆ ಅಂಡ್ ಬಂಡಾಂಡ ಎಂಜಪ್ಪೆ. ಗುಡ್ ನೈಟ್, ಟೇಕ್ ಆಲ್. ಅದು ಜಪ್ಪಲ್ಗೆ ಫಾಜಲ್ ಪಜ್ಜು ಅಂದಿ ಯಾನ ಪಪ್ಪನ ಬುದರಿಗೆ. ಓ ನೈಸ್, ಐ ಲೈಕ್ ಮ್ಯಾಂಗ್ಳೂರು ಟು ಆ್ಯಂಡ್ ಪೀಪಲ್. ಎಸ್, ಹೌದು. ನಿಮ್ಮದು ಊರು ಯಾವುದು ಸಚಿನ್? ನನ್ನ ಜಿಪ್ಪು ಜಪ್ಪಲೆ ಹಿರಿಯ ಪೊನ್ನ ದಿಕ್ಕಿ ಜಾತ ಇರ್ ಜಪ್ಪಲೆ. ನಂದು ಊಟ ಆಗಿಲ್ಲ, ಎನ್ನ ವನಸು ಆತಿಜಿ. ನಂದು ಊಟ ಆಗಿಲ್ಲ, ಎನ್ನ ವನಸ್ಸು ಆತಿಜಿ. ಇವತ್ತು ಇನಿ ಎಂದು ಇಂಚಿನ ಗ್ರಹಣ, ಚಂದ್ರಗ್ರಹಣ. ಒನ್ನಸು ಮಲ್ಪೆರಿಜ್ಜಿ 1 ಗಂಟೆಗೆ ಸ್ಟಾರ್ಟ್ ಆಗ್ತದೆ ಚಂದ್ರಗ್ರಹಣ. ಗ್ರಾಂಜಪ್ಪೆರಬೆಲ್ಲಿ
ಗ್ರಾಣ ಜಪ್ಪರ ಬಲ್ಲಿಗೆ ಗ್ರಾಣ ಜಪ್ಪಲಿ ಈರ್ ಜಪ್ಪರ ಬಲ್ಲಿ ಎಂಗುಳು ಜಪ್ಪಲಿಗೆ ಪನ್ನಿ ಅಕ್ಕ ವನಸ್ಸು ಮಲ್ಪುಗ ವನಸ್ಸು ಈರು ಬಾಂಬೆ ಡುಪ್ಪುನ ಯಾರು ಎಂಚ ಬರ್ಪಿ ನೀರು ವನಸ್ಸು ಮಲ್ಪರ ಎಂಚೆ ಅಂದ ಅಲ್ಲೇ ಅಂದಗೆ ದೀಕ್ಷಾ ಗುಡ್ ನೈಟ್ ಆವಿ ಅಂದಗೆ ಆಂಡ ದಾದೆ ಆಂಡ ಆಂಡ ಅಂತ ಅಂಚ ಪಂಡ ಆಯ್ತಾ ಪಂಡಿತು ಆಂಡ ಪಂಡ ಬೊಕ್ಕ ಅಂದ ಆ ಸೊನ್ನೆದ ಪಂಡ ಅಂದ ಪಂಡ ಹೌದಾ ಎಲ್ಲ ಪೊನ್ನು ತೂಲೆ ಆವಿ ಇರಿಗೊಂಜಿ ಎಲ್ಲ ಪೊನ್ನು ತೂಕವಿ ಅಕ್ಕ ಗುಡ್ ನೈಟ್ ಕವಿ ಗುಡ್ ನೈಟ್ ದಾನಿ ಶೋಭಾ ಗುಡ್ ನೈಟ್ ಈ ಕುಲ್ಲುನ ಪೂಪನ ಪ್ರವೀಣ ಈ ಕುಲ್ಲುವನ ಪೂಪ ನಡೆಗು ಇಲ್ಲಾಗ ಪ್ರವೀಣ್ ದಿಶಾ ಮಂಡೆ ನಿನ್ನ ಶೋಭಾ ಯಾನ್ ತೂಯತ ಈ ಚಾನಲ್ ಯಾನ್ ಕಡುಬುರ್ನ ಎಡ್ಡೆ ಪುದರ್ ಮಾರ ಪ್ರವೀಣ್ ದೀಕ್ಷಾ ದೀಕ್ಷೆ ಎತ್ತೇರಿ ಕೇಂದು పోయింది దాన్ని ప్రవీణ్ బేచిన అందు ఆవే ప్రవీణ్ సన్ చెప్పలే వానికి గుడ్ నైట్ಗೆ ವನಿತ పోయాలి ಪಾಪ ಗಂಟೆ ಪತ್ತಾರೆ ಪತ್ತಾನು ಪತ್ತೈನ ಪತ್ತರ ಗೊತ್ತಿಜ್ಜ ಗಂಟೆ 10 ಕಾಲ ಪೂರ ಜೆತ್ತಿನೆಯ ವನಿತ ಸಾಲಿಯಾನ್ ಗುಡ್ ನೈಟ್ ದಾನೆ ಭಾರತಕ್ಕ ಕತ್ತಲಿಡು ಕುಲ್ಲಿ ಏರ್ಲ ಇವೇಗು ಲೈನ್ ಪಾಡಿಯರ ನಮಕ್ ಲೈನ್ ಪಾಡ್ನ ನಮಗೆ ಎನ್ಪುಜ ಕೇಶವನ್ನ ನಮಕ್ಲೆ ಏರ್ ಲೈನ್ ಪಾಡ್ನದೆ ನಾವು ಅವೇನು ಪೂರ ಮಂಡೆ ಇದೆ ತೊನುಜ ಲೈನ್ ಪಾಡ್ನಪ್ಪು ಲೈನ್ ಡೇ ಬರೋಡು ಲೈನ್ ಬರ್ರೆ ಅಪ್ಪುಜಿ ಲೈನ್ಗೆ ಬರಗೆ ಎನ್ಪು ನೆಜ್ಜಿ ಯಾನುಲ್ಲೇ ಸರಿ ಬಿಸಿಲು ವನಿತಕ್ಕ ಗುಡ್ ನೈಟ್ ఇంక లైన్ పాండాల లైన్ దాళ పంపిరాపిచ్చి లైన్ పాడిన ప్రాయపుర పోండు పొన్నిజ్జాత ಅಯ್ಯೋ ದೇವರೇ ಪೊನ್ನಿಜ್ಜಿ ಕೇಶವನಂಜಿ ಪೊನ್ನಾರ್ದು ಕೊರ್ಲೇರಿ ಗ್ರಾಣ ಬಂದು ಬೇಗ ಪೋ ಜೆತ್ತೇರ ಅಂದಿ ರವೀಂದ್ರ ಪೂರ ಜೆತ್ತಿನ ಅಂದು ಮಾತ ಗ್ರಾಣ ಬಂಡದು ವಿಜಯಪುರ ನಮ್ಮದು ವಿಜಯಪುರ ಅತ್ತಿ ಶೋಭಾ ವಿಜಯಪುರ ದೀಕ್ಷಾ ಒಳ್ಳೆರು ದೀಕ್ಷೆ ಕೊರ್ರೆ ಪೋಯರು ದೀಕ್ಷೆ ಕೊರ್ರೆ ಬೇರು ಏನ್ ಕತ್ತಡ ಪುಳ್ಳಿ ಬಂಡ ಮಾತ ಜೆತ್ತಿರಿ ಬಂಡ ಲೈಟ್ ತೆಕ್ಕದೇರು ಮಾತ ಒಂಜಿ ಲೈಟ್ ತಿತ್ತೀರ ಆಮೇಲೆ ಅವರ ತೆಕ್ಕವು ನಿನ್ನ ಇನ್ನು ಜನ ಕಮ್ಮಿ ಇಜ್ರ ಜನ ಸಾಗರ ಇರ್ತದೆ ಆವಿ ಯಾನ್ ಜೆಪ್ಪೆ ಇದು ಜೆಪ್ಪಲೆ ಶೋಭಾ ಮ್ಯಾಮ್ ವಿಜಯಪುರ್ ಓಲ್ಡ್ ನೇಮ್ ವಿಜಯಪುರ್ ನ್ಯೂ ನೇಮ್ ಬಿಜಾಪುರ ಓಲ್ಡ್ ನೇಮ್ಗೆ ವಿಜಯಪುರ ನ್ಯೂ ನೇಮ್ಗೆ ಬಿಜಾಪುರ ಚೇಂಜ್ ಮಾಡಿದ ಎಪ್ಪಡಿ ಬಿಜಾಪುರ ಚೇಂಜ್ ಆಯ್ನಿ ಎಂಗೆಲ್ಲ ಬಂತು ಸೇರಿ ಬಿಜಾಪುರ ಚೇಂಜ್ ಮಾಡ್ಬನಾಗ ಈಗೆಲ್ಲ ಸಚ್ಚು ಪೋಯಿನ ಅಜ್ಜಿ ಪೂ ಎತ್ತಿನ ಅಂದ ತಚ್ಚು ಅಜ್ಜಿ ಶೋಭಾ ಅಜ್ಜಿ ಜೆತ್ತೀರಾ ಖಾತೆ ಎಲ್ಲ ಬರುವೇರು ಮಂಡೆ ಬೇನೆ ತರೆಬೇನೆ ಏರಿಗೆ ತರೆಬೇನೆ ಇರಿಗೆ ತರೆಬೇನೆ ಇರಿಗೆ ತರೆಬೇನೆ ಉಂಡ ಎನ್ನ ಇಜ್ಜಿ ಎನ್ನ ಕಮ್ಮಿ ಎಲ್ಲ ಕಾಂಡ ಹಾಸ್ಪಿಟಲ್ ಪೋಡಿ ಅಂತ ತರಬೇನಿ ಎಲ್ಲ ಕಾಂಡೆ ಹಾಸ್ಪಿಟಲ್ ಪೋಪೆ ನಾಳೆ ಬೆಳಿಗ್ಗೆ ಹಾಸ್ಪಿಟಲ್ಗೆ ಹೋಗ್ತೇನೆ
ಊಟ ಮೇಡಮ್, ಊಟ ಆಯಿತು. ನಾನು 6:15ಗೆ ಮಾಡಿದ್ದೇನೆ. ನಮಗೆ ಗ್ರಹಣ ಅಲ್ವಾ ಇವತ್ತು, ಚಂದ್ರಗ್ರಹಣ ಉಂಟು, ಅದಕ್ಕೆ 6:15ಗೆ ಮಾಡಿದ್ದೇವೆ ನಾವು. ಇನ್ನೂ ಊಟ ಇಲ್ಲ. ಇನ್ನೇನಾದರೆ ಬೆಳಿಗ್ಗೆ ಎದ್ದು ಸ್ನಾನ ಎಲ್ಲ ಮಾಡಿ ಕ್ಲೀನ್ ಮಾಡಿ ನಂತರ ಆಯಿತು. ನಾನು ಜಪ್ಪಲೆ ಜಪ್ಪಲೆತ್ತು ಜಿಪ್ಪುವೆ, ಯಾನು ಜಿಪ್ಪುವೆ ಜಪ್ಪಲೆತ್ತು ತರೆಬೇನೆ. ಎಸ್, ತರೆಬೇನೆ. ಯಾನು ಜಪ್ಪಲೆತ್ತು ಯಾನು ಜಿಪ್ಪುವೆ, ಯಾನು ಜಿಪ್ಪುವೆ ಎನ್ನ ತರೆಬೇನೆ. ಎಂಕ್ ತರೆಬೇನೆ, ಇದಕ್ಕೆ ತರೆಬೇನೆನಾ? ಓಕೆ, ಎನ್ನ ತರಬೇನೆ, ಹೆಂಕ್ ತರಬೇನೆ. ಎಂಕ್ ಪಂಡ ನನಗೆ. ಯಾನ್ ಜಪ್ಪಲೆತ್ತು ಯಾನ್ ಜಿಪ್ಪುವೆ. ಭಯಂಕರ ಮಾರೆ ಅತ್ತೆ ಪಾಪ ಅರೆ ತುಳು ಅಪ್ಪಜಿ ಗೊತ್ತಲ್ಲೇ, ಅರೆಗೆ ತುಳು ಪಂದು ಕೊರೋಡು ಹೆಂಗೆ ಕಲ್ಪ ಹೊಡಿಗೆರೆಗೆ ಐಕ ಕನ್ನಡದೇನಿ ಯಾನರೆಗೆ ಅರ್ಥ ಮಾಡ್ತದ್ದು ತುಳು ಒಂದು ಟ್ರಾನ್ಸ್ಲೇಸ್ ಕೊಡ್ತೀನಿ ಕಲ್ಪೇರು ಅಂತ ಕಲ್ತಿರಾರು ಸಾಧಾರಣ. ಹಾಗಂದರೆ ಯಾವುದು? ಹಾಗಂದರೆ ಭಯಂಕರ ಮಾರ್ರೆ ಅಂತ ಅವ್ರು ಹೇಳಿದರು. ಭಯಂಕರ ಅಂದರೆ ನಾನು ನಿಮಗೆ ಕನ್ನಡವನ್ನು ತುಳುವಿನಲ್ಲಿ ಹೇಳಿಕೊಡ್ತದೆ, ಅದಕ್ಕೆ ಭಯಂಕರ. ನಾವೇನಾದರೂ ಹೇಳಿದ್ರೆ ಬಾ ಅವನು ಭಯಂಕರ ಮಾರ್ರೆ ಎಲ್ಲ ಗೊತ್ತುಂಟ ಅವನಿಗೆ, ಆ ಥರ. ಹಾಗಂದ್ರೆದ ಅರ್ಥ ಏನು ಗೊತ್ತರ? ಅಂಚಪಂಡ. ಹಾಗಂದರೆ ಅಂಚಪಂಡ. ಎಲ್ಲ ಕಲ್ಪಿರಿ ಅಂದಂದು ಎಲ್ಲ ಕಲ್ಪಿರಾರು. ಆರು ಇಜ್ಜಿ ಒಂಜಿ ವಾರ್ಡ್ ಕಲ್ಪಿರಾರು. ಅದಕ್ಕೆ ಅರ್ಥ ಆಪಿಲ್ಲಕ್ಕ ನಮ್ಮ ಅರ್ನ ಕ್ವಶನ್ಗೂ ನಮ್ಮ ಆನ್ಸರ್ ಬಂದಿಲ್ಲ. ಆರು ಕಲ್ಪೇರು ಒಂಜಿ ವಾರ್ಡ್ ಯಾವ ಅರೆ ಕಲ್ಪಾರೆ. ಹಾಯ್ ಅಕ್ಕ. ಜಗದೀಶ್ ಪೂಜಾರಿ ಲೇಟಿ. ಜಗದೀಶ್ ಪೂಜಾರಿ ಶೋಭಕ್ಕೆ ಏನೊಂದಿತ್ತಲ್ಲ. ಜಪ್ಪಾಲೆ ಅಂದರೆ ಜಪ್ಪಾಲೆ ಮಲಗಿಸಿ. ಜಪ್ಪಾಲೆ ಅಂದರೆ ಮಲಗಿಸಿ. ಅಲೆನು ಜಪ್ಪಾಲೆ, ಅವಳನ್ನು ಮಲಗಿಸಿ, ನನ್ನನ್ನು ಮಲಗಿಸಿ ಅಂತ. ಹಾಗೆ ಜಪ್ಪಾಲೆ. ಜಪ್ಪುವೆ ಲಾಸ್ಟಿಗೆ ವಿ ಇ. ಜಿಪ್ಪುವೆ ಅಂದರೆ ನಾನು ಮಲಗ್ತೇನೆ ಅಂತ. ಯಾನ್ ಜಿಪ್ಪುವೆ ಯಾನ್ ಅವೇ ಯಾನ್ ಜಿಪ್ಪುವೆ ನಾನು ಮಲಗ್ತೇನೆ ಅಂತ. ಆಯಕ್ಕ ಬರ್ಸ ಉಂಡೆ ಇಜ್ಜಿ ಅಂದೆ ಶೋಭಕ್ಕೆ ಏನೊಂದಿತ್ತಲ್ಲ. ಜಗದೀಶ್ ವೈದ್ಯರ ಬಂಡದು ಇರ್ದಾನಿ ಲೇಟ್ ಬ್ಯಾಲೆತ್ತಿನ. ಯಾನ್ ಬೇಗ ಲೈವ್ ಬಂದದ್ದು ಬೇಗ ಮುಗಿಬಿಡು ಬಂದೇನು ನನ್ಗೆ ಗೊತ್ತಾನೆ. ಬಯ್ಯಾಕ ನೈಟ್ ಜನ ಪೂಜೆ. ಅಕ್ಕ ಹಾಯಕ್ಕ, ಹೇಗಿದ್ದೀರಾ? ಚೆನ್ನಾಗಿದ್ದೀರಾ? ಊಟ ಆಯಿತಾ ಅಕ್ಕ? ಈಗ ಗ್ರಹಣ ಹಿಡಿತಾ? ದಕ್ಷಿಣದಕ್ಕ ಗ್ರಹಣ ಮುಗಿದ ಮೇಲೆ ಏನು ಮಾಡಬೇಕು? ನಮ್ಮ ಊರಲ್ಲಿ ಹಾಂ ಅಕ್ಕ, ನಮ್ಮ ಊರಲ್ಲಿ ಗ್ರಹಣ ಮುಗಿದ ನಂತರ ನಾವು ಇದು ಗರಿಕೆ ತಂದಿರ್ತೇವೆ, ಮತ್ತು ಸೆಗಣಿದ್ರೆ ಸೆಗಣಿ ತರ್ತೇವೆ, ಗರಿಕೆ ತಂದಿರ್ತೇವೆ. ಗರಿಕೆಯನ್ನು ಇವತ್ತು ಉಳ್ದ ಹಣ್ಣಾಗಲಿ ಮತ್ತು ಏನೋ ತರಕಾರಿ ಇದ್ದರೆ ಅದರ ಮೇಲೆ ಇಟ್ಟು ಬಿಡ್ತೇವೆ. ಬೆಳಿಗ್ಗೆ ಆಗುವಾಗ ತೆಗೆದು ಕ್ಲೀನ್ ಮಾಡಿ ಎಲ್ಲದು ಮಾಡ್ತೇವೆ. ನೀರಿಗೆ ಸಹ ಅಷ್ಟೇ. ಕರೆಕ್ಟ್ ಯಾನ್ ಜಪ್ಪುವೆ ಸರಿ. ನೀರಿಗೆ ಹಾಕಿಡ್ತೇವೆ, ಗೊತ್ತಾಯ್ತಾ? ಗರಿಕೆ ಹುಲ್ಲು ಅದು ಒಳ್ಳೆಯದು ಗ್ರಹಣ ಬರುವಾಗ.
ಗ್ರಹಣ ಬಿಡಲಿಕ್ಕೆ ಬೆಳಿಗ್ಗೆ ಎದ್ದು ಮನೆಯೆಲ್ಲ ಕ್ಲೀನ್ ಮಾಡಿ ಬಳೆ ಇದು ಧೂಳೆ ತೆಗೆದು ಒರೆಸಿ ದೇವರದ್ದು ಫೋಟೋ ಅರಿಶಿನ ಹಾಕಿ ಒರೆಸಿ ಆನಂತರ ನೆಲ ಎಲ್ಲ ಒರೆಸಿ ಪಾತ್ರೆ ಎಲ್ಲ ತೊಳೆದು ಮನೆಯೆಲ್ಲ ಶುದ್ಧ ನೀರಲ್ಲಿ ಒಂದು ಇದುಂಟಲ್ಲ, ಈ ನಾವು ಒಂದು ಸೆಗಣಿ ನೀರನ್ನು ಇಡೀ ಮನೆಗೆ ಇದು ಮಾಡ್ತೇವೆ, ನೀರಲ್ಲಿ ಸ್ವಲ್ಪ ಹೀಗೆ ಹೀಗೆ ಮಾಡ್ತೇವೆ. ಆನಂತರ ಇಲ್ಲಾಂದರೆ ದೇವರ ನೀರು ಅಂದರೆ ತೀರ್ಥ ಅದನ್ನು ತಂದು ಮನೆ ಇಡೀ ಹೊರಗಡೆ ಒಳಗಡೆ ಎಲ್ಲ ನೀರು ಹಾಕಿ ಆನಂತರ ದೇವರಿಗೆ ಪೂಜೆ ಮಾಡಿ ಹೊಸ ನೀರು ಬೇರೆ ನೀರು ತೆಗೆದು ಚಹಾ ಮಾಡಿ ಕುಡಿಯೋದು ಅಷ್ಟೇ. మెంబర్ హాయ్ ఏం చెప్పు ఓకే మాతెరెగ్ల సొల్మెలు మాతెరెగ్ల సొల్మెలు మాతెరెగ్ల సొల్మెలు ఇది పిప్పెರೆ ಏನು ಅಡಿಪೆರೆ ಬರೋದು ಏರಿಯೇ ಈಗ ಯಾವ ಪದ್ಧತಿಯನ್ನು ಮಾಡಲಕ್ಕ ಅಲ್ಲಿ ಗೊತ್ತಿಲ್ಲ. ನಮ್ಮ ತುಳುನಾಡು ಉಂಟಲ್ಲ, ಮಂಗಳೂರು ಸೈಡ್ ತುಳುನಾಡು, ನಮ್ಮ ದಕ್ಷಿಣ ಕರ್ನಾಟಕದಲ್ಲಿ ಅದನ್ನು ಮಾಡ್ತಾರೆ ಆಯಿತಾ. ನಮಗೆ ಮಾಡಲೇಬೇಕದು. ಗ್ರಹಣ ಅಂದರೆ ಅದು ಬಿದ್ದಿರ್ತದಲ್ಲ ಅದಕ್ಕೆ. ಎನ್ನ ಪುದರ್ ಭಾರತಿ ಹಾಯ್, ನನಗೆ 1,000 ರೂಪಾಯಿ ಇದ್ದರೆ ಸಾಕು, ನಾನು ಕೊಡ್ತೀನಿ. ನೀನು ಇದು ಆನ್ಲೈನಲ್ಲಿ ನಟ್ಲಿಕ್ಕೆ ಬರೋದಲ್ಲವ, ಅದಕ್ಕೆ ನಿಮಗೆ ನಾನು 1,000 ಕೊಡೋದು. ಕತೆ ಎಡ್ಡೆ ಉಂಡು ಒಂತೆ ಕಣ್ಣು ಕುರುಡು. ಓಕೆ ಬಾಯ್, ಗುಡ್ ನೈಟ್. ಆವಿಯೇ ಜಪ್ಲೆ ದಾನಿ ಮಾತ ಜೇದಿರಿ ಲೈಟ್ ದೆತ್ತದು ತುಳು ಟೀಚರ್ ಜಗದೀಶ್ ಪೂಜಾರಿ ಅವು ಅಂದು ತುಳು ಟೀಚರ್ ಅರೆಗೆ ತುಳು ಕಲ್ಪ ಅವಳಿಗೆ ಅಂಚಾರೆ ತುಳು ಕಲ್ಪ ಅಂದಲ್ಲ ಅದು ಕಲ್ತೇರವೇ ಸುಮಾರು ಕಲ್ತೇರ. ಅಲ್ಲೋ ಅಕ್ಕ ಹೇಳಿ ಅಕ್ಷತಾ ಹಾಕೋದು ಈಗ ಮೆಸೇಜ್ ಹೋದರೆ ಬರ್ಪುಜಿಯೇ ಎಂಚಿನೇ ಮೆಸೇಜ್ ಹೋದರೆ ಬರ್ಪುಡಿಯೇ ಹೌದು ಅದೇ ಗೊತ್ತಿಲ್ಲ. ಕೆಲವುದು ಮೆಸೇಜ್ ಉಂಡದೆ ಅಕ್ಕಲು ಹಿಂಗೆ ವರ್ತಾಪುಜಿ ಗೊತ್ತಾನೆ ಅವು ಅಕ್ಷರ ಚೇಂಜ್ ಇಪ್ಪುಂಡು ಗೊತ್ತಾಂಡೆ ಸುಳ್ಳು ಪೂರ ಪೋಯ್ ಉಳ್ಳಿರಿ. ಹಿಂಗೆ ಆವಾಗ ಮಾಡುತ್ತಿದ್ದಾರೆ ಅಕ್ಕ, ಈಗ ಯಾರು ಮಾಡಲು ಅಕ್ಕ ಎಲ್ಲ ಗೊತ್ತಾಗ. ಈಗ ಏನು ಮಾಡಲಿಕ್ಕೆ, ಈಗ ಏನು ಹೆಣ್ಣು ಮಕ್ಕಳು ಮೆಂಬರ್ ಸಬ್ ಮಾಡ್ತೀರಾ? ಮೆಂಬರ್ ಅದೇ ಸಬ್ ಕೊಡುಗೆ ಭಾರತಿ ಮೇಡಮ್ ಒನಸಾಂಡೆ ಇಜ್ಜಿ ಒನಸಾಂಡಿ ಹಾಜರ ಗಂಟೆಗೆ ಈರು ತುಳು ಕಲ್ಪಲಿ ಅಂದು ಯಾರು ತುಳು ಕಲ್ಪೊಂದಿಲ್ಲ. ಓಕೆ ಅಕ್ಷಿತಾ. ಜಗದೀಶನ್ನ ಸಬ್ ಮಾಡ್ತೀರಾ? ಜಗದೀಶ್ ಅರೆಗೆ ಅಕ್ಷಿತಾಗ ಸಬ್ ಮಲ್ಪಾರಾಗೆ ಜಗದೀಶ್ ಹಿಂಗೆ ಲೈಕ್ ಕೊರಿಯರ್ ಇದು ಅಡೇಗೆ ಮೆಲ್ಲ. ಹಾಂ ಅಕ್ಕ ಓಕೆ ಲೈಕ್ ಇರತ್ತೆ ಗುರುಜಿ ಇದೆ ಪೂರಾ ಜೈದಿರ್ ಏನೋರ್ತಿ ಬಾಕಿ ಒಂದು ನಿಮಿಷ ಅಂತಲೇ ನೀರು ಬಾಡ್ರಿ ನೀರು ఉంది. ಅಯ್ಯಪ್ಪ ನೀರು ಹೆಚ್ಚಿ ಬರ್ಪೆ ಏನು ಮಾಡಿಯಲ್ಲ ಅಂಡದಾಗ ಮಾಡ್ಬೋದು. ಗುಡ್ ನೈಟ್ ಅಕ್ಕ, ಗುಡ್ ನೈಟ್. ಚೋಚುನಾ ಶೋಭಾ ಶೋಭಾ ಚೋಚುನಾ
ಗಂಟೆ 11 ಆಚುಜಿ. ಟೀಚರ್ ಬೇಗ ಜೆತ್ತಿರತ್ತೆ ಅಕ್ಕ. ಟೀಚರ್ ಬೇಗ ಜೆತ್ತೀರ್ ಜಿಪ್ಪರಿಗೆ ಶೋಭಾ ಜಾರ್ ಬತ್ತಿರತ್ತ ಈಕ ಏನಂತ ಬೈಜರ ಅಂತೆಲ್ಲ ಬತ್ತೇರು ಬತ್ತೇರು ಟೀಚರ್ ನಮಸ್ಕಾರಗೆ. ಟೀಚರ್ ನಿನ್ನೆ ಫ್ಯಾನ್ ಫ್ಯಾನ್ ಧೂಳೆತ್ತಡ. ಶೋಭಾ ಟೀಚರ್ ಎಲ್ಲಿ? ಶೋಭಾ ಟೀಚರ್ ಒಳಗಿದ್ದಾರೆ, ಮಲಗಿದ್ದಾರೆ. ಪ್ರವೀಣ್ ದೀಕ್ಷೆ ಉಳ್ಳಲ್ಲ, ದೀಕ್ಷೆ ಪೋಯಿನಟ ಉಳ್ಳಲ್ಲ ಬುಲಿಪುನು ಮಂಗಿಗೆ ಓದಿಗ ಪೊನ್ನುಲಿ ಪನ್ನುಲಿ ಭಾರತಿ ಮೇಡಮ್ ಪನೋಡಿ ಮೆಂಬರ್ ಇರು ಇಂಕೀತ್ ಫ್ಯಾನ್ಸ್ ಪ್ರವೀಣ್ ಅನ್ನಿ ಬೊಕ ಐಕತ್ತ ಕೇಳು ನೀ ಶೋಭಾ ಬಂದದು ಅಂಚೆನಂತಡೆ ಬರ್ಪ ಐನಂಟೆಗೆ ಲವಿಲ ಬಂತ ಅದಕ್ಕೇನು ನಾಲೆಡ್ಜ್ ಕರೆಂಟ್ ಉಂಡು ದೀಕ್ಷೆ ಇತ್ತೆ ಪೋಪೆಯಾನ್ ಪಿರವಡ್ ಬೈಕ್ಡೆ ಪೋಪೋ ಪಿರವಡೆ ಪೋವಿರು ಬೇಗ ಎಂಕಿನಿ ಗೊತ್ತಾಯಿನಿ ದೀಕ್ಷಾ ಸ್ಟೋರಿ ಓಲೆರಕ್ಕ ಉಲ್ಲೆ ಶೋಭಾ ಶೋಭಾ ಗೊತ್ತಾಂಡ ಜನರೇಟರ್ ಪಾಡ್ರೆ ಜನರೇಟರ್ ಇಜ್ಜಿ ಎಲಿ ಮಿತ್ತು ಕುಲ್ಲೊಂದು ಪೋಲಿ ಏರ್ ಕವಿ ಬನ್ನ ಯಾ ಬನ್ನಿ ಗೊತ್ತಾಂಡು ಅಂದು ರವಿಚಂದ್ರ ಹಾಯ್ ಶೋಭಾ ಡಿ ಬಿ ಬೇತೆ ಪಾಡ್ಲ ದೃಷ್ಟಿ ಬೂರು ಯಾನಿ ನೀ ಇಲ್ಲ ಇಲ್ಲೆ
ಇಜ್ಜಿಂದ ಇತ್ತು ಪೊತ್ತು ಲೈವ್ ಕ್ಲೋಸ್ ಆಪುಂಡೆನ್ನ ಬೊಕ ಮೋನಿ ಪಿಂಪಲ್ಸ್ ಬೂರು ದಾಯೆ ಫ್ಲಾಟ್ ಜನರ ದೇ ಕರೆಂಟ್ ಉಂಡಿ ಪೂರ ತೆಕ್ಕದೇರು ಗೊತ್ತಾಂಡತೆ ಯಾನ್ ಡಿಮ್ ತೋಜೊಂದು ಲೈಕ್ ದಾಯಿಗೆ ಪಂಡ ಯಾನ್ ನಮ್ಮ ಒಂದುಂಡತೆ ವಿಡಿಯೋ ಮ್ಯೂಟ್ ಬಂತೀನಿ ನಾನು ಎನ್ನ ಊರು ಕುಡ್ಲಯೇ ಮ್ಯಾಂಗ್ಳೂರು ಇಲ್ಲ ಕಟ್ಟಕ್ಕೆ ಜನ ಇಜ್ಜಿ ಪ್ರವೀಣ್ ಕಿಚ್ಚದ ಪಾಡಿ ನಾಯಿಲು ಬರುವ ಶೋಭಾ ಬಾವಾಗ ಪೋಡಿನ ಅನ್ನ ಓ ಅಂದೇ ಲೈಕ್ ಥ್ಯಾಂಕ್ ಯು ಲೈಕ್ ಕೊರ್ಲೆ ರವಿಜ ಅಂದ ಅನ್ನೋನ್ನ ಲೈಕ್ ಕೊರ್ಲೆ ಏರು ಕೇಶವನ್ನ ಶೋಭಾ ಅವಳು ಕಣ್ಣನೇ ಬಿಡವು ಕಟ್ಟ ಒಲ್ಪುಂಡು ಕಟ್ಟ ಮೂಲುಂಡು ಬರಿಟು ಅಂದು ಶೋಭಾಗೆ ಪ್ರಪೋಸ್ ಉಂಡು ಅಪ್ಪ ಇಲ್ಲ ಸೀದಾ ದಿವ್ಯ ಋಷಿ ನಿದ್ರೆ ಬರ್ಪುಜಿ ಜಪ್ಪುಜಿ ಇದೇ ಬತ್ತುಗುಳ್ಳು ಕಟ್ಟೈತೆ ಇನ್ನ ಬೇಸ್ತೋಜಿ ಅನ್ನ ಪ್ಲೇಸ್ ಹೈಡ್ ಮಂತೆ ಯಾನು ನೈಟ್ ದಾದ ಬೇಸ್ತೋಜ್ ಪವನು ಮಾತಾಜಿ ಇದೆ ಯಾನ್ ಜೆತ್ತು ಪಾತಿರೋನಿಲ್ಲ ಒಲ್ಪ ಬರಿಟು ಕಟ್ಟ ಅವಳು ಉಪ್ಪಿ ಓಲಾಂಡ ನಾಡ ತಿಕ್ಕು ಅತ್ತೆ ಲೈ ಕ್ಲೋಸ್ ಅವು ಅತ್ತೆಯ ದಿವ್ಯ ಬತ್ತೇರು ಅವನ್ನ ಸೋಡಿ ಹಾಪಿನಿ ಏತ್ ಮೋಕೆ ಶೋಭನ ಹಸ್ಬೆಂಡ್ಗೆ ಅಂದಂದು ಆರ್ಕೆ ಏನುಡ್ಚಿ ಮಾರೆ ಇನ್ನ ಇಲ್ಲಿ ಯಾನ್ಕೇನ್ವೆ ದಾದೇನ್ಕೇನು ಎಲ್ಲ ದಾದೇನು ದಾದೇಕೇನು ಮಾತಾ ದಿವ್ಯ ಜಪ್ಪು ನಾನೇ ಇದ್ರೆ ಪೂಜಿ ಮಂಡೆ ಬೆಚ್ಚ ಇದ್ರೆ ಪೂಜ್ಯ ಎನ್ನ ಗುತ್ತ ಇಜ್ಜ ಅಕ್ಲೇಗು ದಾ ಎಲ್ಲ ಮದ್ದು ಪೋಂದಿಲ್ಲವ ಅನ್ನ ಪೂಜಾರಿ ಎಲ್ಲ ಕೋರಿ ಕಡುಪುರಿಯರು ಮಂಜಲ್ ಅರುಣಕ್ಕನ ಗುರ್ತ ಇಜ್ಜ ಟೈಲರ್ ಭಾರಿ ಗುರ್ತ ಬನ ಗುರ್ತ ಬನ್ನೆ ಇಜ್ಜಿ ಹೊಲಲಿಗೆ ಓದಿತ್ತೆ ಬನ್ನಾಗ ಎಡ್ಡೆನಿದ್ರಿ ಏರು ಪೋಯಿನಿ ಪೊಲಲಿಗೆ ಪೋಯಿಂದೆ ಇಜ್ಜಿಂದೆಲ್ಲ ದಿನೇಶನ್ಗೆ ಗೊತ್ತುಂಡು ಏರು ದಿನೇಶನ್ ನನಗೆಲ್ಲ ಗೊತ್ತಾ ಒಂದು ಇಜ್ಜತ ಮಾರಾಯ ಉಂಡಾ ಉಂಡಿಗೆ ಎಷ್ಟು ಉಂಟು
ಬಡ್ಡು ಕಟ್ಟೇರಿ ಯಾನು ಜೋಕುಲು ಮಲ್ಲಿ ಇಂದ ಒಂಟೆಗೆ ಅಲ್ಲ ಒಂಟೆ ತೋರಿಸ್ಬೋದಿಲ್ಲೇರು ಎನ್ನ ಗುರ್ತೆಜ್ಜಿ ಹಾಂ ಹಾಂ ಬಂಟುವಲ ಬೈಜರ ಇರು ಅನ್ನಿರು ಮಂಟಲ್ಲ పోತಾರೆ ಮುಖನ ತೂಲೆ ರಡ್ಡು ಜಂತ ಬಾತಾರೆ ಆಗಲ್ಲ ಗುರ್ತ ಬಾತಿರು ನೀ ನಮೂನೆ ದನ ಅಕ್ಕ ಈಲ್ದಾನೆ ಆಫ್ ಫೇಸ್ ಇಂದಯ್ಯ ಮಾತ ಜೇದೇರು ಶೋಭ ಯಾನ್ ಬಕ್ಕ ಕುಲೊಂದು ದಾದಿ ಮನ್ಪುನಿ ಐ ಕ್ಯಾನ್ ಐಡಿಯಾ ಬತ್ತೆ ಗೊತ್ತಾನ ಕತ್ತಲೆ ಕತ್ತಲೆ ಲೈಟ್ ಬಣ್ಣ ಕಲ್ಕು ಇರ್ನೇಟು ಮೋನೆಗೆ ಲೈಟ್ ಹಾಕೊಂಡು ಜೀದಿರ ತಂಚ ಬೇಗ ಒನ್ನ ಸಾತಿನ ತಂಚ ಹಾಂ ಫನ್ ಟೈಮ್ ಹೋಟೆಲ್ಗೆ ಪೋದಿತ್ತಾರ ನಮ್ಮ ದಿಗ್ಗದಿನ ಊರು ಇಜ್ಜಿ ದಿಗ್ಗನ್ನ ಊರು ಇಜ್ಜಿ ಇಂಕುಲು ಹಾಂ ಮೆಂಬರ್ ಬರ್ತೀರಿ ಕೂಡ ಹಾಯ್ ಯಪ್ಪ ಹಾಯ್ ಮೆಂಬರ್ ಬಲೆ ಕಮ್ಮಲಾಗ ಏರು ಎರಿಬೋತುಂಡು ಪಂದಿತ ಕಂಬಳ ಕಂಬುಲಾಗ ಏರು పోతుండు ಪೋ ಏಪನ ನೆಂಪಿಜ್ಜಿ ಇದು ದಾದಿ ಕತ್ತೆರೇಡು ದಾದಾ ಮಲ್ಪುನು ಯಾನ್ ದಾಲ್ ಇಜ್ಜಿಯೇ ಮೆಂಬರ್ ದಾದಿ ಗೊತ್ತುಂಡೆ ಪೂರ ಜೊತೆರ ಲೈಟ್ ತೆಕ್ಕದು ಯಾನ್ ಕತ್ತಲಡೆ ಕುಳು ಲೈವ್ ಒಂದು ಕಪ್ಪು ಕಪ್ಪು ತೋಜೊಂದುಂಡು ಯಾನ್ ದೈಕ್ಯ ಮ್ಯೂಟ್ಲೆ ಮನ್ಪುನು ಗೊತ್ತಂಡದೆ ಇಜ್ಜಿ ಎಂಚಿನೇ ದಾದೆ ವಿಡಿಯೋ ಮ್ಯೂಟು ಈರಿದದೆ ಕತ್ತೆ ಅಂದ ಫ್ಯಾಮಿಲಿ ಆಯ್ತಾ ಯಾನು ಬಂಟ್ವಾಳಡ್ ಫಸ್ಟ್ ರಿಕ್ಷಾಡು ಇತ್ತೀನಿ ಇಜ್ಜೆ ಯಾನು ಕುಲೊಂದು ಉಂಡತೆ ಇಂಚ ಗೋಡೆಗೆ ಎರ್ಗಿದ್ದು ಕುಲೊಂದು ಮೆಸೇಜ್ ಮತ್ತು ಒಂದಿಲ್ಲ ಯಾನು ಬರ್ಪೆ ಬಂಟ್ವಾಳಗೆ ಹಾಂ ದಿವ್ಯಾ ನಿನ್ನ ಮೈತಿ ನನ್ನ ಊರು ಬಂಟ್ವಾಳ ಆತ ಗುಡ್ ನೈಟ್ ಆಲ್ ಇನ್ನು ಇದು ಉಂಡು ತೂಡಿ ನೀ ಯಾನೆ ಮಲ್ಲ ಕುಲೆ ಗೊತ್ತುಂಡು ಏನೇರ್ದು ಮಲ್ಲ ಕುಲೆ ಉಂಡ ನರಮನಿರ್ದು ಮಿತ್ತು ಕುಲೆ ಉಂಡೆ ಪಲ್ಲೆ ಮೆಂಬರ್ ನಮಕ್ ಕುಲೆ ಪೋಡಿಯೋಡು ಗೊತ್ತಂಡೆ ಶೋಭಾ ಬಲಿಪುನಿಯ ಹಾಂ ಮೈತಿ ದಿನ ಬಂಟ್ವಾಳಡು ಬಂಟ್ವಾಳ ಓಲ್ದೆ ದಿವ್ಯಾ ಮೈತಿದೆ ಹತ್ತಿದೆ ಮೈತಿನೇ ಹಾಂ ಅಮ್ಟಡಿ ఏంచి ನನ್ನ ಪುದರ್ ಮಾತುಂಡಿಯ ಅಮ್ತಾಡಿಗೆ ಚೂರು ಮೆಲ್ಲಗಿಲ್ಲ ಕಾಯಿ ಸೌಂಡ್ ಜೋರು ಮೇರ್ನ ಮೆಗ್ದಿನ ನಿನ್ನ ಕಂಡನ ಮೆಗ್ದಿನನಾ ಅಂದೆ ಇದೀಗ ಅಪ್ಪಂಡ ಇಲ್ಲೇ ಬರ್ತೀರಿ ಇದೇನು ಮೆಗ್ದಿನ ಕಡಿದೆ ಒಲ್ಪೈ ಟೆಂಪಲ್ ತಲೆ ತಲೆ ಇಲ್ಲ ನಲ್ಕೆ ಮಾರ್ ಸ್ವಲ್ಪ ದಾದೆ ಬಂಟ್ವಾಳ ಏತು ಪುದರುಂಡಿಯಾ ಅಂಚ ಅಂದ ಇದನ್ನ ಹಸ್ಬೆಂಡ್ ಪುದರ್ದಾದೆ ಸೂಪರ್ ಸಪೋರ್ಟ್ ಥ್ಯಾಂಕ್ ಯು
ಇರ್ನ ಅಲ್ಪ ಇಲ್ಲ ದಿವ್ಯಾ ಇತ್ತೆಂಕಲ್ ಅಲ್ಪನೆಯ ಮೂಲೆಯ ಪ್ರವೀಣ್ ಎಂಕಲ್ ಅಲ್ಪನೆ ಎನ್ನ ಹಸ್ಬೆಂಡ್ ಹಂಚಿದಾರು ಮತ್ತೆ ಎನ್ನ ಮೈತಿದೀನು ಕೊರ್ನಿ ಹಂಚಿದಿ ಹಸ್ಬೆಂಡ್ ಅಲ್ಪದಾರು ಹಸ್ಬೆಂಡ್ ಬಂಟ್ವಾಳ ಬಂಟ್ವಾಳ ದಿವ್ಯಾ ಮೆಂಬರ್ ಭಾರತಿ ಮೇಡಮ್ ಇಲ್ಲು ಒಲಿ ಕುಡ್ಲಾಡು ಎಂಕಲ್ನ ಸುರತ್ಕಲ್ಯ ಮೆಂಬರ್ ಸುರತ್ಕಲ್ ಚೇಲಾರ್ ದಿವ್ಯನ ಕಣ್ಣನ್ನ ಉಡು ಚೇಲಾರ್ ಯಾನ್ ಸುರತ್ಕಲಿ ಮೆಂಬರ್ ಅಣ್ಣ ಎಂಕಲ್ ಕುಡ್ಲದ ಬಜಲೆಗೇರಿ ನಿಜನಾ ಸುರತ್ಕಲ್ ಅಂದಿ ಎನ್ನ ಸುರತ್ಕಲ್ ಎಂಕಲ್ ಕುಡ್ಲಾಡ ಇತ್ತೀನಿ ಫಸ್ಟ್ ಬಜಲೆಕೇರಿ ಗೊತ್ತನೆ ಬಜಲೆಕೇರಿ ಇತ್ತ ನಮ್ಮ ಅಲ್ತ ಪಕ್ಕ ಇಂಚಿ ಬರ್ತೀನಿ ಸುರತ್ಕಲ್ ದಿವ್ಯ ಋಷಿ ಪಂಡ ದಾದೆ ಋಷಿ ಪಂಡ ಮಗಲ್ಲ ಒಟ್ಟಿಗೆ ಗೊತ್ತಣ್ಣ ದಿವ್ಯನ ಬುದಾರು ಋಷಿಕ್ ಮಗೆಲ್ಲ ಓ ನಮ್ಮ ತಂಗಡಿನ ಇಲ್ಲಿ ಕಾಟಿಪಲ್ಲ ಓ ಅಂದೆ ಕಾಟಿಪಲ್ಲಡ ಕೈಕಂಬ ಎಲ್ಲಂಜಿ ಮಾರನೇ ಮದರ ಪೋಪಯಾನು ಮಾರನೇ ಬೆಪ್ಪಗ ಅವಳು ಎದುರು ಗಣಪತಿ ದೇವಸ್ಥಾನ ಎದುರು ಅಂದ ಊದು ಮಾತಾಪುಂಡತೆ ಬೊಕ್ಕ ಪಿಲ್ಲಿ ನಲಿಕೆ ಉಂಡತೆ ಫುಲ್ ವೀಡಿಯೋ ಪೂರ ಮಂತೊಂದು ಇಪ್ಪೆ ಅವಳು ಎನ್ನ ಹಸ್ಬೆಂಡು ಹೇಮಂತ್ ಒಂದೇ ಮಾಡಿ ಎನ್ನ ಫ್ಯಾಮಿಲಿ ಉಳ್ಳೇರಿ ಯಾನ್ ಇದು ಪಡುಬಿದ್ರಿಯಾ ಇದು ಪಡುಬಿದ್ರೇನಾ ಏರಿ ಮೇರಿಯ ಮೆಂಬರ್ ಪ್ರವೀಣ್ ಗುತ್ತುಂಡಿ ಏರ್ನ ಗುತ್ತುಂಡಿ ಏರ್ನ ಒಲ್ಪ ಇಲ್ಲ ಒಗ್ಗ ಕೆಲಸ ಪಡುಬುದ್ರಿ ಓ ಅಂದೆ ಇರ್ನ ಕೆಲಸ ಪಡುಬುದ್ರಿಯಾ ಇರ್ನ ತಂಗಡಿ ಮುಲ್ ಕಾಟಿಪಲ್ಲಡ ಓಲಿಯೇ ಇಲ್ಲಿ ಮೂಡುಬಿದ್ರೆ ಅಂದೆ ಎನ್ನ ಮೈತಿದಿನ ಹಸ್ಬೆಂಡ್ನ ಪುದರ್ ಪ್ರವೀಣ್ ಪೂರ ಪ್ರವೀಣ್ ನಕಲು ಜಾಸ್ತಿ ಇಲ್ಲ ಕಾಟಿಪಲ್ಲಡ ಓಲಿಯೇ ಮೆಂಬರ್ ಎನ್ನ ಅಂದ ಗೊತ್ತಾಯ್ಜಿ ಗದ್ದ ಓ ಖಡ್ಗೇಶ್ವರಿ ದೇವಸ್ಥಾನಗೂ ಪೋಪುನ ಅಲ್ಪ ಅವು ಮಧ್ಯ ನಮ್ಮ ಪ್ರಕಾಶನ ನೋಡು ಮಂತ್ರದೇವತೆನ ಖಡ್ಗೇಶ್ವರದು ಉಲಾಯಿ ಪೋನಾಗ ಮಂತ್ರದೇವತೆನ ನಿಂಡತೆ ಅಲ್ಪ ಉಲಾಯಿ ಪೋನಾಗ ಪ್ರಕಾಶನ ಅಡೆ ಯಾನ್ ಪೋಪೆ ಕೇನಾರ ಪುರ ಕರ್ನಾಟಕ ಪೋಪುನ ಯಾನ್ ಬಂಟ್ವಾಳ BC ರೋಡ್ ಒಗ್ಗಪುರ ಉಲ್ಲೇರ ಎನ್ನ ಫ್ಯಾಮಿಲಿ ಪೊಲಲಿ ಉಳ್ಳೇರಿ ಎನ್ನ ಹಸ್ಬೆಂಡ್ ಫ್ಯಾಮಿಲಿ ಪುನಿಕೊಡಿ ಅಂದು ಯಾನ್ ಹೊರ ಅಲ್ಪ ಪೋತಿ ಅಂದೆ ಯಾನ್ ಅಡೆ ಪೋಪೆ ಕೇನರೆ ಮಧ್ಯಡೆ ಅವೆ ಖಡ್ಗೇಶ್ವರಿ ದೇವಸ್ಥಾನ ಹಂಚಿ ಪೋಪದೆ ದ್ವಾರ ಇದು ಲೆಫ್ಟ್ ಸೀದಾ ಮಾರ್ಕೊಂಡದು ಪ್ರಕಾಶ ಕಂಡಡು ಪೋತೆ ಅಂದಂದು ಯಾನ್ ಅಡಿಗೆ ಪೂಪುನಿ ಕೇನಾರ ನಾನು ಈತ ಲಕ್ಕಿನಿ ಅಲ್ತ ಮಂತ್ರದಕ್ಷಿ ಉಂಡತೆ ಅಪ್ಪೆನ ದಯಟು ಯಾನ್ ಈತ ಲಕ್ಕಿನಿ ಗೊತ್ತಂಡೆ ಇತ್ತಲೆ ಯಾನ್ ಅಲ್ಲ ದಯಟು ಉಳ್ಳೆ ನನ್ನೂರ ಪಾಯರುಂಡು ಇಂಕು ಕೇನಾರ ಅಡೆ ಪೋಪಯಾನ್ ಬೊಕ ವಿಶೇಷ ದಿವ್ಯ ವನಸಂಡ ಅಂದಿ ನೈಟ್
ಬೇಲೆಂಡು ಓಕೆ ಏರಿಯಾ ಅಲ್ಪ ಗಾಡಿ ಎಂದು ಮುಂದೆ ಅವೇ ಇಲ್ಲು ನಮ್ಮ ತಂಗಡಿನ ಇಲ್ಲಿ ಓಲು ಓಲು ಅಲ್ಪ ಓಲು ಗಾಡಿ ಓಲ್ಪ ಅರ್ಥ ಇದೆ ಕರೆಕ್ಟ್ ಪನ್ನೆ ಗಾಡಿ ತುಂಡು ಭಾರತಕ್ಕ ಡಿ ಪಿ ಪಾಡುಗೆ ಏರ್ನ ಡಿ ಪಿ ಪಾಡುಗೆ ನಮ್ಮಿರ್ನ ಪಾಡೋಚಿ ನಾನು ಬುದ್ಧರಿತ್ತೆ ಮುರನಿ ಚೇಂಜ್ ಮಾಡ್ತೀನಿ ಅಕ್ಕನ ದಾಯಿ ಈ ರೀತಿ ಕಾಲ್ ಮಲ್ಪೆರೆ ಲೈವ್ ಕಟ್ಟುದು ಅದು ಡಿ ಪಿ ಏರ್ನ ಪಾಡ್ನು ದಿವ್ಯನಾ ದಯಗೆ ಒಂದ ಖಡ್ಗೇಶ್ವರಿ ದ್ವಾರ ಉಂಡು ಅತೆ ಅಲ್ಪನೆ ಸೀದ ಚೂಜುನಿಲ್ಲ ಅಂದೆ ಬೋಡ್ತನ ಬಾಲದ ಪಾಡ್ ದಿವ್ಯಾ ಮಸ್ತ್ ಜಾಗ ಉಂಡಲ್ಪ ಅಂದಿ ಮಸ್ತ್ ಜಾಗ ಅಂಡ ಬಸ್ ಮಾತ್ರ ಕಮ್ಮಿ ಮೆಂಬರ್ ಓಕೆ ಬಾಯ್ ಆಲ್ ವಿಠಲ್ ಪೂಜಾರಿನ ಗುರ್ತ ಉಂಡ ಕೇಂದ್ರ ಏರಿಗಿದೆ ದಿವ್ಯಾ ಮೆಂಬರ್ಗ ಪ್ರವೀಣ್ಗ ನಮ್ಮ ಅಲ್ಪ ಬರೋಂದಿಪ್ಪ ನಿಖಲ್ ಬರೋಂದಿಪ್ಪ ಬರೋಂದೆ ಅಜ್ಜಿ ಕತೆ ಜೆತ್ತು ಜನ ಮಗ ಇಜ್ಜಿ ಅಜ್ಜಿ ಈರೊಂಜಿ ಕತೆ ಪಂಡಯ ಅಂಜೆಪ್ಪೆ ದರ್ಶನ ಪಾತ್ರಿ ಓಲ್ಪಯ್ಯ ದರ್ಶನ ಪಾತ್ರಿದ ಏರಡ ಪ್ರವೀಣ್ ಎಂಡನ ಮೆಂಬರ್ಡನಾ ಮೆಂಬರ್ ಇರಡಗೆ ಕೇನಿ ವಿಠಲ್ ಪೂಜಾರಿನ ಗುರ್ತ ಉಂಡಗೆ ಮೆಂಬರ್ ಇಂದದು ಹೆಚ್ಚು ದಿವ್ಯಾ ವಿಠಲ್ ಪೂಜಾರಿ ಯಾರು ಕುಡುಂಜಿ ಮಧ್ಯಡು ಪುನತ ನಮ್ಮ ಮಸ್ತ್ ಪಿದೆ ಮತ್ತ ಗುಡಿ ಉಂಡು ಅಡುವರೆ ಪೋತೆದೆ ಎನ್ನ ಮಿಗ್ದಿನ ಮೇಟು ಬರ್ಪಿನ ಪೂರ ಅವಲೇ ಉಂಟದೀನಿ ಮೇಟು ಬರ್ಪದು ಆಂಡ ಇಲ್ಲಿ ಪ್ರಕಾಶನ ನಡೆ ಯಾನು ಇಂಚ ಪೋಯಿನತ ಒಂಜಿ ವರ್ಷ ಸ್ಟಾರ್ಟ್ ಬಂತು ಪ್ರಕಾಶನ ನಡೆ ಬೇರೆ ಮಧ್ಯಡು ಅಂದು ಹಾಂ ವಿಠಲ್ ಅಂದು ಅಲ್ಪಲ ಎಡ್ಡಾಪುಡು ಮಾತ್ರ ಪಿದೆ ಮತ್ ಸಾನು ಅರಿಪಾರ್ದು ಪಾನ್ಪುನತ ಅಲ್ಲ ಅಪ್ಪೆ ಪೂರ ಉಂಡು ಗೊತ್ತಾ ಇನ್ನ ಕಂದನಿನ ಮಾಮ್ ಅಂದ ಎಲ್ಲ ಏತು ಪೊರ್ತುಗು ಬರ್ಪ ಮಗ ಲೈವ್ಗೂ ಎಲ್ಲ ಯಾನು ಅಂತ ಬೇಗ ಬರ್ಪೆ ಅಜ್ಜಿ ಲೈವ್ಗೂ ದಯಪಂಡ ಈತು ಪೊರ್ತು ಮುಟ್ಟ ಏರ್ಲು ಉಂತು ಜೇರತೆ ಐಕ್ ಬೇಗ ಪೋಪೇರ ಐಕ್ ಯಾನು ಅಂತ ಬೇಗ ಲೈವ್ ಬೇಗ ಎಂಡ ಮನ್ಪೊಲ್ಯತೆ ಅಜ್ಜಿ 5 ಗಂಟೆಗೆ ಯಾನು ಲೈವ್ ಮನ್ಪೆ ಆಜಿ ಏಳು ಎನ್ಮ ಒರ್ಂಬ ಗಂಟೆಗೆ ಯಾನು ಮುಗಿಪೆ ನಾನು ಅವೇ ಅಜ್ಜಿ ಪೋಯಿರಿ ಪ್ರವೀಣ್ ಆಯ್ಗೆ ಬೇಲೆ ಉಂಡ್ಯಾ ಉಲ್ಲೆ ನಿಜ ಗೊತ್ತಿಜ್ಜಿ ಆಯ್ಗೆ ಬೇಲೆ ಉಂಡ ಉಲ್ಲೆಗೆ ಇಂಕು ಗೊತ್ತಿಜ್ಜಿ ಯಾನು ಬತ್ತುಂಡ ಮಂತುಂಡೆ ಒಂದು ಮಾಡಿ ಏನು ಬರ್ತದೆ ನಿನಕ್ಕೆ ಆತಿಜಿ ಅಂದೇರಿಗ ಆತಿಜಾ ಓಕೆ ಅಂತಲೇ ಪಲ್ಲೆ ದಿವ್ಯಾ ದಾದ ಬೇಲೆ ಬಾರಡು ಪುಂದೆ ದಿವ್ಯಾ ಬಾರಡು ಮುಲ್ಪ ಏರು ಬೇಲೆ ಮಲ್ಪುನಿ ಮಂಗ ನಿಕ್ಕು ಪಾರಿಜ್ಜ ಗಂಟೆ 10:54 ಪಿದಡ್ ಜನ ಮ್ಯಾನೇಜರ್ ಇನಿ ಬಾವು ಪೂರ ಗೊತ್ತುಂಡು
ಅಂದೆ ಒಂದೇ ಅಜ್ಜಿ ಎಲ್ಲ ಬಲೆವೆ. इन्स्टर लाईक करले दिव्या. ಟೈಮ್ ಮಾಡತೆ ಅಂದದೆ ದಿವ್ಯಾ. ಪ್ರವೀಣ್ ರೋಲು ಪ್ರವೀಣ್ ಬಂಟ್ವಾಳ ಯಾರು ಉಪ್ಪಿನಂಗಡಿ 11 ಎಲ್ಲಿ ಅಡಿ ದಾದಾ ಪ್ರವೀಣ ಶರ್ಮಿಟಾ ಹಾಯ್ ಸಿಸ್ ಹಾಯ್. ಶರ್ಮಿ ಇತ್ತೆ ಬರ್ತೀನ ಶರ್ಮಿ ಲೈಕ್ ಡನ್ ಅವಿ ಓಕೆ ಓಕೆ ಥ್ಯಾಂಕ್ ಯು. ಯಾನ್ ಎಂಡು ಮನ್ಪುನಲ್ಲಿ ಮಾತ ಪೋಯಿರದ ಅಂಚೆ ಯಾನು ಕುಲ್ದೀನಿ. మెంబర్ ఈడ ఇన్స్ట ఉండి మెంబర్ ఈడ ఇన్స్ట ఉండి ఎన్నడు ఉండవి ఎన్న ఛానల్ ఉండవు ఇవి కుట్ల బిర్బాస్ అవి అంది కుట్ల బిర్బాస్ అవి ఇತ್ತೆ ఉండవు ఉండవి ಅಂದಿ ಸರಿ ಸರಿ ಐಕೆ ಹಾಯ್ ಲೈಕ್ ಐಕೊಂಜಿ ಹಾಯ್ ಪಾಡ್ಲೇವೆ. ಹಾಂ ಸರಿ ಸರಿ ಅವೇ ಎಲ್ಲ ಏರ್ ಮಾತು ಎನ್ನ ಲೈವ್ ಬರ್ಪೀರ ಅಕ್ಲೆ ಪೂರ ಎನ್ನ ಇನ್ಸ್ಟಾದ ಐಡಿ ಬರೋದು. ಶರ್ಮಿ ಬೋಲ ಪ್ರವೀಣ್ನ ಇನ್ಸ್ಟಾದ ಐಡಿ ಉಂಡು ಐಕೊಂಜಿ ಲನ್ಮನ್ಪ್ಲೇವೆ ಮಿಸ್ಟರ್ ಇನ್ನೋಕ್ರೇಟ್ ಸೋಲ್ ಬಂದುಂಡು ಐಕ್ಬೋದು ಮನ್ಪಲೆ ಎಂಕಿನಿ ಕೋರಿಯೇ ಇಲೇದಾದೆ ಮೆಂಬರ್ ಅಂದಿ ಜಿ ಸೈಜ್ ಜಿಯೇ ನಮಕಿನಿ ನೀನು ಬಂದೆ ಯಾನು ಇದನ್ನ ಒನಸಾಂಡೆ ಅಕ್ಕ ಎಣ್ಣೆ ಕಡಾತುಂದೆ ಜೆತ್ತರಾ ಅನ್ನಪೂಜಾರಿ ಎರಡು ಇನ್ಸ್ಟುಂಡೆ ಪೋ ಪೂಜ್ಯ
പൂജാരിയുടെ ഇൻസ്റ്റ ഉണ്ട്. പൂബുജി ಫೇಸ್ಬುಕ್ ಉಂಡೆ. ಹಾಂ ಸರಿ, ನಂಗೆ ಫೇಸ್ಬುಕ್ ಡೌನ್ಲೋಡ್ ಮಾಡ್ತದ್ದು ಒಂದು ಅಕೌಂಟ್ ಕ್ರಿಯೇಟ್ ಮನ್ಪೆ. ಇನ್ಸ್ಟಾ ಫೇಸ್ಬುಕ್ ತೂಪಿನ ಟೈಮ್ ಇಜ್ಜಿ ಅಂದೆ ಉಪ್ಪುಡಿ ಇತ್ತ ಪೂರ ಇತ್ತೆ ಪೂರ ಇಲ್ಲ ಬೋಡ. ಸರಿ ಅನ್ನನ. ದಿವ್ಯಾ ನೀವು ಮಲಗಿಲ್ವಾ? ಇಲ್ಲ, ಈಗ ಮಲಗುದು. ಇತ್ತೆ ಜಪ್ಪು ನೀ ನಾನು ಜಪ್ಪರ ಪೋಯಿನ ಗಂಟೆ 10 ಆಡದು ನಾನು ಜಪ್ಪುನು ಇಂಕತ್ತು ಅಗತ್ಯ ಇಜ್ಜೆತ ಅಂದೆ ಎಡ್ಡಂಡು. ಓಕೆ ಆಯ್ಯೆ ಬಾಯ್. ದಿವ್ಯಾ ನಾನು ಜಪ್ಪುನಿಯ ದಿವ್ಯಾ ನಾ ಕಾಂಡ ಬೇಗ ಲಕ್ಕೋಡು ಅರ್ತು ಒರೆಸರೆಂಡು ಬಕ್ಕತ್ತ ಚಾಮನ್ ಪುಲ್ಪುರ. ಓಕೆ ಓಕೆ ಬಾಯ್ ಜಪ್ಪುಲೆ. ಬಾಯ್ ದಿವ್ಯಾ. ಮೆಂಬರ್ ಬಾಯ್ ಬಾಯ್. ಅನ್ನು ಪೂಜಾರಿ ಬಾಯ್. ಅವೇ ದೀಕ್ಷಾ ಬಾಯ್. ಆವಿಯೆ ಮೆಂಬರ್ ಪಾಡ್ಲೆ ಅವೇ ಪಾಡ್ಲೆ. ಬಾಯ್ ಬಾಯ್. ತೂಲೆ ಅವರ ಮೆಸೇಜ್ ಬರ್ಪುಂಡು. ಆವಿಯೆ ತೂಪೆ ತೂಪೆ.